ಎನ್ನ ಪುದರ್ ಉಮೇಶ್ ಅಂದ್. ಯಾನ್ ಕಂದಕಾಡು ಪದವಿನಂಗಡ್ ಉಪ್ಪುನು ಬೊಕ ಎನ್ನ ಅಮ್ಮೆರ್ನ ಪುದರ್ ಜಾರಪ್ಪ ಬಂಗೇರ ಅಂದ್. ಎನ್ನ ಅಪ್ಪೆನ ಪುದರ್ ಮೋನಿಕ. ಪ್ರಾಯ ಎಂಕ್ ಒಂಜಿ 56 ವರ್ಷ. ಎನ್ನ ಯಾನ್ ಎಸ್ ಎಲ್ ಸಿ ಕ್ಲಾಸ್ ಪೂರ ಕಲ್ತೊಂದು ಉಪ್ಪುನ ಪೊರ್ತುಗು ಯಾನ್ ಅಮ್ಮೆರ್ನೊಟ್ಟಿಗೆ ನೇವಾರಿಗೆ ಪೋದಿತ್ತೆ. ಅಲ್ಪ ಪಿಲ್ಚಾಡಿ ಪನ್ಪುನ ದೈವೊಗು ಬಾವನ ಅಂದ್ ಪನ್ಪುನ ಕಟ್ಲೆ ಉಂಡು. ಅಂಚಿತ್ತಿನ ಕಟ್ಲೆಗ್ ಎನ್ನ ಅಮ್ಮೆರ್ ಪಂಡೆರ್ ಆಯಗ್ ಒಂಜಿ ತಿರಿ ಪಾಡ್ದ್ ಬಾವನ ಕಟ್ಟಾಲ ಪಂಡೆರ್. ಅಂಚ ಸುರುಟಾದ್ ಯಾನ್ ಪಿಲ್ಚಂಡಿನ ಬಾವನಗ್ ಎನ್ನ ಅಮ್ಮೆರ್ನ ಒಟ್ಟಿಗೆ ಈ ಪೆರ್ಮುದೆ ಪನ್ಪುಂಚಿತ್ತಿನ ಜಾಗಡ್ ಸುಮಾರ್ ಒಂಜಿ 10 ವರ್ಷ ಪ್ರಾಯ ಇಪ್ಪುನಗ ಎನ್ನ ಅಮ್ಮೆರ್ ಬಾವನ ಕಟ್ಯೆರೆ ಪಂಡೆರ್. ಅಂಚಿತ್ತಿನ ಆ ಕಾಲೊಡು ಬಾವನ ಸುರು ಕಟ್ಟ್ನಿ. ಐದ್ ಬೊಕ್ಕ ಒಂಜಿ 14 ವರ್ಷ ಆನಗ ಒಂಜಿ ಪಂಜುರ್ಲಿಗ್ ಅಮ್ಮೆರ್ನೊಟ್ಟಿಗೆ ಕಟ್ಯೆರೆ ಸುರು ಮಲ್ತೆ ಅಮ್ಮೆರ್ನ ಜತೆಕ್. ಐದ್ ಬೊಕ್ಕ ಅಮ್ಮೆರೆಗ್ ಪೂರ ಹುಷಾರ್ ಇಜ್ಜಂದೆ ಪೋಂಡು. ಅಂಚಿತ್ತಿನ ಸಮಯಡ್ ಊರುದಕುಲು ಪಂಡೆರ್ ಕಿನ್ಯ ಇಂತನೆ ಅಪಗ ಎನ್ನ ಅಮ್ಮೆರ್ ಪಂಡೆರ್ ಎನ್ನ ಮಗನ್ ಯಾನ್ ಕಟ್ಟಾವೆ ದಾಯೆ ತೀರುವ ಅಂದ್ ಕೇಂಡೆರ್. ದೈವೊಲು ಮಲ್ಪುವೆರ್ಡ ಪೊರ್ಲು ಮಲ್ಪುವೆರ್ ಅಂದ್ ಪಂಡೆರ್. ಅಂಚ ಸುರುಟಾದ್ ಕರ್ಮಿಸ್ಥಾನ ವೈದ್ಯನಾಥನ ಕೊಟ್ಟಯದಾನ ಒಂಜಿ 14 ವರ್ಷ ಪ್ರಾಯ ಅಮ್ಮೆರ್ ಇತ್ತುದೆ ಎನ್ನ ಕೊರ್ಪೆ. ಅಂಚ ಅವಸರೇಮ ಕೊಟ್ಟಯನೇಮ ಯಾನ್ ಎಲ್ಲ ಕಟ್ಟೆ. ಐದ್ ಬೊಕ್ಕ ಮಾದಂದಾನಿ ಎಕ್ಕಾಡು ಕೊಡವಂದನೆ ದುಂಪಲ್ತನೇಮ ಅಪಗ ಇಂಚ ನಮ್ಮೆರ್ಡ ಕೇಂಡೆ ಇಂಚ ಆಲ್ಪುನು ಜರ ಲಕ್ಕಾಜಿ ಇಂಚ ಆಲ್ಪುನು ಐಕ್ ಕೋಡೆಗ್ ಕರ್ಮಿಸಾವೊಡು ಕಟ್ಟದೆ ಇನಿಕ್ ಆಯೆ ಕಟ್ಟಾವೆ ಐನ್ ದೈವ ಮಲ್ಪುವೆರ್ ಪಂಡೆರ್. ಅಂಚಿನ ಆ ಪೊರ್ತುಗು ಬಡಕಾರ ಪನ್ಪುನ ಎಕ್ಕಾರ್ ಬಡಕಾರದ ಕಡುಪಾಡಿ ಜಾಗ ಅಂಚಿತ್ತಿನ ಕೊಡಮಂದಾಯಗ್ ಪಿಲ್ಚಂಡಿ ಸುರುಟು 14 ವರ್ಷ ಪ್ರಾಯಡ್ ಕೊಡಮಂದಾಯ ಪಿಲ್ಚಂಡಿ ನೇಮ ಸತ್ಯೊಲು ಮಲ್ಪೆರೆ ಮಲ್ಪುನಿ ಅತ್ತ್ ಸತ್ಯೊಲು ಅಮ್ಮೆರ್ನ ಆಶೀರ್ವಾದ ಮಲ್ಪೆರ್. ಐದ್ ಬೊಕ್ಕ ಎಂಕ್ಲ ಅಮ್ಮೆರೆಗ್ಲ ಧೈರ್ಯ ಬತ್ತ್ಂಡ್ ದೈವೊಲು ಎಂಕ್ ಒಂಜಿ ಅನುಗ್ರಹ ಕೊರಿಯೆರ್. ಊರುದಕುಲ್ಲ ಮಾತೆರ್ಲ ಪಂಡೆರ್ ಬಂಗಾರ್ದ ಆಯನ ಕಟ್ಟಾಲೆ ಪಂಡೆರ್. ಅಂಚ ಒಂಜೊಂಜಿ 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 ನೇಮ ಆದ್ ಐದ್ ಬೊಕ್ಕ ಎಂಕ್ ಒಂಜಿ 20 ವರ್ಷ ಆನಗ ಎನ್ನ ಅಮ್ಮೆರ್ ಅಚಾನಕ್ ಹಾರ್ಟ್ ಫೇಲ್ ಆದ್ ತೀರಿಯೆರ್. ಆ ಪೊರ್ತುಗು ಆನಗ ಊರುದಕುಲು ಪಂಡೆರ್ ನಮಗ್ ಎನ್ನ ಅಮ್ಮೆರೆ ನೇಮೊನು ಪೂಜಿ ಸುಧಾರ್ಸೊಡು ತತ್ತ್ ಪೋಂಡಲ ದೈವ ಸಾಮರ್ಥ್ಯ ಉಲ್ಲೆರ್ ಎಂಕ್ಲೆಗ್ ಖುಷಿ ಆಪುಂಡು ಸಂತೋಷ ಉಂಡು ಪಂಡೆರ್. ಅಂಚ ಐದ್ ಬೊಕ್ಕ ಒಂಜಿ 20 ವರ್ಷ ಪ್ರಾಯಡ್ ರಾಜೇಂದ್ರ ಕೆಲಸೊನು ನಾಲ್ ಮೆಟ್ಲ್ ಅಮ್ಮೆರ್ ಒಲ್ಪ ಒಲ್ಪ ಕೆಲಸ ಮಲ್ಪೊಂದಿದ್ದೆರ್ ಅಲ್ಪ ಅಲ್ಪ ಪೊರ್ಲುಡೆ ಯಾನ್ ಮಲ್ತಿನ ಅತ್ತ್ ಆ ದೈವೊಲ್ನ ಕಲೆಟ್ ಎಂಕ್ಲ ಅಮ್ಮೆರ್ನ ಒಂಜಿ ಆ ನುಡಿಟ್ ಉದಾಹರಣೆಗ್ 56 ವರ್ಷ ಮುಟ್ಟ ಮಾತ ಮೆಟ್ಲ ಕೆಲಸೊನು ಆ ಮಣ್ಣುಗ್ ಸರಿಸಮವಾದ್ ದೈವೊಗು ಮೆಚ್ಚುಲೆಕ್ಕ ರಾಜ್ಯೊಗು ಕೊಂಡಾಡುಲೆಕ್ಕ ಯಾನ್ ಮಲ್ತಿನ ಅತ್ತ್ ದೈವ ದೇವೆರ್ನ ಎನ್ನ ಹಿರಿಯೆರ್ನ ಒಂಜಿ ಆಶೀರ್ವಾದ. ಮಲ್ಪೊಂದು ಬೈದೇರಿ ಅಂಚೆ ನಾಲ್ ಮೈಟ್ಲ ಮಲ್ರಾಯಗ್ ವಿಮಾದಿಗ್ ಅನ್ನ ಪಂಜುರ್ಲಿಗ್ ರಕ್ತೇಶ್ವರಿಗೆ ಜಾರಂದಾಯಗ್ ಅರಸು ದೈವಳಿಗ್ ಅಂಚನೆ ದೈವದ ಸುಮಾರು ಪುದರ್ ರಾಜನ ದೈವದ ಆತ ಮೈಟ್ಲ ಗುರುಮುಕ್ತ ಕ್ರಮಬದ್ಧವಾದ ಕೊರು ಮಲ್ಪೊಂದು ಯಾರ ಬೈದಿನ ಅತಿ ಸತ್ಯವನ್ನು ಮಲ್ಪೊಂದು ಬೈದೇರು ನನ್ನ ಏತ್ ಕಾಲ ಮಲ್ಪುವೆರ್ ಗೊತ್ತುಜ್ಜಿ ಇತ್ತಿನಟ್ಟ ಕೆಲಸನು ಮಾತ ಜಾಗಲು ಪುಲ್ಲುಡೆ ಮಲ್ಪೊಂದು ಬೈದೇರು ಪನ್ಪುಜಿ ನಂಬಿಕೆನ ಪಾಲ್ಡುಂಡು ಅಂಚ ಎಂಕ್ಲ ಅಮ್ಮೆರ ಕಾಲೊಡು ಇಂಚ ವಾವ ಜಾಗಡ್ ವಾವ ಸತ್ಯೊಲೆಗ್ ನೇಮ ಕಟ್ಟುಡ ಅವೇ ನೇಮ ಇನಿ ಮುಟ್ಟ ರಾಜ್ಯಂದೇವಿದ ಕೊಡಿಯೇರು ಆಪುನ ಜಾಗಡ್ ಗುತ್ತು ಬರ್ಕೆ ಬಾವ ಪರಾರಿ ಅಂಚನೆ ಕುಟುಂಬದ ಚಾವಡ್ಡು ಪೂರ ಉಲ್ಲಾಯಗ್ ಅರಸು ದೈವರಿಗೆ ಮೈಸಂದಾಯಗ್ ಕೊಡಬಂದಾಯಗ್ ಇಕ್ಕಿನಂದಾಯಗ್ ಕಾಂತೇರಿ ಮಾರಿಗೆ ಯಾರಂದಾಯಗ್ ಸರಾಜ ಮಾರಿಗೆ ಇಚ್ಚಂಡಿಗೆ ರಕ್ತೇಶ್ವರಿಗೆ ವಾಜಂದಾಯಗ್ ಅನ್ನ ಪಂಜುರ್ಲಿಗ್ ಅಂಚನೆ ಮಾತ ರಾಜಂದೇವರಿಗೆ ಒಲ್ಪ ಅಲ್ಪ ನಮ್ಮ ತುಳುನಾಡುಂಡ ಅಲ್ಪ ಲೆತ್ತಿನಡೆ ಪೋದು ಕೆಲಸ ಮಲ್ಪೊಂದು ಬೈದೆ ಅಂಚನೆ ರಾಜಂದೇವ ಮಾತ್ರ ಯಾನ ಇನಿ ಮುಟ್ಟ ಕೆಲಸ ಮಲ್ಪುನ ಈ ಬಾಕಿದ ಮನೆ ದೈವ ಉಂಡು ಅವಳ ಮಲ್ಲನೆ ಮನೆ ದೈವಲೆಗ್ ಎಂಕುಲು ಕಟ್ಟುನ ಕ್ರಮ ಅಜ್ಜಿ ರಾಜಂದೇವ ಒಲ್ಪ ಅಲ್ಪ ಉಂಡು ಅಲ್ಪ ಇನಿ ಮುಟ್ಟ ಕ್ರಮ ಪ್ರಕಾರವಾದ್ ಸತ್ಯಲ ಕೆಲಸ ಪೊರ್ಲುಡೆ ಮಲ್ಪೊಂದು ಬೈದೆ. ಎನ್ನ ಅಮ್ಮೆರ್ ಯಾರಪ್ಪ ಪಂಬ ಆರ್ಲ ಬಾರಿ ಇಲ್ಯ ಪ್ರಾಯೊಡೆ ಈ ದೈವದ ಕಲಕ್ ಜತ್ತ್‌ದ್ ನೇಮೊನು ಮಲ್ಪೊಂದು ಬೈದೆರ್ ಪಂಡ ಆರ್ನ ಅಮ್ಮೆರ್ ದಾಮು ಪಂಬ ದಾಮು ಪಂಬದೇಂದ್ ಆರ್ಲ ಬಾರಿ ದೈವದ ನೆಟ್ ಬಾರಿ ಪುದರ್ಡ್ ಬಾರಿ ನಿಷ್ಠೆಡ್ ಕೆಲಸ ಮಲ್ಪೊಂದು ಬೈದೆರ್ ಅಂಚನೆ ಅರೆಗ್ ಸಮ್ಮಲೆ ಅಂದ್ ಕಾಂತ ಪಂಬದೇಂದ್ ಇತ್ತೆರ್ ಆರ್ ಪೋಯಿನ ಜಾಗಲ ಅಂಚನೆ ಬಾರಿ ಪುದರ್ದಾರ್ ಆರ್ ಪನ್ನ ಪಾತೆರ ಅಪ ಅಪನೆ ನಡತೊಂದು ಇತ್ತುಂಗೆ ಅಂಚಿತ್ತಿನ ಕಾಂತೆ ಪಂಬದೆ ಬೊಕ ಎಂಕ್ಲ ಅಮ್ಮೆರ್ನ ಅಮ್ಮೆರ್ ದಾಮು ಪಂಬದೆ ಪಿಚ್ಚಾನಿ ಕೊಡಮಂದಾಯ ಕಟ್ಟೇಡ್ ಬಾರಿ ಪೊರ್ಲು ಅಂಚನೆ ಎಂಕ್ಲ ಅಮ್ಮೆರ್ ಅಮ್ಮೆರ್ನ ಅಮ್ಮೆರ್ನ ಅರ್ನ ಅಮ್ಮೆರ್ನೊಟ್ಟಿಗೆ ಪೋವೊಂದು ಇತ್ತಿನ ಕಮ್ಮಿ ಕಾಂತ ಪಂಬದೆ ಒಟ್ಟಿಗೆ ಪೋವೊಂದು ಹೆಚ್ಚು ಪಂಡ ಜನ ಇಜ್ಜಾನ್ ಜೋಕುಲು ಇಜ್ಜಾನ್ ಜೋಕುಲು ಇತ್ತೆರ್ ಎಲ್ಯ ಎಲ್ಯ ಅಂಚ ಎಂಕ್ಲ ಅಮ್ಮೆರ್ ಅರ್ನೊಟ್ಟಿಗೆ ನೇಮ ಕಟ್ಟುನಗ ಬಂಟ ಕಟ್ಟುನಗ ಬಾರಿ ಪೊರ್ಲು ಆವೊಂದಿತ್ತುಂಡು ಅರ್ನೊಟ್ಟಿಗೆ ಅರ್ನೊಟ್ಟಿಗೆ ನೇಮ ಕಟ್ಟುನಗ ಅಂಚನೆ ಬೊಕ್ಕ ಲಾಸ್ಟ್ ಗ್ ಎಂಕ್ಲ ಅಮ್ಮೆರ್ನ ಮಿತ್ತ್ ಅರೆಗ್ ಬಾರಿ ಮಮಕಾರ ಪ್ರೀತಿ ಬತ್ತುಂಡು ಬೊಕ್ಕ ಅರೆಗ್ ಕೆಲವು ಬಂಗ ಆಪುನ ಪೊರ್ತುಡು ಎಂಕ್ಲ ಅಮ್ಮೆರೆನ್ ಕಡಪುಡೊಂದಿತ್ತೆರ್ ಅರ್ನ ಆಶೀರ್ವಾದೊಡು ಅಂಚಿನ ಆರ್ ಪೋಯಿನ ಕಾಂತೆಂಚ ನೇಮ ಮಲ್ಪೊಂದು ಬತ್ತೆರ ಅಂಚನೆ ಎಂಕ್ಲ ಅಮ್ಮೆರ್ಲ ಆ ಕಾಂತನ ಪುದರ್ಡೆ ದೈವ ಕೊಡಿಯಟ್ ನೇಮನ್ ಕೊರ್ದು ಮಲ್ಪೊಂದು ಬತ್ತೆರ್ ಅಂಚನೆ ಆರ್ ಬಾರಿ ಪುದರ್ ಪಂಡ ದೈವ ಪಂಡ ಕಾಂತೇನ ಪಂತೆರ್ ಅಂಚನೆ ಅವು ಅರ್ನ ಕಾಂತನ ದೀಕ್ಷೆ ಅಮ್ಮೆರೆಗ್ ತಿಕೊಂಡು ಆರ್ ಸೈಪುನ ಪೊರ್ತುಗ್ಲಾ ಅರ್ನ ಒಂಜಿ ಅರ್ಧಾಲ ಅರ್ಧಾಲ ಮೋನೆ ಪಂಡ ರಂಗ್‌ದ ಅರ್ಧಾಲ ತಿರ್ತಿಲ ಒಂಜಿ ಎಂಕ್ಲೆಗ್ ದೈವದ ಬೀರವುನ ಕರಡೆನ್ಲ ನಮಗ ಎಂಕ್ಲ ತೀರುಜಿ ಬೊಕ ಎನ್ನ ಜೋಕುಲು ಎನ್ನೊಟ್ಟಿಗೆ ಬರುವೆರ್ ಅಕುಲು ಕಟ್ಟೆ ಕಟ್ಟುನ ಸಂದರ್ಭಗ್ ಅಕ್ಲೆಗ್ ದೀಕ್ಷೆ ಕೊರ್ಲ ಇತ್ತೆ ಎಂಕ್ ಗತಿ ಇಜ್ಜಿ ಎನ್ನ ಕೆಲಸನು ನನ ಒಂಜಿ ಮಿತ್ತ್ ಏ ಪೊರ್ಲು ಮಲ್ಪಾದ್ ಕೊರೊಡು ಪಂಡುದು ಅರ್ಧಲನ್ನ ಎಂಕ್ಲ ಬೀರವಂಪುನ ಕರಡೆಲ್ನ ಕೊರಿಯೆರ್ ಅಂಚ ಅರ ಕಾಲೊಡು ಆರ್ ತೀರಿಯೆರ್ ತೀರ್ದ್ ಆರ್ ನೇಮೊಗು ಆ ಲಾಸ್ಟ್ ನೇಮೊಗುಲ ನೇಮೊಗು ನೆನಪಿಜ್ಜಿ ಆ ಪೊರ್ತು ಪಂಡೆರ್ಗೆ ನಮಗ ಇನಿಯಾನ್ ಎಂಕ್ ದಾದಾನ ಆವೊಂದುಂಡು ಈ ನೇಮ ಬೇಗ ಬರೊಡು ಎನ್ನ ಯಾನುಲ್ಲ ಸೈತೆಡ ಎನ್ನಂಜಿ ಮಾತ ಕೆಲಸ ಪೊರ್ಲು ಮಲ್ತ್ ಕೊರೊಡು ಪಂಡೆರ್. ದಾಯೆ ಮಾಮಣ್ಣ ಇರೆ ಅಂಚ ಮನ್ಪಾರ್ ಪಂಡೆರ್ ಅಮ್ಮೆರ್. ಬೊಕ್ಕ ನೇಮ ಬೋಡತ್ತಿ ಅಂಚ ಪೋದು ಎಣ್ಣೆ ದೆತ್ತೊಂದು ಸುಮಾರು ಒಂಜಿ 10 ಗಂಟೆಗ್ ಆನಗ ಬೇರೆ ಅರ್ಧಲ ಕುಲ್ದೆರ್. ಎಣ್ಣೆ ದೆತ್ತೊಂದು ಅರ್ಧಲ ದೆತ್ತೊಂದು ತಾನ್ ಕೊರ್ತನ ತಿಪ್ಪಿಡ್ ಮೋನೆಗ್ ಅರ್ಧಲ ಪಾಡುನಾಗ ಆ ತಿಪ್ಪಿ ಟಪ್ಪ ತಿಪ್ಪಿ ಬೇರೆ ಗೊತ್ತಾಂಡ್. ಮಾಮಣ್ಣೆ ಪಾತೆರ ಪಂಡೆರ್ ನಮಕ್ ಐನ್ ಧೈರ್ಯ ಬೇಗ ಪೋದು ಬೇಗ ಬರ ಪಂತೆರ್. ಅಡೇಗೆ ಅರ್ಧಲ ಪಾಡ್ನಗ ಎಂಕ್ಲ ಅಮ್ಮೆರ ಕಣ್ಣುಡು ದುಃಖ ಬತ್ತುಂಡು. ಉಂದು ಮಾಮಣ್ಣೆ ಪಂಡೆರ್ ಪಂಡೆರ್ ನೇಮ ಅಪಗ ಇತ್ತೆ ಆಲಗ ಮೊಬೈಲ್ ಫೋನ್ ದಾಲ ಅಜ್ಜೆ ಗೊತ್ತಾನೆ ಅಪಗ ಪಂಡುಗೆ ಮನಸ್ಸು ಪಂಡುಗೆ ನಿನ್ನ ಮಾಮಣ್ಣ ನಿನ್ನ ಗುರುನ ಅವಶ್ಯ ಮುಗಿಯನ್ನು. ಆರ್ ಸೈಪುನಾಲ ಪಂಡೆರ್ಗೆ ಮೇರು ಅಮ್ಮೆರ್ ದೀಕ್ಷೆ ಕೊರ್ಪುನಾರ್ ಜಾರಪ್ಪ ವೈದ್ಯನ ಜಾರಪ್ಪ ವೈದ್ಯನ ಅಂತ ಕೇಳಿ ಮೂಲಿ ಸತ್ತಿ ಕೇಂಡೆರ್. ಇಂಚ ಇಲ್ಲ ಇಲ್ಲ ಪಂಡೆರ್. ಬರುವೆ ಬರು ಬರು ಅಮ್ಮೆರೆಗ್ ಗೊತ್ತಾನ ಅಂಚ ನೇಮ ತೀರ್ಥ ಬಂದಾಗ ಮೇರ ಕತೆ ಅರ್ನ ಗುರುನ ಕಾಂತಬೊಮ್ಮನ ಕತೆ ಆತು. ಇಂಚ ಅರ್ನ ಕಾರ್ಯ ಪೂರ ಮಲ್ತುದು ಐದು ಬೊಕ್ಕ ಊರ್ದಕುಲು ಮಾತ ಪಂಡೆರ್ಗೆ ಯಾರಪ್ಪ ಕಾಂತನ ಕತೆ ಆಂಡ್ ನಾವು ಗಾಯನ ನೇಮ ಪೂರ ಹೀಗೆ ಮಲ್ಪಾದ್ ಮಲ್ತೊಂದು ಬರೋಡು. ಅಂಚ ಯಾರು ಮಲ್ಪುನತ್ತು ದೈವೆರ್ಲ ಸತ್ಯಲ ಮಲ್ಪಾವೊಂದು ಬತ್ತೆಡ್ ಮಲ್ಪಾವೆ ಪಂಡೆರ್. ಅಂಚ ಆರ್ಲ ಆ ಪೊರ್ತುವರೆಗ್ ಒಂಜಿ 22 ವರ್ಷ ಆವೊಡು ಎಂಕ್ಲ ಅಮ್ಮೆರೆಗ್. 22 ವರ್ಷೊಡು ಶುರು ಮಲ್ತೆರ್. ಅಂಚ ವಾ ಜಾಗ ಪೋಯೆರ ಅಲ್ಪ ಕಾಂತನ ಪುದರೆ ಬೇರೆ ಬತ್ತು. ಆ ಜಾಗದ ನೇಮ ನೇಮಲ ಅಂಚೆ ಸತ್ಯ ಮಲ್ಪೆರ್. ನಾಲಾಯ್ದು ಪನ್ನ ಪಾತೆರಲ ಕಾಂತನ ಲೆಕ್ಕನೆ ಕಲ್ತೊಂದು ಬತ್ತು. ಅಂಚ ಹಲವಾರು ಕಾಲಡ್ ಒಂಜಿ ಅರ್ನ ಕಾಲೊಡ್ಲ ಕೈನಗಲ ಒಂಜಿ ಒಂಜಿ 10 ವರ್ಷ ಮುಟ್ಟ ಆಲ್ ಮೀಟ್ ಪೋಂಡಲ ಆ ಕೀರ್ತಿನಿ ಸತ್ಯದ ಕೊರೊಂದು ಬತ್ತೆರ್. ಬೊಕ್ಕ ದೇವೆರ್ನ ದಯ ದೈವದ ಬಲ ಬೊಕ್ಕ ಅರ್ನ ಕಾಂತಬೊಮ್ಮದನ ಒಂಜಿ ನಾಲಾಯ್ದ ಒಂಜಿ ಪರ್ತೆ ಬೊಕ್ಕ ಅರ್ನ ದಾಮಬೊಮ್ಮದನ ಒಂಜಿ ಅರ್ನ ಒಂಜಿ ಧೈರ್ಯ ವರ ಅರ್ನ ಬಾಲ್ ಇತ್ತೆಟ್ 4 ಮೀಟ್ಲು ಪೋಂಡಲ ಅರ್ನ ಸೈಪುನಾಯ ಮುಟ್ಟಲ 4 ಮೀಟ್ಲಗೆ ವಾ ಜ ವಾ ದೈವಾಲಯ ಪೋಂಡಲ ಜಾರಪ್ಪೆ ಪನ್ಪುನ ಪುದರ್ ಇಡು ಅರ ನೇಮ ಪನ್ಪುನ ಮಾತ 4 ಮೈಟ್ಲ ಅರ್ನ ಪುದರ್ ಕೇಂದಿನ ದೈವಾಲಯ ಬರೊಂತೇರ್ 4 ಮೈಟ್ಲ. ಅತ್ತೆ ಅನ ಪನ್ಪುನ ವಿಷಯ ಅತ್ತು ಅತ್ತೆ ಎಂಕ್ ತಿರುವ ಪನ್ಪುನ ಕೇಂದಿನ ವಿಷಯ. ಅಂಚನೆ ದೈವಸ್ಥಾನದ ಅಂಚನೆ ಆರು ದೈವಗಟ್ಟು ದೈವದ ಕೊಡಿಯಾಟ್ಟು ಬತ್ತೆರ್ನಾನಗ ನರಮಾನಿ ಏರ್ಲ ಮನಿತೊಂದು ಜಂಗೆ ಜಾರಪ್ಪ ಮನಗಾಡು ಜಾರಪ್ಪಿ ಬತ್ತಿ ಆರು ಎಣ್ಣೆ ಬತ್ತೆರ್ನಾನಗ ಅಲ್ಪ ಮಿನಿಮಮ್ ಮನು ಏರ್ಲ ಮಂತೊಂದು ಜಂಗೆ. ಬೊಕ್ಕ ದೈವದ ನೇಮ ಗಟ್ಟಿ ಪನ್ಪುನ ಬೊಡ್ಚಿದೆ ಅವು ಯಾನ್ ಕಣ್ಣು ತೂತನವಿ ಅವು ಏತ್ ಮಲ್ಲ ದೈವದ ಕಲಟ್ಲ ಏತ್ ಮಲ್ಲ ಜನಕುಲು ಇತ್ತುಂಡಲ ಹೊರದ ಮಟ್ಟದ ಆ ದೈವ ಅರೆಗ್ ಹೊಸ ಪರಿಪೂರ್ಣ ಹೊಸದು ಕಲೆ ತೋಜೊಂದು ಬತ್ತುದು ಸತ್ಯ ಅಂದ್ ತೋಜೊಂದು. ಯಾನ್ ಸುಮಾರು ಯಾನ್ 14 ವರ್ಷ ಅರವತ್ತು ಪೋತೆ ಕೈನೆಟ್ಟಲ ನೇಮ ತೂವಂತೆ ಕೆಲವು ಜಾಗಡ್ ಮಲವಲ್ಲ ಕೇಸು ಒಂಜಿ ಜಾಗದ ಒಂಜಿ ಗಡಿ ಪತ್ತುನ ವಿಷಯಡು ಒಂಜಿ ಪೂಜಾರ್ನ ಆಪುನ ವಿಷಯಡು ಬೊಕ್ಕ ಜನ ಕುಟುಂಬಡು ಕ್ಲೇಶ ನ್ಯಾಯ ಪೆಟ್ಟು ಆಪುನ ಸಂದರ್ಭ ಮೇರ್ನ ಒಂಜಿ ತೀರ್ಪು ದೈವ ಮೇರ್ನತ್ತು ಆ ದೈವದ ನುಡಿಕು ಒಂಜಿ ದರಿಯಪ್ಪುಗು ಆ ದೈವ ದರಿಯಪ್ಪುಗು ಜನಕುಲು ಮಾತ ಅವರ ಕಪ್ಪು ಚುಪ್ಪಾವಂತೇರು. ಅಡೆ ಮುಟ್ಟ ವಾಕ್ಚಾತುರ್ಯಲ ಅಡೆ ಮುಟ್ಟ ದೈವದ ಕಲೆಲ ಆ ನಾವು ಆ ಪೊರ್ತುಗಾನಗ ಒಂಜಿ ವಾಕ್ಚಾತುರ್ಯಲ ದೈವಲರೆ ಪರಿಪೂರ್ಣವಾದ ಕೊಡ್ತೇವೆ. ಪಂಡ ದೈವನೇ ಯಾರು ಒಂದು ನಮ್ಮ ಒಂದು ಜನಕುಲೆಗ್ ಅಡೆಮುಟ್ಟವಾದ ಆ ದೈವದ ವಿಶ್ವಾಸ ದೈವದ ಪ್ರೀತಿ ಅರ್ನ ಬಾಲಗ್ ಆ ಪೊರ್ತು ಇತ್ತುಂಡು. ಓಡೆ ಮುಟ್ಟ ಪಂಡ ಮಲವಲ್ಲನೆ ಕೆಲವು ತೂಟೋಡು ಅಂಚಿತ್ತನ ಯಾವಡು ದೈವದ ನುಡಿಕ್ ಒಂಜಿ ರಡ್ಡ್ ಮೂಜಿ ತೀರ್ಮಾನ ಬಗ್ಗ್ ಜೇರ್ನಗ ರಪಕ್ಕ ಅಲ್ಪ ತಿರ್ಗುದು ಒಂಜಿ ಪೀಠೊಡು ಪೀಠ ತಿರ್ಗು ನುಡಿ ಕೊರ್ನಗ ಕೆಲವೇರು ಮಗರ್ದನ ಆತು ಟಪ್ಪಂದು ಮಗರ್ದು ಕೆಲವು ಆಕರ್ಷಣೆ ಆತನ ಆತು ದೈವ ಶರಣಾದ ತಪ್ಪುನು ಪಂಡದು ಆ ದೈವಗ್ ಶರಣಾಗತಿ ಆದ್ ಆ ಕಾಲೊಡು ದೈವದ ಕಲೆನ್ ತೋಜಾವೊಂದು ಬೈದಿತ್ತಿತ್ತ್ನ ಜಾರಪ್ಪ ಬಂಗೇರು ಜಾರಪ್ಪ ಬಂಗೇರ್ಲತ್ತು ದೈವ. ಅಂಚ ಕೆಲವು ಅರ್ನ ಕಾಡು ಸುಮಾರು ಯಾನೊಂಜಿ 20 20 ವರ್ಷ ಮುಟ್ಟ ಅರ್ನ ಬೆರಟಿ ಪೋವಂತೆ ಬೆರಟಿ ಪೋಂದು ಅರ್ನ ಅಲ್ಮ ದೆತೊಂದು ಐದು ಬೊಕ್ಕ ಅರ್ನ ಕಾಲ ಆದ್ ಪೋಂಡು ಊರ್ದಕುಲು ಪಂಡೇರ್ ನನ ಆಯನ ಕೆಲಸ ಮಲ್ಪೊಡು ಅಂಚ ಯಾನ್ ಪೋಯಿ ಬೊಕ್ಕಲ ದೈವಗ್ ಸರಿ ಸಮಾನವಾದ್ ರಾಜ್ಯ ಮೆಚ್ಚುಲೆಕ್ಕ ದೈವ ನುಡಿ ಕೊರ್ಲೆಕ್ಕ ಕೆಲಸ ಮಲ್ಪೊಂದು ಬೈದೆ. ಸಾಧಾರಣ ಒಂಜಿ 35 ವರ್ಷೊಡು ಅಮ್ಮೆರ್ 35 ವರ್ಷ ಆವು 35 ವರ್ಷ ಇಂಚ ಕೆಲಸ ಮಲ್ಪೊಂದು ಬೈದೆ. ಇನಿ ಮುಟ್ಟ ಒಲ್ಪಲ ಒಂಜಿ ದಾಲ ಒಂಜಿ ದೈವೊಡು ಎಂಕ್ ಅನ್ಯಾಯ ಮಲ್ತುಜೆರ್ ಊರ್ದಕುಲು ದಾಲ ಎಂಕ್ ತೊಂದರೆ ಕೊರ್ತುಜೆರ್ ದೈವದ ಕಲೆ ಒಂಜಿ ತೋಜೊಂದು ಬೈದ್ಂಡ್. ಅಂಚ ಇನಿ ಮುಟ್ಟ ಒಂಜಿ 56 ವರ್ಷ ಆಂಡ್ ಇನಿ ಮುಟ್ಟ ಕೆಲಸ ಮಲ್ಪೊಂದು ಬೈದೆ. ಇತ್ತೆ ಎಂಕ್ಲ ಒಂತೆ ಪ್ರಾಯ ಆಂಡ್ ಅಂಚ ಇತ್ತೆ ಎನ್ನ ಮೆಗ್ಗೆಲ ಬೊಕ ಎನ್ನ 60 ಒಂತೆ ದುಮತು ಅಕ್ಲೆಗ್ ಜವಾಬ್ದಾರಿ ಕೊರ್ತೆ ಅಂಡ ಊರ್ದಕುಲು ಇಪ್ಪೆರ್ ಎಂಕ್ ತೀರ್ನಾತ್ ಕೆಲಸ ಮಲ್ಪೊಂದು ಬೈದೆ ಮಲ್ಪುವೆ ಪನ್ಪುನ ಭಾಷೆ ಕೊರ್ತೆ. ಇನಿ ಮುಟ್ಟ ಕೆಲಸನು ಮಲ್ಪೊಂದು ಬೈದೆರ್. ನನ ಏತ್ ಕಾಲ ಮಲ್ಪೊಂದು ಗೊತ್ತುಜಿ ತೀರ್ನಾತ್ ಕೆಲಸ ಮಲ್ಪುನು ಬೊಕ ಎನ್ನ ಮೆಗ್ಗೆಲ ಎನ್ನ 60 ಸಂಸಾರ ಪೊರ್ಲು ಮಲ್ಪ ಕೊರುಬೇರಿ ಅಮ್ಮೆರ ಅಮ್ಮೆರ ಕಾವಡ್ ಎಂಚ ಅಮ್ಮೆರ್ ಬೊಕ ಯಾನ್ ಎಂಚ ಮಲ್ತೊಂದು ಬತ್ತಿನ ಅಂಚನೆ ಸಂಸಾರದಕುಲು ಆ ದೈವದ ಭಕ್ತಿ ದೀವೊಂದು ಊರ್ದಕುಲ್ನ ಪ್ರೀತಿ ದೀವೊಂದು ಕೆಲಸ ಪೊರ್ಲು ಮಲ್ಪಾದ್ ಕೊರುವೆರ್ ಪನ್ಪಿನ ನಂಬಿಕೆ ಎನ್ನ ಪಾಲ್ಡ್ ಉಂಡು. ಎಂಕ್ ದೈವದ ನೇಮ ಕಟ್ಯರೆ ಗುರುಬಲ ಪಂಡ ಎಂಕ್ಲ ಅಮ್ಮೆರ್ ಆಂಡ ಎಂಕ್ಲ ಅಮ್ಮೆರೆಗ್ ಯಾನ್ ನೇಮ ಕಟ್ಟೊಡು ಪನ್ಪುನ ಇತ್ತಿತ್ತಿನ ಒಂಜಿ ಆಸೆ ಇಜ್ಜಾಂಡ್. ಎನ್ನ ಮಗೆ ಬೇತೆದ ಕೆಲಸ ಕೆಲಸ ಮಲ್ತ್ ಆಯಗ್ ಒಂಜಿ ಗೌರ್ಮೆಂಟ್ ಕೆಲಸ ಉಪ್ಪೊಡು ಪನ್ಪುನ ಆಸೆಡ್ ಇತ್ತೆರ್. ಅಂಚೆ ನಾನು ಬಾರಿ ಸಾಧನೆ 10ನೇ ಕ್ಲಾಸ್ ಮುಟ್ಟ ಕಲ್ಪಾಯೆರ್. ಕಲ್ತ್ ಕಲ್ತ್ ಲಾಸ್ಟ್ ಗಾನಗ ದಾದ ಆಂಡ್ ಗೊತ್ತುಜ್ಜಿ. ಆ ಕಡೆ ಕಾನಾಗ ಪಂಡೆರ್ ನಮೆ ನನ ಒಂಜಿ ದೈವದ ನೇಮಲ ಕಟ್ಟೊಡು ಅಂತ ಎನಡ್ ಬಲ ಅಂದ್ ಪಂಡೆರ್. ಅಂಚ ನೇಮದೊಟ್ಟಿಗೆ ನೇಮಗುಲ ಪೋವಂತೆ ಶಾಲೆಗ್ ಪೋವಂತೆ ಶಾಲೆಗ್ ಬತ್ತುದು ನೇಮಗ್ ರಾತ್ರಿ ಪೋವಂತೆ. ಅಂಚ ಕೆಲವು ಸಂದರ್ಭಡು ಅರೆಗ್ ಅವೇ ವಿಸರ್ಜನೆ ಪೊರ್ತು ಒಂಜಿ ರಡ್ಡ್ ನೇಮಗ್ ವಿಸರ್ಜನೆ ಪೊರ್ತು ಜನ ಇತ್ತೆದ ಆ ಪೊರ್ತುಗು ಜನ ಇಜ್ಜಿ. ಅಂಚ ಎಂಕ್ ಅಮ್ಮಗ್ ಅಮ್ಮೆರೊಟ್ಟು ಪೋದು ಆ ದೈವದ ಕೊಡಿಯಾಟ್ಟು ಆ ಪೊರ್ತು ಎಂಚ ಎಂಚ ಮಲ್ಪೊಡು ಪನ್ಪುನ ಒಂಜಿ ಸಾದಿ ತೋಜಿಪಾದ್ ಕೊರ್ತೆರ್. ಅಂಚ ನಮ ಎಂಚ ಪೋವು ಅಂದ್ ಪಂದ್ ಸೂಡು ರಡ್ಡ್ ನೇಮಗ್ ಅರ್ನ ಆರ್ ಉಪ್ಪುನಗನೆ ಅರ್ನ ಅರ್ನ ತನ್ನ ಮಧ್ಯಡ್ ಯಾನ್ ಎನ್ನ ನೇಮ ಕಟ್ಟದೆರ್. ಐದ್ ಬೊಕ್ಕ ಎಂಕ್ಲ ಅಮ್ಮೆರ್ನ ಜಾರಪ್ಪೆ ಪಮ್ಮದೆ ಪನ್ಪುನ ಪುದರ್ ಅವು ಇನಿ ಮುಟ್ಟ ಮಾಜಿಜಿ ಅಲ್ಪ ಕೇಂಡಲ ಇತ್ತೆದ ಪೀಳಿಗೆ ಗೊತ್ತು ಪಂದ್ ಸಾಧಾರಣ ಇತ್ತೆದ ಪೀಳಿಗೆ ಸದಾ ಗೊತ್ತುಪ್ಪು. ಕೆಲವು ಜಾಗಡ್ ಎಂಕ್ಲ ಅಮ್ಮೆರ್ ಆ ದೈವದ ಕಲಟ್ ಆ ದೈವದ ಎಣ್ಣೆ ಕೊರ್ದು ಆರು ಆ ದೈವದ ಕೊಡಿಯಾಟ್ ಅರ್ಧಲ ಪಾರ್ದ್ ಆ ದೈವದ ಕೊಡಿಯಾಟ್ ಉಂತಿನ ಪೊರ್ತು ದೈವ ಜಾರಪ್ಪೆ ದೈವನೇ ಪನ್ಪುಂಚಿತ್ತಿನ ಭಕ್ತಿಲ ಆ ಪ್ರೀತಿಲ ಅಂಚನೆ ಆ ಗಾಂಭೀರ್ಯಲ ಪೋಡಿಗೆಲ ಜನಕುಲೆಗ್ ಅಂಚ ಇತ್ತ್ಂಡ್. ಅವು ಮುಟ್ಟಲ ನಾಲ್ ಮೈಟ್ಲ ದೈವದ ಕೊಡಿಯಾಟ್ ತೋಜಿದ್ ಬರೊಂದುಂಡು. ಅಂಚ ಐದು ಬೊಕ್ಕ ಆರ್ ಉಪ್ಪುನನೇ ಕೆಲವು ತಿಗಡ್ ಎನ್ನ ಕಟ್ಟೊಂದು ಬೈದೆರ್ ಅರ್ನ ಒಪ್ಪಿಗೆಡ್ ಆ ರೀತಿ ಎನ್ನ ಬಟ್ಟಲ್ ಕೊರ್ತೆರ್. ಐದು ಬೊಕ್ಕ ಎಂಕ್ ಸಂಧಿ ಪೂರ ಗೊತ್ತುಜ್ಜಾಂಡ್ ಎಂಕ್. ಅಂಚ ಕೆಲವು ಸಂಧಿ ಪೂರ ನೇಮದಲು ದೈವದೊಟ್ಟಿಗೆಲ ಪಂಡ್ ಬತ್ತೆರ್. ಬೊಕ್ಕ ಇಲ್ಲಡ್ ಎಂಕ್ ಕ್ಯಾಸೆಟ್ ದೀದ್ ಆ ಪೊರ್ತುಗು ಬಲಮೆ ಮರಿಯಾಲದ ಪೊರ್ತು ನೇಮಜ್ಜಂದಿ ಪೊರ್ತುಗು ಪೂರ ಕೊಡಮಂದಾಯನ ಕಾಂತೇರಿ ಮಾದನ ಪಿಲಿಚಂಡಿನ ಪಾಡ್ದನ ಪೂರ ಆರ್ ಸುರುಟ್ ಪನ್ಪುನಿ ಅವೇ ದಾಟಿಡ್ ಏನಾರ್ ಪನ್ಪೊಂದು ಬೈದೆರ್. ಅಂಚ ಆ ಪಾಡ್ದನ ಪೂರ ಐದ್ ಬೊಕ್ಕ ಕೆಲವು ಪೂರ ಒಂಜೊಂಜಿ ಒಂಜೊಂಜಿ ಜಾಗಡ್ ಪೋನಗ ಗೊತ್ತಾವೊಂದು ಪೋಂಡು. ಅಂಚ ಸಂಧಿ ಪೂರ ಎಂಕ್ಲ ಅಮ್ಮೆರೇ ಕಲ್ಪಾದೆರ್ ಕಲ್ಪಾದ್ ಕೊರ್ತೆರ್. ಐದು ಬೊಕ್ಕ ಎಂಕಲ್ನ ಬಾಕಿದ ಸಾಮಾನ್ಲ ಅಂಚೆನೆ ಎಂಕ್ಲೆ ಮೋನೆ ಅರ್ಧ ಪಾಡ್ನಲ ಅಂಚನೆ ಇಂಚ ಇಂಚ ಪಾಡೊಡು ಪೂರ ಇಂಚ ಇಂಚ ಪಾಡೊಡು ಎದ್ದಿಚ್ಚ ಬೇರೆ ಬಲ್ಲಿ ಪನ್ಪುನ ಪಾತೆರ ಬತ್ತಿನಿ ಅಂಚ ಅವೇ ರೀತಿಡ್ ಆರ್ ಇಂಚ ಇಂಚ ವಾ ರೀತಿ ಮೋನೆಗ್ ಅರ್ಧಲ ಪಾಡೊಂದು ಬೈದೆರ ಅಂಚ ಅವೇ ಬಣ್ಣಗಾರಿಕೆ ಈ ಮುಟ್ಟ ಯಾನ್ ಐಟ್ ಅಮ್ಮೆರ್ನ ವಾ ರೀತಿ ಪೋವೊಂತೆರ್ ಅಂಚಿನ ಅವೇ ನೆಟ್ಟ್ ಯಾನ್ ಮಲ್ಪೊಂದು ಬರೊಂದು ಉಲ್ಲೆ. ಎಂಕ್ಲ ಅಮ್ಮೆರ್ ನೇಮ ಪಿದಾಡಿನ ಪೊರ್ತುಗು ಮೂಲು ಎಂಕುಲು ಪೂರ ಸಾಮಾನ್ ಪೂರ ಐತಾಳ ಪೂರ ಎಂಕ್ಲೆ ಫುಲ್ ಗಗ್ಗರ ಕರಡೆ ಬೊಕ್ಕ ಮೋನೆ ಪಾಡ್ನ ಅರ್ಧಲ ಬೊಕ್ಕ ಬೆರಿ ಕಟ್ಟುನ ಪೂರ ಸಾಮಾನ್ ಪೂರ ಪತೊಂದು ಮೂಲು ಎಂಕುಲು ಪತ್ ಅರ್ನ ಹಿರಿಯಾರ್ ಕೊರ್ನ ಗಗ್ಗರ ಉಂಡು ಎದುರು ದೀತೆರ್ ಆ ಗಗ್ಗರ ಬೊಕ ಇದು ಉಂಟು ದೇವೆರ್ನ ಸ್ಥಳೊಟು ದೇವೆರೆಲ್ಲ ಅರ್ನ ಕುಟುಂಬ ದೈವ ಗ್ರಾಮ ದೇವೆರ್ ಗ್ರಾಮ ದೈವಲೆನ್ ಅರ್ನ ಗುರುನು ಅರ್ನ ಅಪ್ಪೆ ಅಮ್ಮನ್ನ ಅರ್ನ ಗುರುನ್ಲ ಎನ್ನಿದ್ ಐಟ್ ಬೊಕ್ಕ ಆ ಗ್ರಾಮದ ಅಂಚಿನ ಜಾಗ ಪೋಪೆ ಅಂಚಿತ್ತಿನ ಜಾಗಡ್ ಆ ಗ್ರಾಮ ದೇವೆರ್ ಗ್ರಾಮ ದೈವಲು ಆ ಮಣ್ಣುದ ಶಕ್ತಿಯಲ್ಲ ಎನಗ್ ಐಟ್ ಅಪಕೀರ್ತಿ ಇಜ್ಜಂದೆ ಮಣ್ಣುಗ್ ತಕ್ಕ ರಾಜ್ಯಗ್ ತಕ್ಕ ದೈವಗ್ ತಕ್ಕ ಎನ ಕೆಲಸನ್ ಪೂರ ಮಲ್ಪಾದ್ ತೂವೊಡು ಪೊರ್ಲುಡು ತೂಯಿನಾಯನ್ ಪೊರ್ಲುಡೆ ಮಲ್ಪೊಡು ಪಂಡುದು ಅಡ್ಡ ಬೂರ್ದು ಆ ಬುಡ್ದು ಎನ್ನ ಅಮ್ಮೆರ್ ಎನ್ನ ಅಮ್ಮಡ ಪನ್ಪುಜೆ ಬರ್ಪೆ ಎನ್ನ ಅಮ್ಮಡ ಪಂಡುದು ಐಕ್ ಬೊಕ್ಕ ಎಂಕ್ ಒಟ್ಟಿಗೆ ನೇಮೊಗು ಪಿದಾಡ್ನ ಆ ಕಾಲದ ಪೊರ್ತು. ಅಂಚನೆ ಎಂಕ್ಲ ಅಮ್ಮೆರ್ ಎಂಚ ಎಂಚ ಆ ಪೊರ್ತುಗು ಆವನಗ ನೇಮ ಪಿದಾಡ್ನ ಗಲಿಗೆ ಐಕ್ ಬೊಕ್ಕ ಎಂಚ ಪೋವೊಡು ಪನ್ಪುನ ಆ ಕಾಲೊಡು ಎಂಕ್ ಕೊರ್ತೆರ್ ಪಾತೆರ ಯಾನ್ ತೂತುನೆ. ಅಂಚ ಯಾನ್ ಪಿದಾಡ್ನಗ ಎನ್ನ ದೇವೆರೆಲ್ಲ ಎನ್ನ ಗ್ರಾಮ ದೇವೆರ್ ಗ್ರಾಮ ದೈವೊಲು ಅಂಚನೆ ಯಾನ್ ಪಿದಾಡ್ನ ಆನಿದ ಜಾಗದ ಗ್ರಾಮ ದೇವೆರ್ ಗ್ರಾಮ ದೇವೆರ್ ಆ ಮಣ್ಣುದ ಸತ್ಯನ್ ಎನ್ನಿದ್ ಯಾನ್ ಎನ್ನ ಅಮ್ಮೆರೆನ್ ಎನ್ನ ಗುರುನ್ ಎನ್ನಿದ್ ಯಾನ್ ಈರೆಂಚ ಆ ಕಾಲ ಪಿದಾಡ್ದ ಅಂಚನೆ ಪಿದಾಡ್ಡೆ ಈ ಪೊರ್ತು ಪಿದಾಡ್ನ ಪೊರ್ತು ಅಂಚಿತ್ತಿನ ಪೊರ್ತುಡು ಆ ಗ್ರಾಮ ದೇವೆರ್ ಗ್ರಾಮ ದೈವೊಲು ಆ ಮಣ್ಣುದ ಕುಟುಂಬದಕುಲ್ಲ ಎನ್ನ ಕೈಟ್ ಅಪಕೀರ್ತಿ ಇಜ್ಜಂದೆ ಪೊರ್ಲುಡು ಪೋಯಿನಾಯೆ ಪೊರ್ಲುಡೇ ಬರ್ಪಾವೊಡು ಪಂಡುದು ಕೈ ಮುಗ್ಗಿಯೆ. ಅಂಚನೆ ಎನ್ನ ಅಮ್ಮೆರೆನ್ ಎನ್ನ ಅಪ್ಪೆನ ಕಾರ್ ಪತ್ತುವೆ ಕಾರ್ ಪತ್ತು ಎನ್ನ ಬೊಡೆದಿ ಪಂಡುದು ಯಾನ್ ಪಿದಾಡ್ದೆ ಪಿದಾಡ್ನೆ. ಅಂಚನೆ ಯಾನ್ ಆ ಜಾಗ ಪೋಯಿ ಬೊಕ್ಕ ಆ ಗ್ರಾಮ ದೇವೆರ್ ಗ್ರಾಮ ದೈವೊಲು ಸಾನೊಗು ಸುತ್ತು ಬತ್ತುದು ದೈವೊಲ್ಡ ಹರಕೆ ಮಲ್ಪುವೆ ಯಾನ್ ಮಲ್ಪುನೆತ್ತ ಸತ್ಯೊಲೆ ನಿಕುಲು ಪೊರ್ಲುಡೆ ಮಲ್ಪಾಯೆರ್ ಮಲ್ಪಾವೆ ಅಪಕೀರ್ತಿ ಇಜ್ಜಂದೆ ಎನ ಕೈಟ್ ಇನಿತ ನೇಮೊನು ಎಂಕ್ ಕೈಕಾರ್ ಸುಖ ಕೊರ್ದು ಉಲ್ಲಾಸ ಕೊರ್ದು ದಾಲ ಒಂಜಿ ತೊಂದರೆ ಬರಂದೆ ಮೋನೆ ತಕ್ಕ ಪಾತೆರಂದೆ ದೈವದ ನುಡಿನ್ ದೈವದ ನೇಮೊನು ಈ ಮಣ್ಣು ತಕ್ಕಲ ಗ್ರಾಮ ದೇವೆರೆ ತಕ್ಕಲ ನಿಕ್ಲೆನ ಮರ್ಜಿ ತಕ್ಕಲ ಅಪಕೀರ್ತಿ ಪೊರ್ಲುಡೆ ಮಲ್ಪಾದ್ ಪೊರ್ಲುಡೆ ಎನನ್ ಸುಖೋಟು ನೇಮ ಮಲ್ಪಾದ್ ಎನ ಪೊರ್ಲುಡೆ ಎನ್ನ ಇಲ್ಲ ಎತ್ತಾದ್ ಕೊರ್ತುಂಡ ಆತು ಪಂಡುದು ಆ ಮಣ್ಣು ಪೋದು ಕೈ ಮುಗ್ಗಿದ್ ಅಂಚಿನ ಕೈ ಮುಗಿದು ಕೆಲಸ ಸುರು ಮಲ್ಪುವೆ ಆ ಪ್ರಕಾರ ಇನಿ ಮುಟ್ಟ ಎನ ದೈವ ದೇವೆರ್ ತೊಂದರೆ ಇಜ್ಜಂದೆ ಪೊರ್ಲುಡು ಕೆಲಸ ಮಲ್ಪೊಂದು ಬೈದೆರ್. ದೈವ ದೇವೆರ್ ಗುರು ಯಾಗ ಈಶ್ವರಗ್ ಮೂಜಿ ಕಣ್ಣು ಒಂಜಿ ತಾರಾಯಿಗ್ ಮೂಜಿ ಕಣ್ಣು ಇತ್ತಿಲಕನೆ ಹಿಂದೂ ಜನ್ಮ ಬತ್ತಿನಾಯಗ್ ದೈವ ದೇವೆರ್ ಗುರು ಯಾಪು ಒಂಜನಾದ್ ಗ್ರಾಮ ದೇವೆರ್ ಗ್ರಾಮ ದೈವ ಕುಟುಂಬ ದೈವ ದೇವೆರ್ ಅಂಚನೆ ಆಯೆ ಪೋಯಿನ ಜಾಗದ ದೈವ ದೇವೆರ್ ಪನ್ಪುನ ಮಲ್ಲಗೆ ಅಂಚಿನ ಅಲ್ಪ ಇನಿ ಮುಟ್ಟ ದೈವ ದೇವೆರ್ ನಂಬಿನಾಗ ಮಾತ್ರ ನಂಬಂದನಾಗ ಓಲಚ್ಚು ದೈವ ದೇವೆರ್ ಇತ್ತಿನೆಟ್ಟ್ ಇನಿ ಮುಟ್ಟ ಈ ಪರಶುರಾಮ ತುಳುನಾಡ್ ಮನುಷ್ಯ ಜನ್ಮ ಆಪೆ ಇಲ್ಯ ಅದು ಮಲ್ಲ ಆಪೆ ಮಲ್ಲ ಆಯಿ ಬೊಕ್ಕ ಆಯೆ ಆಯನ ಕಾರಡ್ ಉಂತುದು ದೈವ ದೇವೆರೆ ನೆಂತೊಂದು ನಡತೊಂದು ಬತ್ತುಂಡ ಆಯಗ್ ದಾಲ ಇನಿ ಮುಟ್ಟ ಕಮ್ಮಿ ಇಂದ್ ಪನ್ಪುನೆ ಆಯೆ ಬೈಜಿ. ಅಂಚನೆ ಯಾನ್ ತೀರ್ನ ಮಟ್ಟ್ ದೈವ ದೇವೆರ್ನ ಕುಲ್ದ್ರಡೆ ಕೊರ್ಪುಜೆರ್ ದೈವ ದೇವೆರ್ ಕೆರು ಪಂಡ ಕೆರ್ಪುಜೆರ್ ದೈವ ದೇವೆರ್ ಆಕು ಪಂಡ ಆಕುಜೆರ್ ಅಪಂಡ ದೈವ ದೇವೆರ್ ನಮ್ಮ ಆತ್ಮ ಉಪ್ಪುನು ಆ ಆತ್ಮಡೇ ಪರಮಾತ್ಮೆ ಅಂಚಿತ್ತಿನ ಪರಮಾತ್ಮ ನಮ ವಾ ರೀತಿಡ್ ಕಾಂಡೆ ಬಯ್ಯ ರಾತ್ರೆಡ್ ಸುಗಿತೊಂದು ಬತ್ತನ ಅಲ್ಪ ನಂಕ್ ಒರಾನೆ ಕೊರ್ಪುಜೆರ್ ಆಯನ್ಲ ಒಂಜಿ ತುಳಿತ ಮನ್ಪುವೆರ್ ದೈವ ದೇವೆರ್ಲ ಉಂಬೆ ಏತ್ ಭಕ್ತಿ ಉಲ್ಲೆ ಎಂಚಿನ ತೂದು ಪನ್ಪು ಒಂಜಿ ಶೋಧನೆ ಮನ್ಪುವೆರ್. ಯಾನ್ಲ ಅಂಚೆನೆ ಎನ್ನ ಅಮ್ಮೆರ ಕಾಲೊಡು ಯಾನ್ಲ ಎರಾನ ಅಮ್ಮೆರ ಪೆಟ್ಟ್ ದಿಂದ್ ಅರ ಅರ್ನ ಪೋಡಿಗೆರ್ ಪತ್ತೊಂದು ಇತ್ತೆ ಒಂಜಿ ಮನುಷ್ಯ ಆದ್ ಎಂಕ್ ಆತ್ ಇಜ್ಜಿಲ್ಲ ಮನುಷ್ಯ ಜನ್ಮ ಆದ್ ಮನುಷ್ಯ ಆದ್ ಉಲ್ಲೆ ಯಾನ್. ಪಂಡ ಎಂಕ್ಲ ಅಮ್ಮೆರ್ ಆತ್ ಎನ್ನ ಜೋಕುಲು ಕ್ರಮೊಟು ಉಪ್ಪೊಡು ಎಂಚಲ ಉಪ್ಪೆರೆ ಬಲ್ಲಿ ಎಂಚ ನಾಚಿಕೆಟ್ಟೆರೆ ಬಲ್ಲಿ ಮಾನ ಮರ್ಯಾದೆ ಪ್ರಾಣ ಪನ್ಪುನ ಎಂಚಿನ ಪನ್ಪುನ ಅಮ್ಮೆರ್ ಎಂಕ್ಲ ಅಮ್ಮೆರ್ ದೈವ ಕಾಲಟ್ ಒಂಜಿ ಗಾದೆ ಉಂಡು ಊರಿಗೆ ಉಪಕಾರಿ ಮನೆಗೆ ಮಾರಿ ಪನ್ಪುನ ಗಾದೆ ಉಂಡು. ಅಂಚನೆ ಎಂಕ್ಲೆಗ್ ಮನೆಗ್ ಬಾರಿ ಪೋಡಿಗೆ ಎಂಕ್ಲ ಅಮ್ಮೆರ್ ಬತ್ತೆರ್ ಪನ್ನಗ ಎಂಕ್ಲ ಅಪ್ಪೆ ಜೋಕುಲು ಮಾತ ಒಂಜಿ ಕೋಡಿಡ್ ಉಂತುವಂತ ಆತ್ ಪೋಡಿಗೆ ಪಂಡ ಆ ಪೋಡಿಗೆ ಇತ್ತೆ ಗೊತ್ತಾವು ಪೋಡಿಗೆ ಎಂಚಿನ ಅಂದ್ ಆ ಪೋಡಿಗೆ ಇತ್ತಿನೆಟ್ ಎಂಕ್ಲು ಇತ್ತೆ ರಡ್ಡ್ ನುಪ್ಪೊಂದುಲ್ಲ ಎಂಕುಲು. ಅಪ ನಾಲ್ ಒಟ್ಟ ವಿಕಾರ ಲೆಕ್ಕ ಇತ್ತುಂಡ ಎಂಕುಲು ವಿಕಾರ ಲೆಕ್ಕ ನಿಂತುದ ಆರ್ ದಾಯೆಗ್ ಆ ಎಂಕ್ಲೆ ಪೋಡಿಗೆ ಹುಟ್ಟಾರ್ ಪಂಡ ಆ ಜೋಕುಲು ಸಾದಿ ತಪ್ಪೆರೆ ಬಲ್ಲಿ ಎಚ್ಚರಿಕೆ ಉಪ್ಪೊಡು ಜಾಗೃತಿ ಉಪ್ಪೊಡು ಜಾಗೃತಿ ಉಪ್ಪೊಡು ಮಾನ ಎಂಚಿನ ಮರ್ಯಾದೆ ಪನ್ಪುನ ಎಂಚಿನ ದೈವ ಪನ್ಪುನ ಎಂಚಿನ ದೇವೆರ್ ಪನ್ಪುನ ಎಂಚಿನ ಹಿರಿಯಾಕುಲು ಪನ್ಪುನ ಎಂಚಿನ ದೈವ ದೇವೆರ್ ಎಂಚ ಉಪ್ಪೊಡು ಹಿರಿಯಾಕುಲು ಎಂಚಿನ ಮಾನ್ಯತೆ ಕೊರೊಡು ಇಂದ್ ಕಲ್ಪಾದ್ ಕೊರ್ನೆಟ್ ಆ ಎಚ್ಚರಿಕೆ ಕೊರ್ನೆಟ್ ಯಾನ್ಲ ಇತ್ತೆ ನಾಲ್ ಮೈಕ್ ಪೋಂಡಲ ಒಂಜಿ ಆ ದೈವ ದೇವೆರೆ ತರೆ ತಗ್ಗಾವೊಂದು ಎನ್ನ ನೇಮ ಮಲ್ಪುನಕ್ಲೆಗ್ ಮಾತೆರೆಗ್ ತರೆ ತಗ್ಗಾವೊಂದು ಮಾತ ಈತಿಲ್ಯ ಬಾಲೆಗ್ ಬತ್ತಿನ ಈತ್ ಮಲ್ಲ ಪ್ರಾಯದಕುಲು ಮುಟ್ಟಲ ಎಡ್ಡೆ ಪೂರ ಪ್ರೀತಿನ್ ಪಾತೆರೊಂದು ನಂಬಿರ ಬೈದೆರ್. ಆ ಕಲ್ಪನೆಟ್ ಯಾನ್ಲ ಪಾತೆರೊಂದು ಬತ್ತಿನೆಟ್ ಇನಿ ಮುಟ್ಟ ದೈವ ದೇವರ ಆಪುಚಿತ್ತಿನ ಕಟ್ಲೆನ್ ಪೊರ್ಲುಡು ಮಲ್ಪೊಂದು ಯಾನ್ ಬೈದಿನತ್ತ್ ದೈವ ದೇವೆರ್ ಮಲ್ಪೊಂದು ಬೈದೆರ್. ಅಪಂಡ ದೈವ ದೇವೆರ್ ಪನ್ಪುನ ನಮ ಓಡೆ ಮುಟ್ಟಡ ಭಕ್ತಿಡ್ ಡಂಬಾಚಾರ ದೀವಂದೆ ಅಹಂಕಾರಡ್ ಪೋವಂದೆ ಸತ್ಯ ಧರ್ಮವು ತರೆ ತಗ್ಗಾವೊಂದು ದೈವ ದೇವೆರೆನ ಭಕ್ತಿ ಮಲ್ತೊಂದು ಬತ್ತನಲ್ಪ ಖಂಡಿತವಾದ್ ನಂಕ್ ದೈವ ದೇವೆರ್ ಇನಿ ಅತ್ತೆ ಅಲ್ಲ ನಮ ಕೈ ಬುಡೆರ್ ಪನ್ಪು ಚಿತ್ತ ನಂಬಿಕೆನ ಬಾರ್ದ್ ಯಾನ್ ಸ್ಪಷ್ಟ ಅನುಭವಡ್ ಯಾನ್ ತೆರಿಯಿಟ್ಟು ಯಾನ್ ಪರೊಂದುಲ್ಲೆ. ದಾಯೆ ಪಂಡ ಒಂಜಿ ಪೊರ್ತುಡು ಎಂಕ್ ಉನಿಯೆರೆ ಗತಿಜಿ ಎಂಕ್ಲ ಅಮ್ಮೆರ್ ನೇಮ ಕಟ್ಟ್ನಾಲ್ ಅರೆಗೌಡ ನೇಮ ಕಟ್ಟ್ನಿ ಮರಿಯಾಡ್ ಆರ್ ದಪ್ಪೆರೆ ಓಡೋಡು ದಪ್ಪೆರೆ ಪೋಪುನಿ ದಿನೊಕು 25 ರೂಪಾಯಿ ಬೆಂದುದು ಅರೆಗೌಡ ನೇಮ ಕಟ್ಟ್ನಿ ಮರಿಯಾದ ದಾಲ ಅಜ್ಜಿ ಅಂಚಿ ಇತ್ತ್ನಲ್ಪ ಮರಿಯಾಡ್ ಎಂಕ್ ಎಂಕ್ಲೆ ತಾಂಕೊಡತ್ತೆ ಅಂಚಿ ಇತ್ತ್ನಲ್ಪ ಎರುತ್ತ ಪುಡಿಗಾಯಿ ಬತ್ತುದು ಬಾರಿ ಬಂಗೋಡು ದಿನದ ಏನೇನು ಎಂಕ್ಲೆ ಸಾಂಕುದನಾರ್ ಇತ್ತದ ಪೊರ್ತು ಒಂತೆ ಎಡ್ಡೆ ಉಂಡು ಮಾತ ಮಾತ ಒಂಜಿ ಸೌಕರ್ಯ ಉಂಡು. ಆ ಪೊರ್ತು ಬಂಗದ ಕಾಲ ಬಂಗದ ಕಾಲ ಉಂಡು ಆಂಡಲ ಎಂಕ್ಲೆ ಬಾರಿ ಒಂಜಿ ಶಿಸ್ತುಡು ಎಂಕ್ಲೆನ್ ರಕ್ಷಣೆ ಮಲ್ತೊಂದು ಬೈದೆರ್ ಎಂಕ್ಲೆನ್ ಪೋಡಿಗೆಡ್ಲ ಪ್ರೀತಿಡ್ಲ ಪೋಡಿಗೆಲ ಕೊರ್ತೆರ್ ಪ್ರೀತಿಲ ಕೊರ್ತೆರ್ ಬಂಜಿಗ್ ಒರ ಒಂಜಿ ದಿನ ಇಜ್ಜಾಂಡ್ ಆಂಡ ಮನದಾನಿ ಗಮ್ಮತ್ ಅಡೆ ಮುಟ್ಟ ಎಂಕ್ಲೆನ್ ಪೊರ್ಲುಡು ಸಾಂಕೊಂದು ಬತ್ತಿನೆಟ್ ಎಂಕ್ಲೆ ನಾಲ್ ಜೋಕುಲು ಯಾನ್ ಮಲ್ಲಾಯೆ ಎನ್ನ ಬೇತೆ ಮೆಗ್ದಿ ಐದ್ ಬೊಕ ಮೆಗ್ಗಿ ಮೆಗ್ದಿ ನಾಲ್ ಜೋಕುಲು ಬಾರಿ ಪೊರ್ಲುಡು ಬಂಗೊಡು ತಾಂಕೊಂದು ಬೈದೆರ್. ಐದ್ ಬೊಕ್ಕ ಅರ್ನ ಕಾಲ ಆದ್ ಪೋಂಡು ಎನ್ನ ಯಾನ್ಲ ಅಡೆ ಮುಟ್ಟ ಭಕ್ತಿ ದೀವೊಂದು ಬತ್ತಿನೆಟ್ ದೈವದ ಕಲೆ ಯಾನ್ಲ ಸದಾರ ಯಾನ್ 35 ವರ್ಷ ಎಂಚ ಉಂಡು ಎಂಕ್ಲ ಸದಾರ ಮಟ್ಟ ಅಲ್ಮ ಉಂಡು. ಅಪುನ ದೈವ ದೇವೆರ್ ಮುರಗು ಬಾರಿ ಸಮಾಧಾನ ಕೊರ್ಪೆರ್ ಬೊಕ್ಕ ದಾದ ತತ್ತ್ ಪೋಂಡ ಇನಿ ಅತ್ತೆ ಎಲ್ಲೆ ಆಂಡಲ ದೈವ ದೇವರ್ನ ಒಂಜಿ ಒಂಜಿ ದೋಷದ ಪಾಲ್ ಬೂರ್ಂಡ ಅವು ಬಾರಿ ಬಂಗ ಉಂಡು. ಯಾನ್ ಉಂದು ಏತೇ ಕಾಲ ತೂತುನ ನಮತ್ತೆ ಒರವು ಮಟ್ಟುಗು ನಮ್ಮ ಅಹಂಕಾರಡ್ ನಮ ಎಂಚಿನ ಪನೊಂದು ಪೋಪ ಆಂಡ ಆ ತೂಪುನ ಶಕ್ತಿ ಬೇತೆನೆ ಉಂಡು ನಮ ತೂಪುನ ಶಕ್ತಿ ಆ ಮಣ್ಣುಡು ಗಾದೆ ಉಂಡು ಚೆಂಡುಲ ಕಂಡೊಲು ಒಟ್ಟಿಗೆ ದಂಟೆರೆ ಬಲ್ಲಿ ಅಂಚಿನಲ್ಪ ನಮ್ಮ ದೈವ ದೇವರ್ನ ಕಾರ್ಣಿಕ ಮಾತ ಜಾಗಲು ಪ್ರತಿಯೊಂದು ಜಾಗಲ ಉಂಡು. ಅವೇನು ನಾವು ದೈವ ದೇವರು ಎಂಚ ಉಲ್ಲೇರು ನಮ ತೂಪುನ ಅಜ್ಜಿ ದೈವ ದೇವರಿಗೆ ನಮ್ಮ ತಗ್ಗಾವೊಂದು ತಗ್ಗಾವೊಂದು ಇತ್ತುಂಡ ಖಂಡಿತವಾದಲ ದೈವ ದೇವರ ಸಹಾಯ ನಂಗೆ ಏಪಲ ಉಂಡು. ಎನ್ನ ಕಾಲೋಡ್ಲ ಕೆಲವು ನೇಮಗಟ್ಟಿನಲ್ಪ ಮಲವಲ್ಲ ಕೋರ್ ಜಾಗದ ವಿಷಯ ಗಡಿಯುತ್ತ ವಿಷಯ ಐದು ಪೂಜಾರಿ ಮೇರೆ ವಿಷಯ ಪೂರ ಕೆಲವಾರು ವಿಷಯ ದೇವಸ್ಥಾನ ನೇಮ ಕಟ್ಟುಕೊಂಡು ಬತ್ತುಂಡು. ಅವೇನು ದೈವ ಸಾನ್ನಿಧ್ಯಡು ದಾದನಾಂಜಿ ದೈವ ಸಾನ್ನಿಧ್ಯ ಕೊರ್ನ ತೀರ್ಪುಡು ಅವು ದಿನ ಒಂಜಿ ಒಂಜಿ ವಾರ ಬೋಡಂಡ ಕೋಡೆ ಮುಟ್ಟಣ ಬೈತು ಎಲ್ಲೇ ಗೊತ್ತು ಎಂಕ್ ಅಂಚ ದೈವ ದೇವ ನಮ್ಮ ನಮ್ಮ ತೂತುನಕುಲು ಎಲ್ಲ ದೈವ ದೇವರ ಕಲೆ ಪತ್ತುನಕುಲು ಅಜ್ಜಿ ನನ ಪತ್ತುನಕುಲು ಅಜ್ಜಿ. ಅಂಡ ದೈವ ದೇವರು ಉಲ್ಲೇರು ಪನ್ಪುಚಿತ್ನ ಎನ್ನ ಅಭಿಪ್ರಾಯಡು ಈತ ಇಜ್ಜಿಡ ಈತ ದೇವಸ್ಥಾನ ದೇವರಿಗೆ ಆಪುನ ಉಚ್ಚಾಯ ದೈವಗ ಆಪುನ ನ್ಯಾಯ ದಯ ಮಲ್ಪುನು ದೈವ ದೇವನ ಒಂಜಿ ಕಲೆ ಇತ್ತನೆಟ್ಟು ಅವ ಮಾತಿರ್ಲ ತುಳುನಾಡು ಮಾತಿರ್ಲ ಬದುಕೋದುಲ್ಲ ಪನ್ಪುಚಿತ್ನ ಒಂಜಿ ಅಪೇಕ್ಷೆ ಎನ್ನ ಪಾಲ್ಡುಂಡು. ದೈವಗೂ ಎಣ್ಣೆ ಕೊರಿಬೊಕ್ಕ ಸಂಧಿ ಪಾಡ್ದನ ಮನ್ಪುನ ಪ್ರಾಮುಖ್ಯ. ದೇವರಿಗೆ ಮಂತ್ರ ದೈವಲೆಗ್ ಪಾಡ್ದನ ಮನ್ಪುನ ಆ ಕಟ್ಟು ಆ ಕಟ್ಟನು ಎಂಕ ತೆಂಬರೆ ಬೊಟ್ಟುದು ಆಯೆ ಎಣ್ಣೆ ದೆತ್ತೊಂದು ಆದ್ ಐದು ಬೊಕ್ಕ ಆಯೆ ಫಲಾರ ಮಲ್ತುದು ಮೀದ್ ಶುದ್ಧ ಮಂಡಲ ಬತ್ತುದು ಆಯೆ ಬತ್ತುದು ದೈವದ ಕೊಡಿಯಾಟ್ಟು ಏರು ಚಿತ್ರ ದೀಚಿತ್ನ ಬಲಿಟ್ಟು ಏರಿಚಿತ್ನ ಕೊಡಿಟ್ಟು ಐತು I ತನ್ಮಧ್ಯೆ ಬತ್ತೆ ಸಂಧಿ ಪಂಡುದು ದೈವನ ಸ್ಮರಣೆ ಮಲ್ಪುನು. ಅಪಗ ದೈವದ ಕಲೆ ಮನ್ಪುನ ಪುರ ದೂರ ಬರ್ಲೊಂದು ಬರ್ಪುನು. ಸಂಧಿ ಎಂಕಲ್ಲ ಹಿರಿಯಾಕುಲು ಇತ್ತಂಗೆ ಎಂಕ ಪೊಂಜೋಲು ಕಂದಾಯ ಒಟ್ಟಿಗೆ ಬೆರಿ ಬೊಡಿದಿ ಬರುವಂತಾಗೆ ಅಂಚ ಎಂಕಲ್ಲ ಅಜ್ಜೆರ್ನ ಕಾರೋಡ್ಲ ಅಜ್ಜಿ ಸಾಧಾರಣ ಎನ್ನೂಟೆನ್ನ ಮೂಜನ ತಾರೆ ಐದು ದುಂಬು ನಾಲ್ ತರೆ ದುಂಬು ಬೊಲ್ಲ ಪೋಂದು ಉತ್ತೇರು ಪನ್ಪುನ ಒಂಜಿ ಪಾತೆರ ಎಂಕ್ಲೆ ಹಿರಿಯಾಕುಲು ಪನೊಂದುಲ್ಲೆರ್. ಬೊಕ ಎಂಕಲ ಕಾಲೊಡು ಎಂಕ್ಲ ಅಜ್ಜೆರ್ನ ಕಾಲೊಡ್ಲ ಎನ್ನ ಅಮ್ಮೆರ್ನ ಅಮ್ಮೆರ್ನ ಕಾಲೊಡ್ಲ ಎಂಕ್ಲೊಟ್ಟಿಗೆ ಪೊಂಜೋಲು ಬತ್ತ್ ಸಂಧಿ ಮನ್ಪುನ ಅಜ್ಜಿ. ಬೊಕ ಎನ್ನ ಅಮ್ಮೆರ್ನ ಕಾಲೊಡ್ಲ ಪೊಂಜೋಲೆಗ್ ಸಂಧಿ ಗೊತ್ತುಜ್ಜಿ ಎನ್ನ ಅಮ್ಮಗ್ ಸಂಧಿ ಪನೊಂಜಾಲ್. ಬೊಕ ಎನ್ನ ಬೊಡೆದಿಗ್ಲ ಅಂಚೆನೆ ಸಂಧಿ ಪನ್ಪುನ ಗೊತ್ತುಜ್ಜಿ. ಅಂಚೆ ಎಂಕುಲೆ ಅವು ಅಂಜೋಲೆ ಎನ್ನ ಎನ್ನ ಒಟ್ಟಿಗೆ ಯಾನ್ಲ ನೇಮ ಕಟ್ಟ್ನೇಲ ಎನ್ನ ಒಟ್ಟಿಗೆ ಇತ್ತಿನ ಬಂಟ ಕಟ್ಟ್ನೆ ಸಂಸಾರದಕ್ಲು ಏರಾಂಡ್ ಬೊಕ್ಕ ಆ ಸಂಧಿನ್ ಯಾನ್ ಪಂಡಿನ ಪನೊಂದು ಆ ಸಂಧಿ ನೇಮ ನೇಮನು ಎಂಕುಲು ನಡಪವೊಂದು ಬೈದ. ಒಂಜನೆ ಆದ್ ಸಂಧಿ ಅವು ಎಂಕ್ಲೆ ಬೇಟೆ ಬತ್ತ್ಂಡ ಮಾತ್ರ ಎಂಕ್ಲೆಗ್ ಗೊತ್ತಾಪುಂಡು. ಬೊಕ್ಕ ಎಂಕ್ಲ ಪೊಂಜೋಲು ಐಕ್ ಇಂಟ್ರೆಸ್ಟ್ ಲ ಇಜ್ಜಿ ಮನಸ್ಸುಲ ಇಜ್ಜಿ ಅಕ್ಲೆಗ್. ಬೊಕ್ಕ ಇತ್ತೆದ ಕಾಲೊಡು ಅಕ್ಲೆಗ್ ಪತ್ತ್ ಸಭೆಟ್ ಬತ್ತುದು ಹೊಂದಾಣಿಕೆ ಮನ್ಪುನ ಉಂದುಲ ಇಜ್ಜಿ ಪ್ರೀತಿಲ ಇಜ್ಜಿ. ಬೊಕ್ಕ ಉಂದು ಬರ ಉಜ್ಜಿ ಬರ ಮುಕ್ಲೆ ಉಂಡು ಆಂಡ ಐತ ಅಧ್ಯಯನ ಅಕ್ಲೆಗ್ ಗೊತ್ತುಜ್ಜಿ. ಅಂಚ ಬೊಕ ಎಂಕ್ಲೆಗ್ ಹೆಚ್ಚ ಬಲ ಎಂದ್ ಪನಿಯೆರ್ಲ ಆಪುಜಿ ಎಂಕ್ಲೆಗ್ ಕಲ್ಪುಲೆ ಪನಿಯೆರ್ಲ ಆಪುಜಿ ಎಂಕ್ಲೆಗ್ ಪಂಡ ಎಂಕುಲೆ ಅಂಜುಲೆ ಪನೊಂದು ಪೋಪ ಎಂಕುಲು. ಅಂಚ ಎಂಕ್ಲೆ ಪೊಂಜೋಲ್ನ ವಿಷಯಡ್ ಎಂಕ್ಲೆಗ್ ಪಾಡ್ದನದ ಕ್ರಮ ಇತ್ತೆಟ ಇಜ್ಜಿ ಮಲ್ತುಜಿ ಎಂಕುಲು. ದೈವ ಸಾನ್ನಿಧ್ಯಡು ಮರ್ಯಾದೆ ದಾಯೆ ಪಂಡ ಅವು ಮಲ್ಪ ಮಲ್ಪುನಕುಲಗ ಮಲ್ಪುನಕುಲ ಮಲ್ಪಾವುನಕುಲು ನೇಮ ನೇಮ ಕಟ್ಟುನಯಲ ಊರ್ದ ಗುರ್ಕಾರನಕುಲು ಅವು ಒಂಜಿ ಮೋನೆ ರಡ್ಡ್ ಕಣ್ಣು ಇತ್ತಿಲೆಕ ಅಕ್ಲೆಗ್ ಪನ್ಲೆಕ ನೇಮ ಕಟ್ಟುನಯಲ ಬೋಡು ನೇಮ ಕಟ್ಟುನಯ ತಕ್ಕಲ ಊರ್ದಕುಲ್ಲ ಬೋಡು. ಅಲ್ಪ ಊರ್ದಕುಲು ಯಾರ್ ಪನ್ಲೆಕನೆ ಆವೊಡು ಪಂಡ ಅವು ದೈವದ ಮಣ್ಣುಗು ಕಲೆಕ್ ಒಂಜಿ ಅಪಕೀರ್ತಿ ಬರ್ಪುಂಡು. ಅಪಗ ದೈವ ಉಂಬೆ ಕಟ್ಟುನೆ ಯಾನ್ ಪನ್ಲೆಕನೆ ಆವು ಪಂಡ ಏಲೆಗ್ ಆನಗ ಆಯಗ್ಲ ಒಂಜಿ ದೋಷದ ಪಾಲೆ ಪಂಡ ತೂಪುನವು ಮಣ್ಣುಲ ಆ ಗುಂಡೊರ್ದು ಸತ್ಯ ಉಂಡು. ದುಂಬುನ ಕಾಲೊಡು ಸತ್ಯದ ಕಾಲ ಕಟ್ಟುನಯನೇ ದೈವ ಪನ್ಪುಚಿತ್ತಿನ ಭಕ್ತಿ ನರಮ ಅಕ್ಲತ್ತ್ ಅಂಚನೆ ಎನನ್ ತಾಕು ತಾಕೊಂದು ಬರ್ಪಿನ ನೇಮ ತಾಕೊಂದು ಬರ್ಪುಚಿತ್ತಿನ ಗುತ್ತುದಕುಲು ಊರ್ದಕುಲು ಪನ್ಪಿನ ಪ್ರೀತಿ ಊರ್ದಕುಲು ಅಂಚನೆ ಆ ಕಾಲೊಡು ನಡತೊಂದು ಬೈದ್ಂಡ್. ಐತ ಬೊಕ್ಕ ಎನ್ನ ಅಭಿಪ್ರಾಯ ಅಂಚನೆ ಎನ್ನ ಅಮ್ಮೆರೆಗ್ ಒಂಜಿ ದೈವದ ಕಾಲೊಡು ಯಾರಪ್ಪೇ ಪನ್ಪುಚಿತ್ತಿನ ಪ್ರೀತಿ ಎನ್ನ ಊರ್ದಕುಲು ಇತ್ತ್ಂಡ್. ಎನ್ನ ಊರ್ದಕುಲು ಪನ್ಪುನ ಪ್ರೀತಿ ಎಂಕಲ್ನ ಊರ್ದಕುಲು ಇತ್ತ್ಂಡ್ ಅಮ್ಮೆರೆ ಇತ್ತ್ಂಡ್. ಅಪಂಡ ಯಾರಪ್ಪೆ ಅತ್ತ್ ಎಂಕ್ ದೈವನೇ ಒಂಜಿ ಪಟ್ಟಿ ಕೊರಿ ಬೊಕ್ಕ ಎಂಕ್ಲ ಅಮ್ಮೆ ದೈವಸ್ಥಾನ ಪೋಯಿ ಬೊಕ್ಕ ಎಂಕ್ ದೈವನೇ ಪನ್ಪುಚಿತ್ತಿನ ಮಮಕಾರ ಊರ್ದಕುಲು ಇತ್ತ್ಂಡ್. ಅಂಚನೆ ಊರ್ದಕುಲ್ನ ಪ್ರೀತಿ ಎಂಕ್ಲ ಅಮ್ಮೆರೆಗ್ ಇತ್ತ್ಂಡ್. ಅವೇ ರೀತಿ ಪೊರ್ಲುಡೆ ನಡತೊಂದು ಬೈದ್ಂಡ್. ಅಂಚನೆ ಇತ್ತೆ ಎನ್ನ ಕಾಲೊಡ್ಲ ಅಂಚನೆ ಎನ್ನ ಅಮ್ಮೆರೆಗ್ ಇಂಚಿನ ಸ್ಥಾನಮಾನ ಕೊರೊಂತೆ ಅಂಚಿನ ಎನ್ನ ಊರ್ದಕುಲ್ಲ ಸ್ಥಾನಮಾನ ಕೊರೊಂದು ನೂದೆಟ್ಟು ಒಂಜಿ ರಡ್ಡ್ ಮೂಜಿ ಹೆಚ್ಚು ಕಮ್ಮಿ ಬರು ಅವು ನಿಜ ಮಲ್ಪೆರೆ ಆಪುಜಿ ಆಂಡ 75% ಯಾನ್ ಊರ್ದಕ್ಲೆ ತಕ್ಕ ಊರ್ದಕ್ಲು ಎಂಕ್ ತಕ್ಕ ಊರ್ದ ಎಂಕು ಯಾನ್ಲ ಆ ದೈವ ತಕ್ಕ ನಡತೊಂದು ಬತ್ತಿನೆಟ್ಟ್ ಇನಿ ಮುಟ್ಟ ನಾಲ್ ಮೈಟ್ಲ ದೈವದ ಕಲೆ ಕಮ್ಮಿ ಆತುನಿಗೆ ಪನಿಯೆರೆ ದಾಲಜ್ಜಿ. ಅಂಚ ದೈವ ಊರ್ದಕುಲ್ಲ ಯಾರಪ್ಪನ ಮಗೆ ಉಮೇಶ್ ಪನ್ಪಿನ ಪ್ರೀತಿನ್ ದಿವನ್ ಬತ್ತೆರ್ ಯಾನ್ಲ ಅಂಚನೆ ಎನ್ನ ದೈವದ ನಡೆಟ್ ಎನ್ನ ಊರ್ದಕುಲು ಪನ್ಪಿನ ಪ್ರೀತಿನ್ ದೀವೊಂದು ಬತ್ತಿನೆಟ್ಟ್ ಇನಿ ಮುಟ್ಟ ನಾಲ್ ಮೈಟ್ಲ ದೈವದ ಕಲೆ ಕಮ್ಮಿ ಆತುಜಿ, ಊರ್ದಕುಲ್ನ ಭಕ್ತಿ ಕಮ್ಮಿ ಆತುಜಿ, ಎನ್ನ ಪ್ರೀತಿ ಕಮ್ಮಿ ಆತುಜಿ. ಅಂಚ ಇನಿಟ್ ದೈವ ದೇವರ ಆಪುಚಿತ್ನ ಕಟ್ಲಿಗ್ ದಾಲಾ ಒಂಜಿ ತೊಂದರೆ ಬರಂದೆ ನಾಲ್ ಮೈಟ್ ಅಲ್ಪ ಅಲ್ಪ ದೈವ ಸಾನ್ನಿಧ್ಯದ ಅಲ್ಪ ಅಲ್ಪ ಕಟ್ಲಾ ಪೊರ್ಲು ನಡತೊಂದು ಬೈದ್ಂಡ್. ಊರ್ದಕುಲ್ಲ ಪೊರ್ಲು ಉಲ್ಲೆರ್, ಜನಲ ಪೊರ್ಲು ದೀವೊಂದು ಬೈದೆರ್. ಅಂಚ ಆಯಿನೆಟ್ ಇನಿ ಮುಟ್ಟ ನಡತೊಂದು ಬೈದ್ಂಡ್. ಇನಿ ಮುಟ್ಟ ನಡಪುನೆ ಅತ್ತ್ ನನಲ ಅಂಚನೆ ದೈವ ದೇವರ ಕಟ್ಲೆ ಊರ್ದಕಲ್ನ ಕೈಟ್ ಎಂಕಲ್ನ ಕೈಟ್ ಪೊರ್ಲು ನಡಪೊಂದು ಬರೊಡು ಪನ್ಪುಚಿತ್ನ ಅಪೇಕ್ಷೆ ಎನ್ನ ಬಾಲ್ಡ್. ದೇವಸ್ಥಾನ ದೈವ ಕಟ್ನಾಯಗ್ ದುಂಬು ಪೂರ ಸನ್ಮಾನ ಅಂದ್ ಪನ್ಪುನ ದಾಲ ಜನ ಎಂಕ್ಲ ಅಮ್ಮೆರ ಕಾಲ ಆಯಗ್ ದಾನೆ ಎನ್ನುಗೆನ್ನ ಒಂಜಿ ನೇಮ ಪೊರ್ಲಾಂಡ ಪೊರ್ಲುಡು ಇಷ್ಟೇ ನಿಯಮಡು ಕ್ರಮ ಪ್ರಕಾರ ಮಲ್ತೆರ್ಡ ಆಯಗ್ ಒಂಜಿ ಬಲೆ ದೀಪುನು ಪನ್ಪುನ ಕ್ರಮ ಇತ್ತ್ಂಡ್. ಈತ್ ವರ್ಷ ಕೆಲಸ ಮಲ್ತೆ ಬಾರಿ ಪೊರ್ಲು ನೇಮ ಮಲ್ತೆ ಪನ್ಪಿತ್ತಿನ ಆಯಗ್ ಒಂಜಿ ಬಂಗಾರದ ಬಲೆ ದೀಪುನ ಕ್ರಮ ಇತ್ತ್ಂಡ್. ಐದು ವಿಶೇಷವಾದ ಬ್ರಹ್ಮಕಲಶ ಒಂಜಿ ದೈವ ಸಾನ್ನಿಧ್ಯ ನಿರ್ಮಾಲ ಆಂಡ ಆಯಗ್ ಒಂಜಿ ಎಂಕ್ ಕಟ್ಟುನಾಯನ ಕಾವಡ್ ಈತ್ ಪೊರ್ಲು ಆಂಡತ್ತ ಪನ್ಪಿನ ಪ್ರೀತಿ ಜನಕುಲು ಬಲೆ ದೀಪೆರ್. ಐದು ಬೊಕ್ಕ ವಿಶೇಷವಾದ ಒಂಜಿ ಧರ್ಮಾನಯಮ ದೈವಗ್ ಧರ್ಮನಯಮ ಪಂದ್ ಅಂಚಿತ್ತಿನ ಧರ್ಮಾನಯಮ ಆಪುಚಿತ್ತ ಪೊರ್ತು ಎಂಕ್ಲ ಊರು ಕಟ್ಟುನಾಯೆ ಆಯನ ಕಾಲಡ್ ಧರ್ಮಾನಯಮ ಆಂಡತ್ತ ಆಯಗ್ ಒಂಜಿ ಎಂಕುಲು ಬಲೆ ದೀವೊಡು ಪನ್ಪುಚಿತ್ತಿನ ಪ್ರೀತಿಡ್ ಬಲೆ ದೀಪುನ ಕ್ರಮ ಇತ್ತ್ಂಡ್. ಐದು ಬೊಕ್ಕ ಕಾಲದ ಸಮಯ ಸಂದರ್ಭ ಒಂಜಿ ಪ್ರಶಸ್ತಿ ಪನ್ಪುನ ಬತ್ತ್ಂಡ್. ಜಿಲ್ಲಾ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ರಾಜ್ಯ ಪ್ರಶಸ್ತಿ, ಕೇಂದ್ರ ಪ್ರಶಸ್ತಿ ಬೊಕ್ಕ ತುಳುನಾಡ್ ಕರ್ನಾಟಕ ಪ್ರಶಸ್ತಿ ಪನ್ಪುನ ಬತ್ತ್ಂಡ್. ಅಂಚನೆ ಎಂಕ್ಲ ಅಮ್ಮೆರೆಗ್ ಆ ಕಾಲಡ್ ದಾಲ ಬೈದಿಜಿ. ಐದು ಕರ್ನಂಜಿ ಎಡ್ಡೆಪ್ಪುದ ಅನ್ನ ಎಂಕ್ ಈ ಕಾಲೊಡು ಮಾತ ಎನ್ನ ಊರ್ದಕುಲ್ಲ ಎನ್ನ ಸಂಸಾರ ಎನ್ನ ಅರುವತ್ತೆರಕ್ಕೆ ಬಂಗ ಅಂಚನೆ ಕತ್ತಲ್ ಸಾರ್ಲ ಪಂತ ಬಂಗ ಬೈದೆರ್ ಇತ್ತದ ಅಧ್ಯಕ್ಷೆರ್ ಬೊಕ್ಕ ಎನ್ನ ಊರ್ದಕುಲು ಮಾತ ಜಾಗಲ ಎಡ್ಡೆ ಪುಣ್ಯಾತ್ಮೆರ್ ಎಂಕ್ಲೆನ ಊರು ನೇಮ ಕಟ್ಟುನಾಯೆ ಇತ್ತಿನ ಕೆಲಸ ಮಲ್ಪೊಂದು ಬೈದೆ ಆಯಗ್ ಒಂಜಿ ರಾಜ್ಯ ಜಿಲ್ಲಾ ರಾಜ್ಯೋತ್ಸವ ತಿಕ್ಕೊಡು ಪನ್ಪುನ ಅಪೇಕ್ಷೆ ದೀವೊಂದು ಜತ್ತ್ ಪಿದಾಡಿಯೆರ್. ಅಂಚ ಈ ಕಾಲೊಡು ಎಂಕೊಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಈ ಕಾಲದ ಎಂಕ್ ತಿಕ್ಕುಂಡು. ಐದ್ ಬೊಕ್ಕ ರಾಜ್ಯೋತ್ಸವ ತಿಕ್ಕುನ ಮಲ್ಲನೆ ಐದ್ ಬೊಕ್ಕ ಯಾನ್ ಇಡೀ ಊರುಡು ಒಲ್ಪ ಒಲ್ಪ ಯಾನ್ ನೇಮ ನಮ್ಮ ನೇಮ ಕಟ್ಟೊಂದು ಬೈದೆ ಅಂಚನೆ ನೇಮ ಕಟ್ಟೊಂದು ಬೈದೆ. ಅಲ್ಪ ಪ್ರತಿಯೊಂಜಿ ಜಾಗಡ್ಲ ಲೆತ್ತ್ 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 ಉಮೇಶ ನಿಕ್ಕೊಂಜಿ ಜಿಲ್ಲಾ ಪ್ರಶಸ್ತಿ ಬೈದ್ಂಡ್ ಎಂಕ್ ಲೆಕ್ಕೊಡು ನಿಕ್ಕೊಂಜಿ ಎಲ್ಯ ಮಟ್ಟ್ ಸನ್ಮಾನ ನಾಲ್ ಮೈಟ್ಲ ಕೆಲವೆರ್ ಬಂಗಾರ ದೀದ್ ಕೆಲವೆರ್ ಕಾಸ್ ಕೊರ್ದು ಕೆಲವೆರ್ ಅಕ್ಲ ಅಕ್ಲ ಇತ್ತೆ ಸತ್ಯಾನ ಭಕ್ತಿ ಮಾತ ಜಾಗಡ್ಲ ಸನ್ಮಾನನ್ ಕೊರೊಂದು ಬೈದೆರ್ ಐನ್ ಸಂತೋಷಡ್ ಯಾನ್ ಸ್ವೀಕಾರ ಮಲ್ತ್ ಸಂತೋಷ ಬೈದೆ. ದುಂಬುದ ಕಾಲ ಒಂಜಿ ಯಜಮಾನ ಕಾಲ ಒರಿ ಪಲ್ಲಕ ಗುತ್ತುಡು ಗಡಿ ಗಡಿ ಬತ್ತಿನಾಯೆ ಇತ್ತೆಡ ಆಯನ ಒಡೆ ಜೋಕುಲು ಅರುವತ್ತಲ್ಲು ಸಂಸಾರದಕುಲು ಮಾತ ಒಂಜಿ ಏಕಾರಾಶಿ ಆದ್ ಒಂಜಿ ಗುತ್ತುಡ ಗುತ್ತುಡು ಮಾತೆರ್ಲ ಒಮ್ಮೆತುಡು ಇತ್ತುನ ಕಾಲ ಆ ಪೊರ್ತುಗು ಕೊಡಪತ್ರ ಅತ್ತ್ಂಡ್ ಅಂದ್ ಒರಿಯನ ಸ್ವತಂತ್ರ ಆಯ್ ಬಲ್ಲೆಕ ಗುತ್ತುದ ಗಡಿ ಬತ್ತಿನಾರ್ ಬಲ್ಲೆಕ ಪನ್ಪುನ ಒಂಜಿ ಪಾತೆರ ಇತ್ತ್ಂಡ್. ಅವು ಕಾಡು ಆಯೆ ಕಟ್ಟೆಂಟಿತ್ತ ಕೆಲಸ ಮಾತ್ರ ಆವೊಂದಿತ್ತ್ಂಡ್ ಬೊಕ್ಕ ಸಮಯ ಧರ್ಮಾನಯಮ ಆವೊಂದಿತ್ತ್ಂಡ್. ಐದ್ ಬೊಕ್ಕ ಕಾಲದ ಪೊರ್ತುಗಾನಗ ಜನಕುಲೆಗ್ ಐಶ್ವರ್ಯ ದೇವರು ಕೊರಿಯರು ಸತ್ಯರು ಅನುಕೂಲ ಮಲ್ಪ ಕೊರಿಯರು ಊರುದು ಬತ್ತನ ಪರ ಊರು ಮಟ್ಟ ಬೆನೊಂದು ಅಕ್ಲು ಅಕ್ಲು ಮಲ್ಪುನ ಕೆಲಸರು ಎಡ್ಡೆಡ ಸಾದಿ ಬತ್ತೊಂದು ವಿದ್ವತ್ ಮತ್ತೊಂದು ಇಂಜಿನಿಯರ ವಕೀಲರ ಡಾಕ್ಟ್ರ ಮಲವ ಹೋಟೆಲ ಮಲವಲ್ಲ ಸೌಕರ್ಯನು ಸೌಕರ್ಯ ಕೊರಿಯರು ಸೌಕರ್ಯ ಆಗಲಿ ಒದಗುವತ್ತು ಅಂಚ ಕಾಣದು ಕದಿಂಗು ನಮ್ಮೊಂದು ಇದು ಚಿತ್ತನ ದೈವರೇ ಮಲ್ಲೆ ಪನ್ಪು ಚಿತ್ತನ ಭಕ್ತಿಡು ಅಕುಲು ಪರವುದು ಬೆಂದದು ಉಂಡುದು ಎಂಕಲ್ನ ಒರಿಯನ ಎಂಕಲ ಸತ್ಯೋಲೆ ಪಂಡದು ಎಂತದು ಒಂಜ ಅಕುಲು ಪರಕೆ ನೇಮನ ಧರ್ಮ ನೇಮನ ಕೊರೊಂದು ಇತ್ತದ ಪೊರ್ತುಗಾನಗ ದುಂಬುರ್ದು ಮಾತ ಜಾಗಲು ಎಡ್ಡೆ ಒಂದು ಬೈದನು ಜನಕುಲೆ ಪ್ರೀತಿ ಭಕ್ತಿ ಧನ ಸಂಪತ್ತು ಮಾತ ಎಂಕಲ ದೈವ ಎಂಕುಲು ನಮ್ಮುನ ಸತ್ಯೋಲೆ ಎಡ್ಡೆ ಮಲ್ಪ ಒಂದು ಬೈದ್ಯದ ಬಂದದ್ದು ದುಂಬುದ ಕಾಲ ಇತ್ತ ನ್ಯಾಮ ನ್ಯಾಮ ನೇರಿ ಅಂಕ ಆಯನ ಪೂರ ಬಾರಿ ಹೆಚ್ಚಾಂದು ಎನ್ನ ಅಭಿಪ್ರಾಯ. ಎನ್ನದೆಕ್ಕೊಡು ದೈವಾರಾಧನೆಗೂ ದೇವ್ ಜನಕ್ಲೆ ಪ್ರತಿಯೊಂದು ಜನಕ್ಲೆಲ ಭಕ್ತಿ ಮಲ್ಲ ಇಜ್ಜಿಂದು ಪನ್ಪುಜಾರ್. ಆಂಡ ಭಕ್ತಿಲ ಉಂಡು ಕೆಲವು ಸರ್ತಿ ಆನಗ ಜನಕ್ಕುಲು ಒಂಜಿ ಬದಲಾವಣೆ ಆಪೆರ್. ಅವು ಕೆಲವೆರ್ ದಾಯೆ ಪಂಡ ಇತ್ತೆ ಬೊರ್ಚಾಂದ್ ಕೆಲವ್ರ ನಡತುನವು ಯಾನ್ ಪನೆರೆ ಬಲ್ಲಿ ಅಂಚ ಐಟ್ ಕೆಲವು ಪೂರ ಘಟನೆ ಹಾಲ್ ಆಪುಂಡು. ಆಂಡ ಐಟ್ ಅಂಚ ಮಲ್ಪುವೆರ್ ಅಕುಲು ಎಲ್ಲೆಗಾನಗ ದೋಷದ ಪಾಲ್ನ್ ಬೂರುವೆರ್. ದಾಯೆ ಪಂಡ ಯಾನ್ ಪನೊಡಾಪುಂಡು ಕೆಲವು ಪೂರ ದೇವಸ್ಥಾನಡು ಒರಿ ಸವಾಗಟ್ಟು ಪೋನಗ ಬೊಕ್ಕೊರಿ ಏರ ಪಂಡ್ ಕೊರ್ದು ಅಂಚ ಬೇರೆ ಬಲ್ಲಿ ಇಂಚ ದೈವದ ಕಟ್ಟುಗು ವಿರೋಧವಾದ್ ಪೋಪೆರ್. ಅವೇನು ಮೇಲ ಒಂಚೂರು ಅಂದ ಅಂದ ಅಂದ್ ಕೇನುವೆರ್. ಆಂಡ ದೈವದ ಕಟ್ಟು ಇತ್ತುಲಗ ಬೋಡತ್ತಂದ ನಮ ಇಂಚಲ ಬೇರೆ ಬಲ್ಲಿ ಒಂಜಿ ರಡ್ಡನೆ ಆದ್ ಕೆಲವರು ಈ ಬೊರ್ಚಾಂದ್ನ ಪೂರ ಈ ಅಮಲ್ ಪದಾರ್ಥ ದೆತ್ತೊಂದು ಅಲ್ಪಲ ಒಂಚೂರು ಹೆಚ್ಚು ಕಮ್ಮಿ ಆಪುಂಡು ಉಂದುಲ ಬೇಜಾರ್ ಆಪುಂಡು. ಪೂರ ಬಲ್ಲಿ ಪಂಡ ನಮ ಅಮಲ್ ಪದಾರ್ಥ ದೆತ್ತೊಂದು ಆಪುಜಿಂದ್ ಆಂಡ ನಮ ಅಲ್ಪ ಅನ್ಯಾಯ ಮಲ್ಪೆರೆ ಬಲ್ಲಿ ತೀರ್ಂಡ ತೂವೊಡು ಒಂಜಿ ಇಜ್ಜಿ ನಮ ಇಲ್ಲ ಮನ್ಪುನಕುಲು ಮಲ್ಪುನಾಡೆ ಪೋದು ಬೊರ್ಚಾಂಡ ಮಲ್ತುದು ಪಂಡ ಎಲ್ಲೆ ರಡ್ಡುಗು ನಮ ಮಲ್ಲ ದೋಷ ಪೂರ ಒಂಜಿ ಪತ್ತೆತ್ತ ಮುರಿಯ ಪೂರ ಒಂಜಿ ಮಣ್ಣುದ ದೋಷ ಪೂರ ಅಂಚ ಇಜ್ಜಿ. ಆಂಡ ಕೆಲವು ಪೂರ ಯಾನ್ ಎನ್ನ ತೂಯಿನ ಮಟ್ಟ್ ಪನ್ಪುನಿ ಯಾನ್. ಬೊಕ್ಕ ಕೆಲವು ವಿಷಯಗಳು ಪೂರ ಅನರ್ಥ ಆವೊಂದುಂಡು ಅವ್ಲ ಬೇಜಾರ್ ಆಪುಂಡು ಬಾರಿ. ದೈವದ ಕಲೆ ಬೇತೆನೆ ಬೊಕ್ಕ ಕೆಲವು ಊರ್ದಕುಲು ಊರ್ದಕುಲೇ ಬೋಡು ಬೊರ್ಚಾಂಡ ನ್ಯಾಯ ಮಲ್ತೊಡು ಬೋಡು ಬೊರ್ಚಿ ಅಕ್ಲಕ್ಲೆ ನ್ಯಾಯ ಮಲ್ತೊಡು ಅವು ಆಯೆರೆ ಬಲ್ಲಿ ದುಂಬು ಆತ್ ಇಜ್ಜಾಂಡ್. ಇತ್ತೆ ಕೆಲವು ಪೂರ ಒಂಜಿ ವಿಷಯ ಬಾರಿ ಬೇಜಾರ್ ಆಪುಂಡು. ಒಂಜಿ ಕಮಿಟಿ ಮಲ್ಪುವೆರ್ ಕಮಿಟಿ ಒರವನ ಪೊರ್ಲು ಆಪುಂಡು ರಡ್ಡ್ ಕಾಲ ಮೂಜನೆ ಕಾಲ ಅಕ್ಲಕ್ಲೇ ನ್ಯಾಯ ಮಲ್ತೊನುವೆರ್ ಅವು ಬಾರಿ ಬೇಜಾರ್ ಆಪುಂಡು. ಕಮಿಟಿ ಬೋಡು ನ್ಯಾಯ ಮಲ್ತೊನೆರೆ ಬಲ್ಲಿ ಪೊರ್ಲುಡು ಒಂಜೆ ನಮ ದೈವದ ಕಟ್ಟುಂಡು ಪತ್ತಪ್ಪೆ ಜೋಕುಲು ನಿಕುಲಾಂಡ್ಲ ಒಂಜಪ್ಪೆ ಲೆಕ್ಕಂತ ದೈವ ಯಾನ್ ಪನ್ಪಿನ ನುಡಿ ಉಂಡು. ಅಪುನ ಪತ್ತು ಜೋಕುಲು ಆದ್ಪುನಲ ಅಪ್ಪೆ ಯಾನ್ ಎತ್ತ ಪನ್ಪಿನ ಪಾತೆರ ದೈವ. ಅಪುನ ಅಪ್ಪೆ ತಕ್ಕ ಜೋಕುಲು ಜೋಕುಲೇ ತಕ್ಕ ಅಪ್ಪೆ ಇತ್ತುಂಡನೆ ದೈವ ಸಾನ್ನಿಧ್ಯ ಒಂಜಿ ಕಲೆ ತೋಜುಂಡು. ಯಾನ್ ಪನ್ನನೆ ಆವೊಡು ಯಾನ್ ಪನ್ಲೆಕನೆ ಆವೊಡು ಪನ್ಪಿನ ಪಾತೆರ ಬತ್ತುಂಡ ಅಲ್ಪ ದೈವ ಕಲೆ ತೋಜುದು ಬರ್ಪುಜಿ. ದೈವದ ಕಲೆ ಒಂತೆ ಅಲ್ಪ ಒಂಜಿ ಕಮ್ಮಿ ಆಪುಂಡು. ಅವು ಎಂಕ್ಲೆಗ್ಲ ಕಟ್ಟುನಕ್ಲೆಗ್ಲ ಬಾರಿ ಬಂಗ ಆಪುಂಡು. ದಾಯೆ ಪಂಡ ದೈವದ ನುಡಿ ಎಂಕುಲು ಕೊರಿಬೊಕ ಎಂಕುಲು ನಂಬುದು ದೈವ ನುಡಿ ಕೊರ್ಪುಂಡು. ಎಲ್ಲೆಗಾನ ಎಂಕುಲು ನುಡಿ ಕೊರಿಬೊಕ ಎಲ್ಲೆಗಾನ ಆನಿ ಎತ್ತು ಎಂಕುಲು ಪಿರ ಪಂಡ ದೈವ ಕೊರ್ನಿ ಅತ್ತ ಕಟ್ಟುನೆ ಪನ್ಪುನ ಪಾತೆರ ಬರೊಂದುಂಡು. ಈ ಪಾತೆರಗು ನಮ ಏರ್ಲ ಅವಕಾಶ ಕೊರಿಯೆರೆ ಬಲ್ಲಿ. ಎನ್ನ ಅಪ್ಪೆನೆ ಇಂಚ ಯಾನ್ ಪೊರ್ಲುಡು ಯಾನ್ ತೂಪೆನ ಅಂಚನೆ ಎನ್ನ ದೈವದ ಕೊಡಿಯಟ್ಟೆ ಎನ್ನ ಅಪ್ಪೆ ಪನ್ಪುಚಿತ್ತಿನ ಒಂಜಿ ಪ್ರೀತಿ ದೀವೊಂದು ಬತ್ತುಂಡ ಯಾನ್ ತೂಯಿನ ಮಟ್ಟ್ ಒಡೆ ಮುಟ್ಟ ಕೆಲವೆರ್ ಯಾನ್ ತೂತೆ ಎಂಕ್ಲ ಅಪ್ಪೆನೆ ದೈವ ಪನ್ಪುನ ಪಾತೆರ ಕೊರ್ಲ ಏತ್ ಎಡ್ಡೆ ಆತೆರ್ ಎಂಕ್ ಯಾನ್ ತೂವೊಂದುಲ್ಲ. ಅಂಚನೆ ನಮಲ ಮಾತೆರ್ಲ ತುಳುನಾಟಿಗೆರ್ ನಮ್ಮೊಂದು ದೈವ ನಮ್ಮೊಂದು ಅಲ್ಪ ಮಾತೆರ್ಲ ಆ ದೈವ ಸಾನ್ನಿಧ್ಯ ಪೋಯಿ ಬೊಕ್ಕ ನಮ ಆ ದೈವದ ಪ್ರೀತಿನ್ ಪತ್ತೊಂದು ದೈವದ ಕಟ್ಲೆನ್ ಒಂಜಿ ಗಂಧ ಪ್ರಸಾದ ಪತ್ತೊಂದು ಸ್ವಾಮಿ ದೈವ ಕಾಪುಲ ಅಂದ್ ಪಂಡ ಖಂಡಿತವಾದ್ಲ ಪಾತೆರನ್ನು ಅಪ್ಪನೆ ಬೆರಿಯ ಬಾರೆ ಬತ್ತಲಕವೇ ಪೆತ್ತದ ಬೆರಿಯ ಕಂಜಿ ಬರ್ಪಿನ ಮರುವೆ ಪನ್ಪುನ ಪಾತೆರನ್ನು ಅಂಚನೆ ನಮ್ಮ ನಮ್ಮ ಬಹು ದೈವದ ಸ್ವಾಮಿ ಪಂಡ ನಮ್ಮ ಒಂದು ಮನಪೂರ್ವಕವಾದ ಶರಣಾಗತಿ ಆದ ಒಂಜಿನ ಗಂಧ ಬತ್ತೊಂದು ಬಂದ ಅವು ಅಪ್ಪನ ಬೆರಿಯೇ ಬಾಲೆ ಬತ್ತಲಕನೆ ಪೆತ್ತದ ಬೆರಿಯ ಕಂಜಿ ಬತ್ತಲೆ ದೈವ ಬರ್ಪುನ ಪನ್ಪುನ ಸಂಶಯನೇ ಚೀನಿ ಮುಟ್ಟೆ ಅನ್ಪುನ ಜಾಗಡು ಯಾರಂದತ್ತು ಪ್ರತಿಯೊಂದು ದೈವಸ್ಥಾನ ಅಂಚನೆ ಇಂಚ ನಮ್ಮ ಮುಖ್ಯವಾದ ನಮ್ಮ ಗ್ರಾಮ ದೇವರೇ ಗ್ರಾಮ ದೈವ ನಮ್ಮ ಕುಟುಂಬ ದೈವ ದೇವರು ಎದ್ದು ಮಿತ್ತು ನಂಗೆ ಓಲಜ್ಜಿ ಕುಟುಂಬನಾಗಿ ಎದ್ದು ಮಿತ್ತು ನಂಗೆ ಓಲಜ್ಜಿ ಇಂದೇನು ಮೂಜೆ ನಮ್ಮ ನಮ್ಮ ಒಂದು ಬತ್ತಪ್ಪ ಖಂಡಿತವಾದ ನಂಗೆ ದೈವ ದೇವರು ದಾಲಾ ಒಂಜಿ ಕಷ್ಟ ಕೊರ್ಪುಜೇರು ನಂಗೆ ಪಾತೆರನ್ನು ತರಮೇರ ಎತ್ತನ ಪಾದಕಪ್ಪ ಮಲ್ಪ ಕನ್ನಡ ಬರ್ಪುನ ಎತ್ತನ ಕನ್ನಡ ಅರಟು ಮಲ್ಪ ಮಲಯಾದ ಬರ್ಪುನ ಎತ್ತನ ಮೈಂದಾ ತೆಲ್ಪಾದ ಬರ್ಪ ಮಲ್ಪುನ ದೈವ ನುಡಿಗಟ್ಟು ಅಂಚನೆ ಯಾನಲ್ಲ ದೈವತ್ತ ದೈವ ಕಟ್ಟಿನತ್ತು ಇಂಚಲ ಕೆಲವು ಸತ್ಯ ಮಲ್ಲ ಗಂಡ ಅಂತ ಬರಂದು ಬೈದು ಅಂಚಿತ್ನಲ್ಪ ಎಲ್ಲ ತರೆ ಮೇರೆ ಹತ್ತಿನ ಪಾದಕಬ್ಬ ಮಲ್ಪ ಬೈದರು ಕನ್ನಡ ಬರ ಕನ್ನಡ ಅರುಟದ ಬರ ಬೈದು ಬೈದು ಮಲಯಾದ ಬರ ಮೈಂದ ತಿರುಪಾದ ಗೊತ್ತೇರಿ ಅಡೆಮುಟ್ಟ ವಿಶ್ವಾಸ ಎಲ್ಲ ಉಂಟು ಪನ್ಪುನ ವಿಶ್ವಾಸ ಯಾನು ಪನ್ಪು ದೈವ ದೇವರನ್ನು ನಮ್ಮ ಮನಪೂರ್ವಕ ನಂಬೋದು ಒಂಜ ಭಕ್ತಿ ನಂಬೋದು ಆ ಪೂಜೆ ನಮ್ಮ ಅನ್ಪನಿಲ್ಲ ಒಂದು ಇತ್ತ ಕಾಡು ಮಾತೆರೆಗಳ ಭಕ್ತಿ ಉಂಟು ಈತೆ ಜೋಕ್ಲಿ ಯತ್ನ ಪ್ರಾಯದ ಭಾರಿ ಭಕ್ತಿ ಮಾತೆರೆ ಪ್ರೋತ್ಸಾಹ ಒಂದು ಬೊಕ್ಕ ಕೆಲವು ಮುಳನಿ ಮಲ್ಲ ಸೀಕ್ ಬರ್ತದೆ I ಬೊಕ್ಕ ಕೆಲವರು ರಾತ್ರಿ ಆಪುನ ಕೆಲವು ಪಗೆಲ್ದೆ ಆವೊಂದುಂಡು ಅವು ದಾದ ಮಲ್ಪುನಿ ಊರು ಬೈದಿನ ಮಾರಿ ಐನ್ ಇಂಚಿನ ಮಲ್ಪಲ್ಲ ಆಂಡ ಕಟ್ಟು ಕೊರಿಯರ ಬಲ್ಲಿ ಬಂದು ಪಗೆಲ್ಲ ಮಲ್ಪ ಬೈದು ಇತ್ತೆಲ್ಲ ಕೆಲವು ಗೌರ್ಮೆಂಟ್ ರೂಲ್ಸ್ ಬರೋದುಂಡು ಅಪ್ಪನ ಊರ್ದಕ್ಲಿಗ್ಲ ಇಂಚ ಪೋನಪುನಿ ಗೌರ್ಮೆಂಟ್ ರೂಲ್ಸುನು ಮೀರಿಯರ್ಲ ಆಪುಜಿ ದೈವದ ಆಪುನ ಕಟ್ಲೆನು ಒರಿಪೇರೆ ಆಪುಜಿ ಭಾರಿ ಸಂದಿಗ್ಧ ಪರಿಸ್ಥಿತಿ ಉಪ್ಪುನವು ಎಂಚ ಕಟ್ಲೆ ಆ ಒಂದು ಪೋಪುಂಡು ನಡತೊಂದು ನಡತೊಂದು ಬರ್ಪೇರು ಬೊಕ್ಕ ಜನಕ್ಲೆ ನಂಬಿಕೆ ಉಂಡು ಆತ್ ವಿಷಯ ಇಲ್ಲ ಜನಕ್ಲೆಗ್ ದುಂಬು ಏತೇ ಪಾಡು ಮಾತೆರೆಗ್ಲ ಎಂಕ್ಲ ದೇವೆರ್ ಎಂಕ್ಲ ದೈವ ಪನ್ಪಿನ ಮಮಕಾರ ಉಂಡು ಅಂಚಿನ ಜನಕುಲು ಮಾತ ಎಡ್ಡೆಲ ಒಂದು ಪೋತೆರ್ ಪನ್ಪು ಭಾವನೆ ಎಲ್ಲ ಪಾಡೊಂದು. ದೈವಸ್ಥಾನ ದಾರೆ ಪಂಡ ಎಂಕ್ಲೆಗ್ ಪ್ರಧಾನ ಒಂಜಿ ಸೋಣ ತಿಂಗೊಳು ರ್ದು ಪ್ರಧಾನ ಒಂಜಿ ಬೇಶ ಮುಟ್ಟ ಎಂಕ್ಲೆಗ್ ದೈವದ ಕಟ್ಟು ನೇಮ ಅಂಕಾಯ ನಡಪುಂಡು. ಅಪಂಡ ಸೋಣ ತಿಂಗೊಳು ಐದು ಬೊಕ್ಕ ಆಜಿ ತಿಂಗೊಳು ಎಂಕ್ಲೆಗ್ ದಾಲಾಜಿ ಕಟ್ಟುನಕ್ಲೆಗ್ಲ ದಾಲಾಜಿ ಬೆಡ್ ಬತ್ತಿನ ಏರೆಗ್ಲ ದಾಲ ಜಿಟೆದಾಗ್ಲ ಏರೆಗ್ಲ ದಾಲಾಜಿ ಬಂಜಿದ ಪೋಷಣೆ ಆವೊಡು ಐಕ್ ಬೋಡಾದ್ ದುಂಬುದ ಕಾಲೊಡು ಎಂಕ್ಲ ಹಿರಿಯಾಕುಲು ಎಂಕ್ಲ ಪಮ್ಮದೆರ್ನ ಎಂಕ್ಲ ಹಿರಿಯಾಕುಲು ಎನ್ನ ಅಜ್ಜೆರ್ ಆವಡ್ ಎನ್ನ ಅಮ್ಮೆರ್ ಆವಡ್ ಅಕುಲು ನುಗ್ಗಿ ಬಲೆ ಅಕು ದಪ್ಪೆರೆ ಪೋದು ಬರಿ ಮಣ್ಣು ಮಣ್ಣು ದೀದ್ ಬಾಕಿದ ಮುರದಾಕ್ತದೆ ಅಕ್ಲ ಬೊಡಿ ಜೋಕುಲೆನ್ ತಾಂಕೊಂದು ಬೈದಿನಿ. ಅಪಗ ಇತ್ತೆದ ಕಾಲೊಡು ಎಂಕ್ಲೆಗ್ಲ ಅಂಚೆನೆ ಎಂಕ್ಲೆ ಉತ್ಪತ್ತಿ ಇಂದ್ ಪನ್ಪುನ ಅವೆತ್ ದಾಲಜ್ಜಿ ಆಜಿ ತಿಂಗೊಲು ದಾಲ ತಿಕ್ಕುಂಡ ಆಂಡ್ ಮರ್ಯಾದ ಬೊಕ್ಕ ಎಂಕ್ಲೆ ದಾಲಜ್ಜಿ ಅಂಚ ಎಂಕ್ಲೆ ಎಂಕಲ್ನ ಪಡಿಗ್ ತಕ್ಕದಲ ಬೇತೆ ಗೊಬ್ಬರದ ಪಟ್ಟಿ ತುಂಬೆರೆ ಬಲ್ಲಿ ಏ ಪನ್ಪುನ ಪಾತೆರ ಉಂಡು ಎಂಕ್ಲೆ ದೈವಾದ್ ದೈವಗ್ ಕೊರಿ ಬೊಕ್ಕ ಬಲಸ ಬಲಯ ದೀ ಬೊಕ್ಕ ಎಣ್ಣೆ ಆಯಿ ಬೊಕ್ಕ ಆಯೆ ಗೊಬ್ಬರದ ಬಟ್ಟಿ ತುಂಬೆರೆ ಬಲ್ಲಿ ಪನ್ಪುನ ಪಾತೆರ ಉಂಡು. ಅವು ಒಂಜಿ ಬುಡ್ದು ಬಾಕಿ ದಾಯನ ಜೀವನಗ್ ಮಾತ ಕೆಲಸಲ ಮಲ್ಪೊಡೇ ಆಪುಂಡು ಇಜ್ಜಿಡ ಕೊರ್ಪೆರ್ ಎಂಕ್ಲೆಗ್. ದೈವದ ಚಾಕಿರಿಗ್ ಆಯಗ್ ಕೊರಿ ಬೊಕ್ಕ ಆಯೆ ಬುಡಿಯೆರೆ ಆಪುಜಿ ಇತ್ತೆ ಯಾನ್ ಎಂಚನೆ ಎಂಕ್ ದೈವದ ಚಾಕಿರಿ ಬತ್ತಿ ಬೊಕ್ಕ ಎಂಕ್ ತೀರ್ಜಿಡ ಬೊಕ್ಕ ಎನ್ನ ಮೆಗ್ಯಗ್ ಎನ್ನ ಅರುವತ್ತಗ್ ಎನ್ನ ಬಾಲೆಗ್ ಕೊರ್ಪುನಿ ಯಾನ್ ಅತ್ನೆಟ್ಟ ಮಟ್ಟ ಯಾನೆ ಮಲ್ಪೊಡು ಆಪುನಿ ತೀರ್ನಟ್ಟ ಯಾನೆ ಮಲ್ಪೊಡು ಆಪುನಿ ತೀರಂದೆ ಬೊಕ್ಕ ಕೊರೊಲಿ. ಯಾನ್ ಇತ್ತೆ 35 ವರ್ಷದ ಕೆಲಸದ ಎನ್ನ ಅನುಭವ ಪನ್ಪುನಿ ಯಾನ್ 35 ವರ್ಷೊಡು 35 ವರ್ಷೊಡು 35 ದೈವದ ಕಲೆನ್ ಮನಪೂರ್ವಕ ತೂತುನೆ. ಮಾತ ಜಾಗದ ಅವು ಪಂಡೆ ಬಲ್ಲಿ 35 ವರ್ಷ 35 ಜಾಗ 35 ವರ್ಷರು ಯಾನು ಒಲ್ಪ ಕೆಲಸ ಬೈದಿನ ಅಲ್ಪ ಒಂಜಿ ಕಾಲ ನಿತ್ತನ ಯಾನು ತೋನ್ ಬೈದೆ ಮರಾಯದ ಘಟನೆ ಒಂದ ಒಂಜಿ ರಡ್ಡು ಮೂಜಿ ಜಾಗಡು ಒಂಜಿ ಮಲ್ಲ ಜಾಗದ ಮಲ್ಲ ಒಂಜಿ ಗೌರ್ಮೆಂಟ್ದ ಒಂಜಿ ಅಂದು ಬೈದಿನ ಒಂಜಿ ಜಾಗಡು ಉದರ ಬೊಚ್ಚಿ ಅವು ಊರಿಗೆ ಭಾರಿ ಮಲ್ಲ ತಾಪತ್ರೆ ಬತ್ತು ಗೌರ್ಮೆಂಟ್ದ ಒಂಜಿ ಕಂಪನಿ ಅಪಗ ದೈವ ಸಾನ್ನಿಧ್ಯರು ಊರ್ದಾಕು ಬಂದೆ ఒక ಭಾರಿ ಪುಣೆ ಅಂಡ ಗೌರ್ಮೆಂಟ್ ಕೈ ಬಣ್ಣ ಗಾನ ಆಪುನ ಲಾಸ್ಟ್ ಗಾನಗ ದೈವ ತೀರ್ಲೇರು ದಾದನ ಆ ಪೊರ್ತು ದೈವ ಕಾಣೆ ಕಾಣೆದ ಪೊರ್ತು ದೈವ ಬಂಡೆ ನಿಕ್ಲೇದ ಆವೊಂದು ವಿಷಯ ಎನ್ನ ಪಾಂಡು ಕೊರಿಯಾರು ನಾನು ಎನ್ನ ಪಾಂಡು ಕೊರ್ಲಿ ಗೆಂತು ಒಂಜಿ ತಿಂಗಳು ಬೋಡಂದ ಬತ್ತಿನ ಪಿರಕ ಹಾಕ್ತೀನಿ ಅವೇ ಲೆಕ್ಕ ಚೌಡು ತಿಂಗಳು ಒಂಜಿ ಬೋಡಂದ ಐಕ್ ಬೇತಿನ ಜಾಗ ತುಯೆರ್ ಇಡೆ ಬೈದಿನ ಕಂಪನಿ ಕೊಕ್ಕೊಂಜಿ ಅವೊಂಜಿ ಮಲ್ಲ ಘಟನೆ ಐಕ್ ಕೊಂಚ ಜಾಗಡ್ ದೈವ ಗುರ್ತುನ ದೈವ ಗುರ್ತುನ ಜಾಗನು ಅವಲಂಚನೆ ದೈವಗು ಕೊರ್ಪುಜಂಡೇರು ಅಂಚ ದೈವ ಲಾಸ್ಟ್ಗ್ ಕೇಂಡೇರು ದೈವ ಇನಿ ಮುಟ್ಟ ಜಾಗನು ನಾವು ಪಾರ್ಗ ಬತ್ತ ಜತ್ತ ಐಕ್ ದೈವ ಬಂದು ಮಲ್ಲೆತ್ತು ಇನಿ ಮುಟ್ಟ ಬತ್ತ ಜತ್ತೆ ಇನಿ ಕಾನ ಎಂಕುಡ್ಲೆ ಎನ್ನ ಜಾಗ ಅಂದ್ರ ಎಂಕ್ ಬೋಡ್ತು ಯಾನ್ ಒಂಜಿ ತಿಂಗೊದಲ ಎಂಕ್ ಬೋಡ್ ಮಲ್ಪುವೆ ಅಂಚ ಒಂಜಿ ತಿಂಗೊಲು ಬೋಡಂಡ ಆ ಜಾಗ ದೈವದ ಪಾಲ್ಗ್ ಒಲಿದ್ ಬತ್ತ ಇತ್ತಟ ಇತ್ತಲ ನ್ಯಾಯ ಕೊರ್ಲುಡೆ ಆವೊಂದುಂಡು ಬೊಕ್ಕ ಘಟನೆ ಒಂಜಿ ನರಮಾನಿ ದೈವದ ಕಲಟ್ ನ್ಯಾಮ ಕಟ್ಟುನ ಪೊರ್ತುಗು ದಾದನ ಆಯಗೊಂಜಿ ದೈವ ಯಾರಂದೆ ಬತ್ತುಂಡು ಐಕ್ ದೈವ ಬೊರ್ಚಿ ಪಂಡೆ ದೈವ ತಿರುಗುದು ತಿರುಗುದು ಕೈ ಬಾಸರೆ ಪಂಡೆ ಒಂಜಿ ತಿಂಗಳು ಒಂಜೇ ತಿಂಗಳು ಘಟನೆ ಅಂದ್ ಅಂಚ ಆ ಜನ ಒಂಜಿ ತಿಂಗಳು ಪೋಡಂಡ ಪಕ್ಷಿವಾತ ತೈತಿನ ಜನ ಉಂದು ಪೂರ ಘಟನೆ ಏತ್ ಉಂಡು ಐಕೆ ದೈವ ದೇವರು ನಂಬಿನಾಯಗ್ಲ ಬುಡ್ಪುಜಿ ಎಂಕ್ಲೆ ಚಾಕಿರಿ ಮಲ್ಪುನಾಯಗ್ಲ ಬುಡ್ಪುಜಿ ಏರೆಲ್ಲ ಬುಡ್ಪುಜಿ ದೈವ ದೇವೆರ್ ನಮ ತೂಪುಲೆಕ ಅಜ್ಜಿ ಬೊಕ ನಮ ಏತ್ ತಗ್ಗುದ ಬಗ್ಗುದು ಆ ದೈವ ಚಾಕಿರಿ ಮಲ್ತೊಂದು ಬತ್ತೆರ ಮಲ್ಪಾವುನಕುಲು ಏತ್ ತಗ್ಗುದ ಬಗ್ಗುದು ಮಲ್ತೊಂದು ಬತ್ತೆರ ಆತ ನಂಕ್ ದೈವ ದೇವೆರ್ನ ಒಂಜಿ ದಯ ಉಂಡು ಯಾನ್ ಸುಷ್ಟ ತೂತುನೆ ಬೊಕ ಬಾಕಿದಕುಲು ಅಂಚೆ ನಂಬುನಕುಲು ಐತ ವಿಷಯನು ಪನಿಯೆರ್ಲ ಆಪುಜಿ ನಂಕ್ ಯಾನ್ ಒಂಜಿ ಈತ್ ವರ್ಷ ಕೆಲಸ ಮಲ್ತಿನ ಯಾನ್ ಕೆಲವು ಸರ್ತಿ ಮಲವಲ್ಲ ಗಂಡಾತ ಪೂರಿ ಎಂಕ್ಲ ಪೋಪುನ ಗಾಡಿ ಒರ ಆಕ್ಸಿಡೆಂಟ್ ಆಪುನ ಪೊರ್ತುಲ ಎನ್ನ ಗಾಡಿ ದಾಲ ಆವಂದೆ ದೈವ ದೈವದ ಕಲಕ್ ಪೋದು ಕೆಲಸ ಮಲ್ಪು ಪೋಯ್ತೆ ಅಂಚಿನ ಏತೇ ಘಟನೆ ಉಂಡು ಉಂದೆನ್ ತೂನಗ ಎಂಕ್ ದುಃಖಲ ಬರ್ಪುಂಡು ಬಾರಿ ಸಂತೋಷಲ ಬರ್ಪುಂಡು ಅಪಗ ಎಂಕುಲು ನಂಬುನ ದೈವ ದೇವರು ಖಂಡಿತವಾದ್ ಎಂಕ್ಲೆನ್ ಬುಡ್ಪುಜೆರ್ ಪನ್ಪಿನ ನಂಬಿಕೆ ಎನ್ನ ಪಾಲ್ಡ್ ಉಂಡು ಅಂಚನೆ ಬಾಕಿದ ಪಾಲ್ ಉಪ್ಪು ವಿಶ್ವಾಸ ಎನ್ನ ಪಾಲ್ಡ್ ಉಂಡು ಮರೆಯನ್ನ ಒಂಜಿ ವ್ಯಕ್ತಿ ಎನ್ನ ಮಾತ ಸತ್ಯಲು ಬೊಕ್ಕ ಎನ್ನ ಎನ್ನ ಅಮ್ಮೆರ್ ಅವು ಎನ್ನ ಎಂಕ್ ದೇವೆರ್ ಎಂಕ್ಲೆಗ್ ಪನ್ಪುನ ಯಾರು ಪುಣ್ಯಾತ್ಮೆ ಅಂದ್ ಬೊಕ್ಕ ಎನ್ನ ಪ್ರತಿಯೊಂಜಿ ಇತ್ತೆ ಏತ್ ಯಾನ್ ನ್ಯಾಮ ಮಲ್ಪೊಂದು ಪೋಪೆ ಕಟ್ಟೊಂದು ಉಪ್ಪೆ ಪ್ರತಿಯೊಂಜಿ ಜನಕುಲ್ಲ ಯಾನ್ ಏರೆಲ್ಲ ಯಾನ್ ಪೋಜು ಎನಡ ಅಡೆ ಮುಟ್ಟದ ಪ್ರೀತಿಡೆ ತೋರ್ನು ಬರೊಂದುಲ್ಲೆ ಎಂಕ್ ಏರೆಲ್ಲ ಮರ ಆಪುಜಿ ಎಂಕ್ ಅವೆನ್ನ ಹೃದಯ ಪೂರಕವಾದ್ ಯಾನ್ ಮನ್ಪುನೆ ಈತ್ ಜಾಗಡ್ ಎನ್ನ ಕೆಲಸ ಮಲ್ಪೊಂದು ಬೈದೆರ್ ಬೊಕ್ಕ ಕೆಲವೆರ್ ಮೂಜಿ ಉಪ್ಪುವೆರ್ ಅವು ದಾದ ಮನ್ಪೆರ್ಲ ಆಪುಜಿ ನಂಕ್ ಆಂಡ ಈತ್ ಜಾಗಡ್ ಎನ್ನ ಈತ್ ವರ್ಷದ ಒಂಜಿ ನೆಟ್ಟ್ ಎನ್ನ ಪ್ರತಿಯೊಂಜಿ ಜಾಗದ ಗುತ್ತುದಕುಲು ಆವಡ್ ಭಟ್ರನಕುಲು ಆವಡ್ ಶೆಟ್ನಕುಲು ಪೂಜಾರ್ಲು ಆವಡ್ ಮೊಯ್ಲಿ ಮೂಲ್ಯನಕುಲು ಆವಡ್ ಅತ್ತ ಎನ್ನ ಚಾಕ್ರಿದಕುಲು ಆವಡ್ ಏರೆಲ್ಲ ಯಾನ್ ತೂಜಿ ಬಾರಿ ಯಾನ್ ಅಂಚೆನೆ ಉಲ್ಲೆ ಅಕ್ಲೆಗ್ ಅಕ್ಲೆಗ್ ತಕ್ಕ ಯಾನ್ ಉಲ್ಲೆ ಎಂಕ್ ತಕ್ಕ ಅಕುಲು ಉಲ್ಲೆರ್. ಬೊಕ್ಕ ಎಂಕ್ಲೆಗ್ ದಾಲ ಸಾಗು ದುಂಬುದಕ್ಲೆಗ್ ಪೂರ ಉಂಬೋಲಿ ಪೂರ ಇತ್ತುಂಗೆ ದೈವದ ಕಲಟ್ ಎಂಕ್ಲೆ ಇತ್ತೆದ 10 15 ಸಾಂಗ್ಸ್ ಜಾಗಡ್ ಎಂಕ್ಲು ಉಪ್ಪುನಿ ಅವ್ಲ ಎಂಕ್ಲು ಗೌರ್ಮೆಂಟ್ ಜಾಗಡ್ ಉಪ್ಪುನಿ ಬೊಕ್ಕ ಬಂಜಿದ ಪೋಷಣೆಗ್ ಎಂಕ್ಲು ಅರೆಗಾಡು ಅಂದ್ ಅರೆಗಾಡು 4 ತಿಂಗಳು ಮಾತ್ರ 4 ತಿಂಗಳು ದೈವದ ಕೆಲಸ ಮಲ್ಪು ಬರ್ಪವು ಬೊಕ್ಕ ಬಾಕಿದ 6 ತಿಂಗಳು ಎಂಕ್ಲೆ ದಾಲಜ್ಜಿ 7 ತಿಂಗಳು ಎಂಕ್ಲೆ ದಾಲಜ್ಜಿ ಅಂಚ ಯಾನ್ ಜವನ ಉಪ್ಪುನಗ ಮೀಸ್ ಬೇರೆ ಪೋವಂತೆ ಬಾಕಿದ ದಾದ ಒಂಜಿ ಬಾಕಿ ಕುರಿಯಾಸ ಮತ್ತೊಂದು ಬತ್ ಬೈದೆ ಐದು ಬೊಕ್ಕ ಎಂಕ್ ಇತ್ತನ ಪ್ರಯಾಣ ಅಂಚ ದಾಲ ಉತ್ಪತ್ತಿ ಇಜ್ಜಿ ಆಂಡಲ ಒಂಜಿ ಗಂಜಿದ ಪಡಿಕೆದಕ ಅಲ್ಪ ಅಲ್ಪ ಒಂತೆ ಅರಿ ಇಪ್ಪುನು ಐಟ್ ಯಾನ್ ದಿನ ದೆತ್ತೊಂದುಲ್ಲೆ ಬಾಕಿದ ಉತ್ಪತ್ತಿ ದಾಲ ಇಜ್ಜಿ ದೇವೆರು ಎನ್ನ ದೈವ ದೇವೆರು ನಡಪೊಂದು ಬರ್ಪೆರ್ ದೀತೊನು ಯಾನ್ ಬೊಕ್ಕ ಉತ್ಪತ್ತಿನ ದಾಲ ಇಜ್ಜಿ. ಯಾನ್ ತೂಯಿನ ಪ್ರಕಾರೊಡು ಬದಲಾವಣೆ ಮಂತು ಚಿತ್ನ ದಾಲ ದೈವ ಸಾದಿ ಇತ್ತಿನಕಡೆ ಉಂಡು ಆಂಡ ಒಂತೆ ಖರ್ಚು ವೆಚ್ಚ ಒಂತೆ ಹೆಚ್ಚಾವೊಂದುಂಡು. ದುಂಬು ಪೂರ ಕೆಲವು ಕೋರ್ಡು ಗ್ಯಾಸ್ ಲೈಟ್ ನೇಮ ಮನ್ಪುನಿ ಹೆಚ್ಚ ಗ್ಯಾಸ್ ಲೈಟ್ ನೇಮ ಮನ್ಪುನಿ ಐದು ಬೊಕ್ಕ ನಾಲ್ ಟ್ಯೂಬ್ ಪಾಡ್ದ್ ಒಂತೆ ಮಿನಿಚರ್ ಪಾಡ್ದ್ ನೇಮ ಮನ್ಪುನಿ. ಐದು ಬೊಕ್ಕ ಇತ್ತೆದ ಪೊರ್ತುಗಾನಗ ನಾಲ್ ಮೈತ ಪ್ರಕಾಶ ಆವೊಂದುಂಡು ಕೋಟ್ನಾತ್ ಟ್ಯೂಬ್ ಲೈಟ್ ಪೂರ ಜನಕುಲ್ನ ಭಕ್ತಿದ ಒಂತೆ ಕಾಸ್ ಆನಗ ದುಂಬುನೇ ಪತೊಂದು ಪೋಯೆರೆ ಆಪುಜಿ. ಬೊಕ್ಕ ದೈವದ ಕೊಡಿಯಟ್ಟ ಅಂಚೆನೆ ದುಂಬು ದೊಂಪಾಡಿ ಐಕ್ ಒಂತೆ ಉಕ್ಕುದ ಪಟ್ಟಿಯೆರ್ ಕೊಡಿಯಡಿ ಕಟ್ಟುನು ಸಿರಿತ ಅಲಂಕಾರ ಇತ್ತೆ ಒಂತೆ ಸಿರಿತ ಅಲಂಕಾರ ಬುಡ್ದು ಪೂತ ಅಲಂಕಾರ ಅವು ಇತ್ತೆ ಕಾಲದ ಬಲ್ಲಿದ ಬರ್ಪುಜಿ ಅವು ಇತ್ತನೆ. ಬೊಕ್ಕ ದುಂಬು ಪೂರ ಖಾಲಿ ಬ್ಯಾಂಡ್ ವಾದ್ಯ ಇತ್ತಿನ ಒಂಜಿ ಕೊಂಬು ಇತ್ತೆ ಸಂದರ್ಭ ಬೊಕ ಬ್ಯಾಂಡ್ ವಾದ್ಯ ಕೊಂಬು ಚೆಂಡೆ ಬೊಕ್ಕ ಕೆಲವು ಪೂರ ತಾಲೀಮ್ ಸಟ್ಟು ತಾಲೀಮ್ ಸಟ್ಟು ದುಂಬು ಬರ್ತದೆ. ಬೊಕ್ಕ ದುಂಬು ಭಜನೆ ಇತ್ತುಂಡು ದೈವದ ಕೊಡಿಯಟ್ಟು ಭಜನೆ ಇತ್ತು ದೈವ ಭಜನೆಡ್ ಮರಿಪೊಂತೆರ್ ದುಂಬು ಏತೋ ಬೋಡಿತ್ತು ದೈವನ ಮೊಗೆರ್ದ್ ದೈವ ಉನ್ಸುತ್ತ ಭಜನೆದ ಬಲಿ ಭಜನೆದ ಬಲಿ ಪನ್ಪುನ ಕ್ರಮ ಇತ್ತು. ಇತ್ತೆ ಒಂಜಿ ಉಂಡು ಭಜನೆ ಬಲಿ ವಿಶೇಷ ಒಂಜಿ. ಬೊಕ್ಕ ಮಠಸ್ಥಾನ ಕಂಚಿಲ್ ಜೋಕುಲೆನ್ ಮದಿಮೆ ಆಯಿತ ಕಂಚಿಲ್ ಬೊಕ್ಕ ಮರಸ್ಥಾನ ಬಲಿ ಈ ಪನ್ಪುನ ದುಂಬು ಇತ್ತಲ ಉಂಡು. ಬೊಕ್ಕ ಸುಡುಮದ್ದು ದುಂಬು ಪೂರ ಲೆಕ್ಕಾಚಾರ ಸುಡುಮದ್ದು ಇತ್ತೆ ಅಂತೂ ವಿಜೃಂಭಣೆ ಸುಡುಮದ್ದು ಅವ್ರು ಎಡ್ಡೇನು ಅಣ್ಣ ಏರೆ ಅನ್ಯಾಯ ಬರಲಿ ಎಡ್ಡೇನು ಏರೆಗ್ಲ ಉಪದ್ರ ಆಯೆರೆ ಬಲ್ಲಿ ಐಟ್ ದಾಯೆ ಪಂಡ ನಮ್ಮತ್ತ ಒಂಜಿ ಇಂತ ನೆಟ್ಟ್ ಮಲ್ತ್ ಬಾಕಿದಕ್ಲೆಗ್ ಉಪದ್ರ ಆಯೆರೆ ಬಲ್ಲಿ ಎಲ್ಲೆಗಾನಗ ಇನಿ ಜ್ಞಾನ ಮಲ್ತ್ ಎಂಚ ಬಂಗಾರ ಪನ್ಪುನ ಪಾತೆರ ಬಲ್ಲಿ ಅವು ಬೋಡು ಇಜ್ಜಿ ಮನ್ಪುಜಿ ಯಾನ್. ಬೊಕ್ಕ ಅನ್ನ ಸಂತರ್ಪಣೆ ದುಂಬು ಪೂರ ಅನ್ನ ಸಂತರ್ಪಣೆ ಆತಿಜ್ಜಾಂಡ್ ಇತ್ತೆ ಪ್ರತಿಯೊಂಜಿ ಜಾಗಡ್ಲ ಜನಕುಲೆಗ್ ಸೌಕರ್ಯ ತಿಕ್ಕುಂಡು ಪ್ರತಿಯೊಂಜಿ ಜಾಗಡ್ಲ ದೇವಸ್ಥಾನ ದೇವಸ್ಥಾನ ಅನ್ನ ಸಂತರ್ಪಣೆ ಉಂದು ಎಡ್ಡೆ ಪಂಡ ಪಾಪ ಮಲ್ಲಾಯನ ಬಂಜಿದ ಒಂಜಿ ಪೋಷಣೆ ಒಂಜಿ ಒಂಜಿಂದ ಮಟ್ಟ್ ಪೋಪುಂಡು. ನಾಲ್ ಮೈಟ್ ಇತ್ತೆ ಅನ್ನದಾನ ಜನಕುಲೆಗ್ ಬೊಟ್ಟಿನ ಉಮೇದ್ ಕೊರೊಂದುಲ್ಲೆರ್. ಬೊಕ್ಕ ಇತ್ತಿನ ಕಾಲಡ್ ಎಡ್ಡೆ ವಿಶೇಷ ಆವೊಂದುಂಡು. ದುಂಬು ಪೂರ ಕ್ರಮೊಟು ಕಾಸ್ಗ್ ಕಾಪತ್ತೆ ಅಪಗ ಆ ಪೊರ್ತುಗು ಒಂಜಿ ನೇಮ ಮಲ್ಪುನ ಬಾರಿ ಬಂಗ ಆ ಪೊರ್ತು ಎಂಕ್ಲೆಗ್ ಸಂಬಳ ಇಜ್ಜಾಂಡ್ ಎಂಕ್ಲೆಗ್ಲ ಆ ಪೊರ್ತು ಎಂಕುಲು ಇಲ್ಲಡ್ ಇಲ್ಲಲ್ ಪೋದು ಅಲ್ಪ ನಿಂಗಾರ್ ಒಂಜಿ ಸೇರು ನಿಂಗಾರ್ ರಡ್ಡ್ ಸೇರು ನಿಂಗಾರ್ ಒಂಜಿ ತಾರಾಯಿ ಇಂದ್ ಇತ್ತುಂಡು ಕೆಲವು ತಿಕ್ಕುಡು ಏಟೇ ತಿಕ್ಕುಜಿ. ಬೊಕ ಸಂಬಳ ಬಜಿ ಕಮ್ಮಿ ಕೊರ್ನೆನ್ ಪತ್ತೊಂದು ಬರೊಂತೆ ಪಂಡ ಬಂಗಾರ ಪೊರ್ತು ಎಂಕುಲು ಪೋಪುನ ಇತ್ತೆ ಪೂರ ಸೌಕರ್ಯ ಉಂಡು ಕಾರ್ಡ್ ನೆಟ್ಟ್ ಪೋಪ ಎಂಕುಲು ಆಂಡ ದುಂಬು ಓಡೆ ಪೋಂಡ ನಡತೊಂದೆ ಪೋವೊಡು ಐಟ್ ಬಸ್ಸ್ ಬರ್ಪುಂಡು ಬಸ್ಸ್ ಎಂಕುಲು ಈ ಅಣೆಕಟ್ಟ್ ದ ಪೂರ ಇಪ್ಪೆರ್ ದುಂಬು ಪೂರ ಡೆಂಚಿದ ಅಣೆಕ್ ಬಸ್ಸ್ ಗ್ ಡೆಂಚಿ ಇತ್ತುಂಡು ಅಂಚ ಕಟ್ಟುನಗ ಪಂಡ ಬಸ್ಸ್ ಡ್ ಏರ್ಪುವೆರ್ ಮಾತೆರ್ಲ ಎಂಕ್ ಎಂಚಿನ ನಿಕುಲು ಪನ್ಪೆರ್ ಈ ಸಂದರ್ಭಡ್ ಎಂಕುಲ್ಲ ನಮಕ್ ದಾಯೆಗ್ ಪೂರ ಬೊಡ್ಚಾಂಡ ಪಾತೆರ್ಕ ದೇವೆರ್ ಎಂಕ್ಲೆಗ್ ಗಾಡಿ ಮಲ್ತ್ ಪೋಪ ಎಂಕುಲು ಅವು ಒಂಜಿ ಬೊಕ್ಕ ಕಾನೂನು ಲೆಕ್ಕ ಬದಲಾವಣೆ ಪೋಪುಂಡು ದೈವದ ಅಂಚೆನೆ ಉಂಡು ಅಂಚ ದೈವ ದೇವರು ಕಟ್ಲೆ ದುಂಬಲೇಕನೆ ಇತ್ತದ ಒಂದು ಮುಖವರ್ಣಿಕೆ ಎಂಕುಲ ದುಂಬು ಲೆಕ್ಕ ಅರ್ಧಗು ನಾಲ್ ಮೋನೆಗೆ ಅರ್ಧದ ಬಾರ್ದು ನಾಲ್ ಬೊಟ್ಟಗೆ ಇತ್ತ ಇಂಚಟ್ಟು ಕಾಲು ಕೆಲವರಿಗೆ ಪುರ್ರಾವರು ಕೆಲವರಿಗೆ ದುಂಬುರೆ ಅವರು ಬೊಕ್ಕ ಎಂಕ್ ಅಂಗಿ ಜಾರ ಅಂಚೆ ಡ್ರೆಸ್ ಅಂಚೆ ದುಂಬು ಕಾಲು ಹಿಂಗೆ ಸುಳಿ ಚಂದ್ರ ಮಾಪಿ ಇತ್ತ ಜರಿ ಅವರು ಪೊರ್ಲಾವರು ಅವು ಅಕುಲ ನೇಮ ಆಪುನ ಆಪರೇಷನ್ ಮಲ್ಪೆರೆ ಆಪುಜಿ ದುಂಬು ಕಾಲು ಒಂಜಿ ಕೆಂಪು ಅಂಗಿಲ ಕೆಂಪು ಪ್ಯಾಂಟ್ ಎಂಕ್ಲು ಐಟ್ ಸುಳಿ ಚಂದ ಆತು ಬೊಕ್ಕ ದುಂಬು ಇಂಗೆ ಕಾಲಿ ಕೇಪುಲ ಪೋಮ ಆತು ತರೆಕ್ಲ ಕೈಕ್ ಕಾರ್ ಕಾರ್ಗತ್ತು ಕೈಕ್ ಕೇಪುಲ ಇತ್ತೆ ಕೇಪುಲ ಗುಡ್ಡೆ ಇಜ್ಜತ್ತೆ ಗುಡ್ಡೆ ಕೇಪುಲ ತಿಕ್ಕುನಾಜಿ ಕೆಲವು ಅಂಚಾನ ಕೆಲವು ಕನಪೇರು ಕೆಲವು ಕನಪೇರು ಅಂಡ ಉತ್ತಮ ಕೇಪುಲ ಕೇಪುಲ ಪೂರ ಪಿಂಗಾರ ದೈವಗು ತೋಟದ ಪಾಲೆ ಕಾರ್ದ ಪೂ ಪನ್ಪುನ ಪಾತೆರ ಐಕ್ ದೈವ ಕಲೆಂಡು ಅಂಚನೆ ಆ ಕಾಲ ನಡ್ದು ಪೋತುಂಡು ಆ ಕಾಲದ ಆಪುನೆ ಆಪುಂಡು ಕಾಲ ಒಂಚೂರು ಹೆಚ್ಚಾನತ್ತು ದುಂಬುದಲ ಒರಿಯೋಡು ಇತ್ತಲ ಒಂಚೂರು ಆವೊಡು ಜನೊಕುಲೆಗ್ ಹೊಂದಾಣಿಕೆ ಎಂಕುಲು ಬೋಡಾಪುಂಡು ಎಂಕ್ಲೆದಕ್ಕ ಅಕುಲು ಬೋಡಾಪುಂಡು ಅಂಚ ದುಂಬುದ ಕಾಲೊಡು ಎಂಡೋಮೆಂಟ್ ದಾಲ ಜಾನ್ ಒರಿ ಮುಕ್ತೇಶ್ವರ ಪಂಡ ಆಂಡ್ ಇತ್ತೆ ಎಲ್ಲ ಉಂಟು ಕಾನೂನು ಅಂಚನೆ ಬೋಡಾಪುಂಡು ಬೊಕ್ಕ ನಮ ಒಟ್ಟಾಸಿ ನಮಲ ಮಲ್ಪುನಕುಲ್ಲ ಎಂಕುಲು ಹೊಂದಾಣಿಕೆ ಬೋಡತ್ತಂದೆ ನ್ಯಾಯ ಮಲ್ಪೆರೆ ಬಲ್ಲಿ ಎಂಕುಲು ಅಕುಲೆಗ್ ಉದಾಹರಣೆ ಆಪುಜಿ ದಾನೆ ನೀವು ಕೇನಿಯೆರೆ ಬಲ್ಲಿ ಕೊರ್ಪುಜ ಅಕುಲು ಬರಿಯೆರೆ ಬಲ್ಲಿ ಹೊಂದಾಣಿಕೆ ಪಂಡ ಏರ್ನೇನು ಎಂಕು ಚಾಕಿರಿ ಮಲ್ತೆ ಎಂಕು ಕೇನು ಅಕುಲು ಬಂಡಾರ ಇತ್ತ್ಂಡ ಕುರುಡೆ ಅಕುಲು ಇಜ್ಜಿನ ಮಂಡೆ ಇಜ್ಜಿ ಅಕುಲೆ ಕೊರ್ಪುನಟ್ಟು ಊರ್ದ ಒಂತಿಗೆ ಮಾತೆರ್ನ ಒರಿಯನ ದಾಲತ್ತ್ ಒಂತಿಗೆ ಕೊರೊಡು ಅಂಚ ಇತ್ತ್ಂಡ ಎಂಕ್ಲೆಲ ಖುಷಿ ಅಕ್ಲೆಲ ಖುಷಿ ಅಕ್ಲ ಮನಸ್ಸು ಬೇಜಾರು ಎಂಕುಲ ಮಲ್ಪೆರೆ ಬಲ್ಲಿ ಏರ್ನ ನ್ಯಾಯ ಮಲ್ಪುನಕುಲು ಎಂಕ್ಲ ಮನಸ್ಸುನು ಅಕುಲು ಬೇಜಾರು ಮಲ್ಪೆರೆ ಬಲ್ಲಿ ಅಂಚ ಇತ್ತ್ಂಡ ಒಂಜಿ ಬಾರಿ ದೈವಡ್ ತೃಪ್ತಿ ಎಂಕ್ಲೆಲ ಸಂತೋಷ ಅಕ್ಲು ನ್ಯಾಯ ಮಲ್ಪುನಕುಲೆಗ್ ಸಂತೋಷ ಅಂಚನೆ ನಿರಂತರ ಓಡುಂದು ಪನ್ಪಿನ ಉದ್ದೇಶ ಎನ್ನ. ದೇವಸ್ಥಾನಡು ಅಜ್ಜ ತಪ್ಪೆರೆ ಬಲ್ಲಿ ಅವು ಒಂದು ಅಜ್ಜ ತತ್ತೊಂದುಂಡು ಅವು ಯಾನ್ ಎಂಕ್ಲ ಬಾರಿ ಪಶ್ಚಾತ್ತಾಪ ಉಂಡು ಕಟ್ಟುನಿಟ್ಟು ನಿಯಮ ನಿಷ್ಠೆ ಮನ್ಪುನ ಪಾತೆರ ಉಂಡು ನಂಕ್ ದೈವದ ಕೊಡಿಯಟ್ಟು ಕಟ್ಟು ತತ್ತುಂಡ ಇಕ್ಕಟ್ಟು ಪನ್ಪುನ ಪಾತೆರ ಉಂಡು ವಾಸನಿಧಿ ಪಂಡ ಕಟ್ಟು ಎನ್ನ ಕಟ್ಟು ಮಲ್ಲೆತ್ತೆ ಮಲ್ಪಾಯಿ ಕಟ್ಟು ಮಲ್ಲೆತ್ತೆ ಪನ್ಪುನ ದೈವ ನುಡಿ ಕೊರ್ಪುನು ಕಟ್ಟು ಕತ್ತಾರು ಪನ್ಪುನ ಪಾತೆರ ದೈವ ಕೊರ್ಪುನು ಅಪಂಡ ಆ ಕಟ್ಲು ಕಟ್ಲು ಎತ್ತಲೆಕ್ಕನೆ ಪೋಂಡ ಆ ಮಣ್ಣುಗ್ ತಕ್ಕ ಪೋಂಡ ದೈವ ದೇವೆರ್ನ ಒಂಜಿ ಅನುಗ್ರಹ ಉಂಡು ಪನ್ಪುನ ನಂಬಿಕೆ ಯಾನ್ ಪನ್ಪುನೆ ಅಪಗ ಎಂಚ ತತ್ತೊಂದುಂಡು ಕೆಂಡ ಎಂಕ್ಲೆಡ್ ಕಟ್ನಾಡೆ ತತ್ತುನ ಎಂಕ್ಲೆಡ ತತ್ತೊಂದುಂಡು ಮಲ್ಪವನೆ ತತ್ತೊಂದುಂಡ ಮಲ್ಪವನಕುಲೇ ತತ್ತೊಂದುಂಡು ದಾನೆಂದ್ ಕೆಂಡ ಮಲ್ಪವನೆ ಒಂಜಿ ಎಂಕುಲು ಪಟ್ಟಿ ಕೊರ್ಪೆರ್ ನೇಮ ಕಟ್ಟುನೆ ಉಮೇಶ ಯಾನ್ ನೇಮ ಮಲ್ಪುವೆ ಇಂದೆನ್ ನಿಯಮಡು ಕ್ರಮೊಟ್ಟು ಆ ಮಣ್ಣು ದಕ್ಕ ದೈವದಕ್ಕ ಎಂಕ್ಲ ಭಕ್ತಿದಕ್ಕ ನಡಪಾದ್ ಕೊರೊಡು ಉಮೇಶ ಪನ್ಪೆರ್ ಅಪಗ ಯಾನ್ಲ ಪನ್ಪೆ ನಿಕುಲು ದೈವದ ಕ್ರಮ ಎಂಚ ಉಂಡ ಆ ಕ್ರಮೊಟ್ಟು ಪೋಲೆ ಎನ್ನ ಪೂರ ಹಿರಿಯಾಕುಲು ಎಂಚಿನ ಪಂತೆರ ಆ ಕ್ರಮೊಟ್ಟು ಯಾನ್ ಪೋಪೆ ಇಂದ್ ಯಾನ್ ಪನ್ಪೆ ಅಂಚ ಕೊರ್ಪುನ ವೀಡಿಯೋ ಪತ್ಪೆ ಯಾನ್ ಪೋಪೆ ದೈವ ಸಾನಿಧ್ಯ ಪೋನಗ ದೈವ ಸಾನಿಧ್ಯ ಪೋನಗ ಆಯೆ ಯಾನ್ ಪೋನಗ ಕೆಲವು ದಿಕ್ಕ ಬಾರಿ ಪ್ರೀತಿಡ್ ಆ ಉಮೇಶ್ ಬತ್ತನ ಕುಲ್ಲು ಎಂಚಿನ ಬಾಜನ ಆಪುನ ಚಾನ ನೀರ ಅಪಗ ಪನ್ನರೆ ನಂಕ್ ಖುಷಿ ಆಪುಂಡು ಆ ಯಾನ್ ನೇಮಟ್ಟೆ ಬೈದೆ ಪ್ರೀತಿ ಕೇಂಡೆರತ್ತ ಆಪುಂಡು ಐಟ್ ಕೆಲವು ತಿಕ್ಕುದು ಪೋನಾಗನೆ ಆ ಬತ್ತನಾ ಒಂಜಿ ನಮೂನೆ ಕೇನುವೆರ್ ಅಪಗ ಎನ್ನ ಮನಸ್ಸುಲ ಆಪುಂಡು ದಾಯಕೇಂದರೆ ಎಂಕಿಂಚ ಎಂಕ್ ಮನಸ್ಸು ಬೇಜಾರ ಆಂಡ ಯಾನ್ ಪೋಪುನಿ ದೈವದ ಕೆಲಸ ಎನ್ನ ಕ್ರಮ ಇಂಚಿನ ಮಲ್ಪೊಡತ್ತೆ ಆಪು ಅಪಗಂಡ ನಾಳೆ ಎನ್ನ ಹೊಟ್ಟೆ ಆಂಡ ಬಲ ಆಂದ್ ಪನ್ಪುನೆ ಅತ್ತ್ ಎಣ್ಣೆಗಾಂಡ್ ಉಮೇಶ ಎಣ್ಣೆ ಬತ್ತಲ ಸಮಾಧಾನ ದಾರದ ಮಲ್ಲ ಸಮಾಧಾನ ಐದು ಒಕ್ಕ ಕೆಲವು ಪೂರ ವಿಷಯ ಮರಿಪು ಗುತ್ತಿನಾರು ಆರು ದೈವನ ತುಮ್ಮಲಕಾಡು ಇಂಚೆ ಮುಟ್ಟದ ಕೆಲವು ಗುತ್ತಿನಾರು ಭಾರೀ ಕೊಂಡಾಟೋಡು ದೈವನು ನಾಲೇ ಪಾತ್ರೆಗಳು ಕೊಂಡಾಡುವರು ಪರಿಪೂರ್ಣ ಬರ್ಪುಂಡು ಕೆಲವು ಪೂರ ಪನ್ನೆ ಬಲ್ಲಿ ಪನೊಡಾಪುಂಡು ಕೆಲವು ಪೂರ ಜಾಗಡ್ ನಾಲಜ್ಜಿ ಇತ್ತೆ ಪೂರ ದೈವ ಪನ್ಪುನೆನ್ ಅಕುಲೆ ಪನೊಂದು ಪೋಪೆರ್ ಏರೆನ್ ಪನ್ಪುಜೆರ್ ಅಕುಲೆ ಪನೊಂದು ಇತ್ತೆರ್ ದೈವನು ಕಾಪವೊಂದು ಊರುನು ಕಾಪವೊಂದು ರಾಜ್ಯನು ಕಾಪವೊಂದು ಉಂದು ಪೂರ ಅಗತ್ಯ ಇಜ್ಜಂದ್ ನಮ್ಮ ಎನಕಲ ಉಂಡು ತಿಕ್ಕೊಡು ನಾಲ್ ಐಕ್ ಬೆಲೆ ಆಂಡ್ ಐಟ್ಲ ಇಂದಾ ಇರ್ಪೊಟ್ಟು ಆವೊಡು ನ್ಯಾಯ ಪಿರಿಪೊಡು ಇರ್ಪೊಟ್ಟು ಅಂದ್ ಅತ್ ಪನ್ಪುಜಿ ಯಾನ್ ಐನ್ ಕ್ರಮೊಟ್ಟು ವಿಷ ಸಮಯದ ಅಭಾವ ಉಂಡು ಎಂಡ ಒಂತೆ ನಮ ಐನಾತ್ ಒಂತೆ ಒಂತೆ ಹೊಂದಾಣಿಕೆ ಮಲ್ತೊಂದು ಪೋಯತ್ತ ಅಂದ್ ಪಂಡ ಸಂತೋಷ ಆಪುಂಡು ಆಯ್ಗೆ ನಿನ್ನ ಎಡ್ಪೊಟ್ಟುಂಡು ಐಕ್ ಅರ್ಥ ಇಜ್ಜಿ ಎನ್ನ ಬತ್ತಿ ಬೊಕ್ಕ ಆಯೆ ದೈವದ ಸರಿಗೆ ಲೆಕ್ಕ ಆಂಡ್ ಯಾನ್ಲ ಅಪಗ ಮನಸ್ಸು ಬೇಜಾರ್ ಆಪುಂಡು ಎಂಕ್ ವ್ಯಾಪಾರ ಪಿರಿಜ ವ್ಯಾಪಾರ ಮುಗಿತಿನಿ ಯಾನ್ಲ ತನ್ನ ಪಣೆ ಬಲ್ಲಿ ಕ್ರಮ ಉಂಡು ಕಟ್ಲೆ ಆನ್ ಉಂಡು ಗಗ್ಗಾರ ಇತ್ತು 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 ಕ್ರಮ ಉಂಡು ಅವು ಆವೊಡು ಪ್ರತಿಮಾನ ಚೀಟ್ ಕ್ರಮ ಉಂಡು ಅವು ಆವೊಡು ಅನಿಗಾಡ್ ಕ್ರಮ ಉಂಡು ಈತ್ ಆವೊಡು ನುಡಿಟ್ ಈತ್ ಕ್ರಮ ಉಂಡು ಆವೊಡು ಮುಗೈಡ್ ಈತ್ ಕ್ರಮ ಉಂಡು ಆವೊಡು ಐದು ಬೊಕ್ಕ ವಲಸಾರಿ ಕೆಲವು ವಲಸೆ ಉಂಡು ಆಪುನ ಆವೊಡೆ ಕೆಲವು ಸಿಕ್ಕರೆ ನೇಮೊಡೆ ಉಡುಗೊರೆ ಉಂಡು ಆಪುನ ಆವೊಡೆ ನೂರು ಸಮಯ ಪೋಪುಂಡು ಕೆಲವರು ಪಾತೆರ್ಜೆರ್ ಅಲ್ಲಿ ಇತ್ತದ ಪೊರ್ತು ಕೆಲವರು ದಾನೆ ಕೆಂಡ ಬಲ್ಲಿ ಯಾಮ ಕೆಂಡ ಬಲ್ಲಿ ದೈವ ಅಲ್ಲ ಇವು ನಮ್ಮ ಒಂಜಿ ದಿನಕ್ಕೂ ದೈವ ನಾವು ತೂಪುನು ಮನೆ ದೈವಲ ಅಂಚೆನೆ ಕೆಲವು ಮನೆ ದೈವ ಮಾರು ದೈವ ಉಪ್ಪುಂಡು ದಾಯಡ ಕಟ್ಟುನ ತಾನೇ ಹಾಗೆ ದೈವ ಕಟ್ಟು ಉಪ್ಪುನ ತಾನೇ ಹಾಗೆ ದಾನೆ ಎಟ್ಟು ಒಟ್ಟು ಬಲ್ಲಿ ಕೆಂಡ ಬಲ್ಲಿ ಬೊಕ್ಕ ದೈವನ ಆಯಾ ವಿಚಾರಕ್ಕೆ ಉಂಡು ಆಯಾ ವಿಚಾರಕ್ಕೆ ಕೊಟ್ಟೆ ದೈವ ಪೂರ ಕುಟುಂಬ ಅಪಗ ಅವ ಅವೇನು ದುಟ್ಟ ಕೊರೊಡು ಇಂಚೆನೆ ಆವೊಡು ಇಂಚೆನೆ ಆವೊಡು ಕೊಟ್ಟಾಂಡು ಪನ್ಪಿನ ಕೇನಿಯರ ಬಲ್ಲಿ ನ್ಯಾಯ ಕೇನಿಯರ ಬಲ್ಲಿ ಸಂತೋಷ ಸಂತೋಷ ಪೇರು ಸುಖ ಉಂದು ಅಲ್ಪ ನ್ಯಾಯ ಪೂರ್ಣ ಹೊರಾನಿ ಬರ್ಕ ತೀರ್ಮಾನ ಕೊರಿಯೆರೆ ಆಪುಜಿ ದೈವಲ ಕೋರ್ಟ್ ಕಚೇರಿಲ ಅಂಚೆನೆ ಒಂಜಿ ನ್ಯಾಯ ಕೊರ್ಂಡ ಇಡೀ ವರ್ಷ ಪೋಪುಂಡು ಉಂದು ದೈವ ಅಂಚ ತಾನೇ ತೀರ್ಮಾನ ಕೊರೊಡಂಡ ಉಂಡು ಉಂಡು ಆಯಗ್ ಕುಟುಂಬಡ್ ಏರೇ ಬೇಜಾರ್ ಆಪುಂಡು ಮೆಗ್ಗಿ ಬಾಲೆ ಅಪ್ಪೆ ಬಾಲೆ ಉಪ್ಪುವೆರ್ ಅಕ್ಲೆಗ್ ಒರೇ ತೀರ್ಪು ಕೊರ್ಪುನೆ ಅಕ್ಲೆಗ್ ಮಾತೆರೆ ಹೊಂದಾಣಿಕೆ ಮಲ್ತ್ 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 ಮಲ್ತ್ದ್ ಐಟ್ ಒಂಜಿ ತೀರ್ಮಾನ ಆತೆ ಪೊರ್ಲು ತೀರ್ಮಾನ ಕೊರೊಡಾಪುಂಡು ನನಗ್ ಈ ರೀತಿ ಬೋಡು ಪಂಡ ಸಮಯ ಪೋಪುಂಡು ವರಾನೆ ಆಪುಜಿ ಪಂಡೆತ್ತೆ ಕೋರ್ಟ್ ಕಚೇರಿಡ್ ಪತ್ತ್ ವರ್ಷ ಬೋಡು 15 ಅವು ಅಂಚ ಅಪಗ ಅಪನೆ ಆಪುನ ವಿಷಯ ಪಂಡ ಪುಟ್ಟಿನಾರೆಲ್ಲ ಪಾತೆರ ಆಪುಜಿ ಬಲ್ಲಿ ಅತ್ತ್ ಮಧ್ಯಸ್ಥೆರೆ ಪಾತೆರ ಬಲ್ಲಿ ಒಂಜಿ ಮಧ್ಯಸ್ಥೆರೆ ಐಕ್ ದುಂಬೆ ತೀರ್ಮಾನ ಮಲ್ಪೊಡು ಮಧ್ಯಸ್ಥೆರೆ ಐಕ್ ದುಂಬು ಕುಟುಂಬ ಇತ್ತುದು ನಿಕಲ್ನ ವಿಚಾರ ಇತ್ತ್ಂಡ ದಾನೆ ಒಂಜಿ ತೀರ್ಮಾನ ಅಕುಲೆ ಮಧ್ಯಸ್ಥೆರ್ ತೀರ್ಮಾನ ಮಲ್ಪೊಡು ದೈವದ ಕಡೆ ಕೊರಿ ಬೊಕ್ಕ ಮಧ್ಯಸ್ಥ ಕೇಂದ್ರ ಮಾತ್ರ ತೀರ್ಮಾನ ದೈವದ ಅವು ಕಾಪೊಡು ನಮ ಅಕ್ಲೆ ಹೊಂದಾಣಿಕೆ ಮಲ್ತ್ ದೈವಡ ತಮಿಕಿ ನ್ಯಾಯ ಆಪುಂಡು ತಮ್ಮಲ ನ್ಯಾಯ ಆಪುಂಡು ಅಪ್ಪೆ ಬಾಲ ನ್ಯಾಯ ಆಪುಂಡು ಅಪನ ಬರಕ್ಕಂದ್ ತೀರ್ಮಾನ ಕೊರಿಯೆರೆ ಆಪುಂಡು ಆಯನ ದಾನೆ ಆತನಪ್ಪ ಮೇದು ತತ್ತುಂಡು ಅಪ್ಪೆದ ತತ್ತುಂಡು ಮಗದ ತತ್ತುಂಡು ತಮ್ಮನೆದ ತತ್ತುಂಡು ಅರವತ್ತದ ತತ್ತುಂಡು ಮೆಗ್ಗೆದ ತತ್ತುಂಡು ಪಲಯದ ತತ್ತುಂಡು ವೈಟು ನ್ಯಾಯ ಎಂದು ಕೇಂದು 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 ವಿಮರ್ಶೆ ಮಲ್ತ್ ದೈವಲ ವರಣೆ ಕೊರಿಯೆರೆ ಆಪುಂಡು ಕಟ್ಟಿನ ನೇಮೋಡು ಕೊರ್ಪು ಚಿತ್ನ ಪತ್ತನ ಕಿರುವಾಡು ಆ ದೈವದ ಕೊಡಿಯಾಟ್ಟು ಕೊರ್ಪುನ ತೀರ್ಮಾನ ಅವು ಶಾಶ್ವತ ತೀರ್ಮಾನ ಐಕೊಂತ ಸಮಯ ಬೇಕು ಬಡ್ಕ ನಮ್ಮ ಇತ್ತೆನಾವಡು ಇಂಚೆನಾವಡು ಏರು ಕೊಡ್ತೀಯ ದಾನೆ ಪನ್ಪುನ ಪಾತೆರ ಬರೆಯ ಬಲ್ಲಿ ಎಂದು ಯಾನ್ ಪನ್ಪುನಿ ಬರೆಯ ಬಲ್ಲಿ ಅವು ಎಲ್ಲೆಗಾನಗ ಉತ್ತಿನಾರೆಗಳ ಬಂಗವು ಬಟ್ಟು ಬಟ್ಟ ತೀರ್ಮಾನ ಮಧ್ಯಸ್ಥ ಇತ್ತಿನ ಆರಿಗೆ ತೀರ್ಮಾನ ಬಂಗ ಅರೆಗಳ ಒಂಜಿ ಎಲ್ಲೆಗಾನ ಬಂಗಾನಿ ಕುಟುಂಬ ಮನಸ್ಸು ಬೇಜಾರು ಕಟ್ಟುನೇರೆ ಬಂಗಾನಿ ಕುಟುಂಬದ ಕಟ್ಟನಾಗ ಜಾ ಕಟ್ಟನಾಗ ದೋಷ ಉಂಟು ಕಟ್ಟನಾಗ ದೋಷ ಮಾತೇರ ಉಂಟು ಒಂಜೇ ತೀರ್ಮಾನ ಕೊರಿಯ ಬಲ್ಲಿ ನ್ಯಾಯ ಕೊರಿಯ ಬಲ್ಲಿ ನ್ಯಾಯ ಕೊರಿಬಕ್ಕ ದೈವ ಪಂಡುಗು ಈ ಎಂಚ ತೀರ್ಮಾನ ಕೊರ್ಪನ ಅಂಚಿನ ದೈವ ಕಟ್ಟುನೇ ಕೊರ್ಪುನ ತೀರ್ಮಾನ ಆಗ್ತಾವೆ ಆಯ ಮಣ್ಣು ಉಂಟುದು ಆ ಐಂತಕ್ಕನೆ ಸ್ವಾಮಿ ಇಲ್ಲ ಭೂಮಿ ಇಲ್ಲ ಗ್ರಾಮ ದೇವರೇ ಗ್ರಾಮ ದೈವನು ಪೂರ ಹಿರಿಯಾಕ ನಿಂತು ಕೊರ್ಪುನ ತೀರ್ಪು ಅವು ರಾಮ ಬಾಣದ ಲೆಕ್ಕನೆ ಅವು ಶಾಶ್ವತ ಅಂಚ ಇತ್ತಿನ ಕೆಲವು ತಿಗಳು ಏನೇ ಎತೇ ತಿಗಡು ಇತ್ತೆ ಇತ್ತದ ಪನ್ಪುಜಾನು ಉಪ್ಪುನಗ ಏತೇ ತೀರ್ಮಾನ ದೈವನೇ ಗೊತ್ತು ಅವು ನಡ್ತುಂಡು ಪೊರ್ಲುಡೆ ಇತ್ತೆ ನಡ್ತುಂಡು ಇತ್ತೆ ಕಾಲುಡು ಅಂತೆ ಅಮಸರ ಆಪುಂಡು ಎಂಕೆ ದಾಲ ಮಲ್ಪೆರ್ಲ ಆಪುಜಿ ಎಲ್ಲೆಗಾನ ಪನ್ಪಿನ ಅವು ಕಟ್ಟುನೆ ಉಮೇಶ ಪನ್ಪಿ ಪನ್ಪೇರು ಎಂಕ್ಲ ಕೆಲವು ಬೆದರ್ಕೆಲ ಬೈದಿನಿ ಎಂಕ್ ಆ ವಿಷಯಡು ಎಂಚ ತೀರ್ಮಾನ ಕೊರಿಯಾಯಿ ಅಂಚ ಅಂಚ ಆಂಡ ಯಾನ್ ಆಲಾತುಜಿ ಉಂದು ಹೆಚ್ಚು ಜನಕ್ಲೆಗ್ ಮಾತ್ರ ಏರ್ ದೈವ ನ್ಯಾಯ ಮಲ್ಪುವೆರ ಏರ್ ಆ ದೈವ ನಮ್ಮೊಂದು ಉಪ್ಪುವೆರ ಅಕುಲು ದೈವ ಕೊರಿಯಾಟ್ ದೈವ ಕುರಿಚಿತ್ತಿನ ತೀರ್ಮಾನ ಪ್ರಕಾರಡು ದೈವದ ನುಡಿಕೆಯೋಡು ದೈವದ ಅಪ್ಪಣೆಗಳು ಆ ಪ್ರಕಾರ ನಡತೊಂದು ಪೋಡು ಅಂಚತ್ತಿನ ಮಾತ್ರ ನಮ್ಮಿನ ಸತ್ಯ ಏಪಲ ಉಂಡು ಉಂಡು ಪನ್ಪುನ ಪಾತೆರ ಕೊರ್ಪಿ ಬೊಕ್ಕ ಏರ ಉಂಡು ಅಮಸರ ಆಪುಂಡು ಎಲ್ಲೆ ಎಂಕ್ಲ ಅಮಸರ ಆಪುಂಡು ಯಾನ್ಲ ಒಂಜಿ ವಿಷಯ ಬೊಕ್ಕ ಕೊರ್ಪೆ ಯಾನ್ ಅಮಸರ ಬೊಕ್ಕೊಂಜಿ ಪೋಯೆರೆ ಉಂಡು ಮೂಡು ಯಾನ್ ನೂಕುಲಾಜಿನ ಪೋಯೆ ಯಾನ್ ವಿಷಯನೇ ಬಲ್ಲಿ ಇಂಚೆಕ್ ಯಾನ್ ಏಪ ಪಟ್ಟಿ ಒರಿಯನ ಅಜರ ವಿಷಯ ಆನಿ ಅವೇ ನೇಮ ಅಲ್ಪ ಪೂರ್ಣ ಕಲೆಟ್ ಯಾನ್ ನೇಮ ಮಲ್ಪುವೆ ನೇಮ ಮಲ್ಪೊಡು ಅಂಚ ಯಾನ್ ಪೋಯಿ ನೆಟ್ಟುಂದು ನೆಟ್ 35 ವರ್ಷೊಡು ಪೊರ್ಲುಡು ಕೆಲಸ ಮಲ್ಪೊಂದು ದೇವೆರ ಸತ್ಯದ ಮಲ್ಪೊಂದು ಅಪಗಂಡ ಇತ್ತೆ ಒಂಚೂರು ಅಜ ತತ್ತೊಂದುಂಡು ಬಲ್ಲಿ ಅವೆನ್ ಭಟ್ನಕುಲ್ಲ ಶೆಟ್ನಕುಲ್ಲ ಗುತ್ತಿನಾರ್ಲ ಮಧ್ಯಸ್ಥೆರ್ಲ ಬೊಕ್ಕ ಬಾಕಿದ ಕುಟುಂಬದಕುಲ್ಲ ಎಲ್ಲ ಕಟ್ಟುನಕುಲ್ಲ ಹೊಂದಾಣಿಕೆ ಪೋಂಡ ದೈವದ ಕಡೆ ಓಡೆ ಪೋಪುಜಿ ನಲ್ಲ ಪೋಪುಜಿ ಬೊಕ್ಕ ದೈವದ ಕಲೆಕ್ ಕೊಲೆ ಕಲ್ಪುನ ನಮೈ ದೈವದ ಕಲೆಕ್ ಕೊಲೆ ಕಲ್ಪುನ ನಮೈ ಇಂಚ ನ್ಯಾಯ ಮಲ್ಪೆರ್ನೆ ಯಾನುಂಟು ನ್ಯಾಯ ಮಲ್ಪೆರ್ನೆ ಬಲ್ಲಿ ಮಲ್ತ್ ಬೊಕ್ಕ ಪರಿಪೂರ್ಣ ಮಲ್ಪುವೆರ್ ಕಟ್ಟುನಾಯಗ್ ನ್ಯಾಯ ಕೊರ್ಪುನೆಟ್ ನಿಕುಲು ನಂಬುನ ದೈವ ನ್ಯಾಯ ಕೊರ್ಪುನಿ ಕಟ್ಟುನಾಯಗ್ ಪೇರ್ ಕೊರ್ಪುನೆಟ್ ಕಟ್ಟುನಾಯಗ್ ಆಹಾರ ಕೊರ್ಪುನೆಟ್ ಅಪ ನಿಕುಲು ನಿಕುಲು ನಂಬಿನ ದೈವಗ್ ನ್ಯಾಯ ಕೊರ್ಪುನಿ ಪೇರ್ ಕೊರ್ಪುನಿ ಆಹಾರ ಕೊರ್ಪುನಿ ಕಟ್ಟುನೆ ಲೆಪ್ಪೆ ಎಲ್ಲೆ ಸಂಬಳ ಇತ್ತು ಎಡ್ಡೆ ಬರಿ ನಿಕ್ಲೆ ಪಂದ್ ಪೋಡು ಆಂಡ ಆಯಗ್ಲ ಉಂಡು ಅವು ಮಲ್ಪುನಿಯೆರ್ ಕಾರಣ ನಿಕುಲು ಮಲ್ಪುನಕುಲು ಅಂಚ ಆಯೆರೆ ಬಲ್ಲಿ ಕಟ್ಟುನ ಮಾತೆರ ಹೊಂದಾಣಿಕೆ ಪಂಡ ನಮ್ಮ ನಮ್ಮ ಇಚ್ಚಿತ್ತಿನ ದೈವ ಏಪಲ ನಮನ ಕೈ ಬುಡ್ಪುಜೆರ್ ಪನ್ಪುಚಿತ್ತಿನ ಒಂಜಿ ಪಾತೆರ ಯಾನ್ ಕೊರ್ಪುನಿ ದಾಯೆ ಪಂಡ ಎನ್ನ ಒಂಜಿ ವೈಯಕ್ತಿಕ ಯಾನ್ ಒಂಜಿ ಎನ್ನ ಕುಟುಂಬದ ದೈವ ಒಂಜಿ ಕಾಲೊಡು ನೇಮಕು ಕಾಸು ಇಜ್ಜಂಡ ದಾಲಜ್ಜಿ ಆ ಪೊರ್ತುಗು ಸದಾದ ಮಲ್ಲ ಕಾಸು ಕಾಸು ಇಜ್ಜಂಡ ಬೊಕ್ಕ ಎನ್ನೊಂಜಿ ಎಡ್ಡೆ ಜಿಲ್ಲೆತನ ಆತ್ಮೀಯೆರ್ ಬತ್ತೆರ್ ಉಂದೆ ಯಾನ್ ಜ್ಞಾನೊಪ್ಪುನಿಲ್ಲ ಎನ್ನಂತ ಈತ್ ಉಂಡು ಬೊಕ್ಕ ಈತ್ ಇಜ್ಜಂಡ ಬತ್ತಿ ಅಲ್ಪದ ಪೋಡು ಉಂಡೆ ಅವು ಹುಷಾರುಲ್ಲೆ ಪಂಡೆರ್ ಅಂಚನೆ ಮುಡಿನಡಿಗೆ 9 ಗಂಟೆ ರಾತ್ರಿ ಆಂಡ್ ಜನ ಬರ್ತಿಜೆರ್ ಆತ್ನ ಘಟನೆ ಬರ್ತಿಜೆರ್ ಇತ್ತೆ ಬಟ್ಟು ಬಡಿಕೆ ಆವಡ್ ಮಾತೆರ್ಲ ಅನ್ನ ಬಂಗೆರ್ ಕಲ್ಲುಟ್ಟಿ ಗುಳಿಗೆ ಮೂಜಿ ದೈವೊಲೆಗ್ ಮನಸ್ ದುಃಖ ಆತ್ಂಡ್ ಒಮ್ಮೆಟ್ ಅದು ಒಟ್ಟು ಬರ್ಸ ಬರೊಂದುಂಡು ದಾದ ಮಲ್ಪುಂಡು ಎನ್ನ ನಂಬುನ ಕೊಡಿಯಡಿಪುವೆ ದೈವಲೇ ಯಾನ್ ನಂಬುದಿತ್ತೆ ಎನ್ನ ಮರ್ಯಾದೆ ಇಪ್ಪುಲೆ ನೇಮ ಕೊರಿಯಗೆ ಇಲ್ಲ ಸಂಬಳ ಕೊರ್ಜೆಗೆ ಪನ್ಪಿನ ಬರಿಯ ಬಲ್ಲಿ ಮನಸ್ಸ್ ಕರಗೆ ಕೊರಗು ಒಂಜಿ ಪಂಜುರ್ಲಿ ಗಬ್ಬ ಪಂಜುರ್ಲಿ ಗಗ್ಗಾದಿ ಒಂದಿಲ್ಲೆ ಗಗ್ಗಾದಿ ಜಿಟಿಎ ಕೈ ಕೊರ್ನ ಅನ್ನಾರ ಮನೆ ಬತ್ತು ಬತ್ತು ಎಂಕ್ ಆರು ಬತ್ತೆ ಪಂಜೂರು ಬತ್ತಿನ ಕಣಾನೆ ಬತ್ತೆ பெತ್ತೇರು பெತ್ತು ಕಟ್ಟು ಕೊರಿಯ ಕಾಸ್ತು ನಮ್ಮ ದೈವ ದೇವರು ಒಳ್ಳೆ ಪುರಾಣ ಬಟ್ವಾಡಿ ಆನು ಉಳ್ಳೇರು ಅರ್ನ ಆರ್ಲ ಬೈದಿನಿಂಚ ಆರ್ಲ ಒಂಜಿ ಕಾಸು ಜಾಡಲ ಆರು ವಹಿವಾಟು ಮಾಡ್ಕೊಂಡು ಒಂಗಾನ್ ಬೊಕ್ಕ ಒಂಜಿ ಒಂಜಿ ಕೆನೆ ಅಂಚ ಪುರಾಣ ಕೇನೆ ಪಲ್ಲುಟ್ಟಿನ ನಾನು ಮನಪೂರ್ವಕ ಮಾಡ್ತೇನೆ ನ್ಯಾಮ ನಂಗೆ ಕನ್ನಡ ನ್ಯಾಯ ಬಾರಿ ಕಲ್ಲುಟ್ಟಿ ಒಂಜೇ ಬಾರಿನ ತೀರ್ಮಾನ ಯಾಪ ಎನ್ನ ಪಾಲು ಕೊರಿಯಾರ ನೀನು ಯಾನ್ ತೋನೆ ಒಂಜಿ ವರ್ಷ ಒಂಜಿ ಒಂಜಿ ತಿಂಗಳು ಪೋಡಂದ ಇಕ್ರಡ್ಡ ಕಡ್ಡೆಗೆ ಮಲ್ತ್ ಕೊರ್ಪೆ ಮಲ್ಪೊತ್ತ ಏನ್ ಮಲ್ಪೊತ್ತೈ ಯಾನ್ ಖಂಡಿತ ಮಲ್ತಿಜಿಡ ಯಾನ್ ಈ ಕುರುಪ ಪೇರು ಗತ್ತು ಅಂಚ ಒಂಜಿ ತಿಂಗಳ ಪೋತಿನಿ ಖಾಲಿ 15 ದಿನೊಟ್ಟು ಆ ಬೇರೆ ಮಲ್ತ್ ಕೊರ್ತಲ ಅಂಚ ಯಾನ್ಲ ಯಾನ್ಲ ಪೋಡಪುಂಡು ಅಂಚ ನಮ್ಮ ನಮ್ಮ ದೈವ ಯಾನ್ಲ ಒಂಜಿ ಕಾಸ್ತ ತಾಪಾತ್ರೆ ಯಾನ್ ಬದುಕಾಡು ಒಂಜಿ ಆರ್ನ ಒಂಜಿ ನ್ಯಾಯನ್ ಬದುಕಾಡು ಮನಪೂರ್ವಕ ಮಲ್ತಿವಕ ಮನಪೂರ್ವಕ ದೈವ ಅರ್ಪೇಟ ಮಲ್ಪೊಡು ಖಂಡಿತವಾಗಿ ದುಂಬು ಒಂಜಿ ಕಾಳು ಒಂಜಿ ಕಲ್ಲು ಪೂದಿಂಡಲ ದೈವ ಲೆಪ್ಪುನ ಕೊಂದು ಇತ್ತೆ ದೈವ ದೈವ ಲೆಪ್ಪುನ ಜಿಂದು ದೈವ ಏಪಲ ಉಂಡು ದೈವ ಓಡೆ ದೈವ ಓಡೆ ನಮ್ಮ ಆತ್ಮವಿಶ್ವಾಸ ಆ ದೈವ ನಮ್ಮುಂಡ ಖಂಡಿತವಾದ ದೈವ ದೈವ ನಮಕ್ ಒಲಿದು ಬರ್ಪೆ ದಾಲ ಬುಜಿ ಅಜ್ಜ ತತ್ತುಜಿ ಅಜ್ಜ ಅಪ್ಪೆರ ಬಲ್ಲಿ ಅಜ್ಜೊಟ್ಟೆ ಪೋಡು. ದೈವಗು ಮೋನೆ ವರ್ಣ ಬಣ್ಣ ಕಂಬದ ಜನಾಂಗ ಎಂಕ್ಲೆಗ್ ನಾಲ್ ಬಣ್ಣ ಮೋನೆ ದುಮ್ಮದ ಕಾಲೊಡು ದುಮ್ಮದ ಕಾಲೊಡು ಹರ್ದಲ ಕೆಂಪು ಅಷ್ಟು ಮೋನೆಗ್ 5 ಬಣ್ಣ ಎಂಕ್ಲೆಗ್ 5 ಕಲ್ಲರ್ ಐಟ್ ಪಂಡ ಮಂಜಲ್ ಬೊಲ್ದು ಬೊಕ್ಕ ಕಪ್ಪು ಬೊಕ್ಕ ಮಂಜಲ್ ಬೊಕ್ಕ ಪೇಚಕ ದುಮ್ಮದ ಅಪಗ ದುಂಬು ಅವೇ ಪಾಡ್ದ್ ವೈದ್ಯೆರ್ ಯಾನ್ಲ ಅವೇ ಪಾಡುನು ಬೊಕ್ಕ ಕೆಲವೆರ್ ಇತ್ತಾಗ ಮೋನೆ ಫುಲ್ ಆವೊಡು ಅಕ್ಷರ ಬೋಡು ಮುಂದೆ ಐಕ್ ಸೇರಾದ್ ಮಲ್ಪುವೆರ್ ಅತ್ ಮನ್ಪುಜಿ ಯಾನ್ ಅವು ಆಯಗ್ ಒವು ಮೋನೆ ಅರ್ಧಲ ಪಾಡುನ ಅವು ಆಯಗ್ ಗೊತ್ತುಂಡು ಐಟ್ ಎನ್ನ ಚರ್ಚೆ ಅಜ್ಜಿ ಅಂತು ಅರ್ಧಲ ಬೋಡಿ ಅರ್ಧಲ ಮೋಡಿ ಇಡೀ ತೋಜುನ ಅರ್ಧಲ ಎಂಕ್ ಬೊಕ್ಕ ಬಾಕಿದ ಕ್ರಮೊಟು ಪೋ ಹೆಚ್ಚ ಬರದ ಆತ್ ಇತ್ತ್ಂಡ ಒಂಜಿ ಮೋನೆಗ್ ಒಂಜಿ ಕಲೆ ಉಪ್ಪುನ ಮೋನೆ ಕಲೆ ಪನ್ಪುನ ಒಂಜಿ ಎನ್ನ ಒಂಜಿ ಉದ್ದೇಶ ಬೊಕ್ಕ ಅತ್ ಪನಿಯೆಲ್ಲ ಆಪುಜಿ ಎಂಕ್ ಕೆಲವೆರೆಗ್ ಜವನೆ ಇತ್ತ ಕಾಲದ ಜವನೆರೆಗ್ಲಾ ಕಟ್ಟುನಕ್ಲು ಇಂಚನೆ ಮೋನೆ ಎಂಕ್ಲ ಪೊರ್ಲು ಆವೊಡು ಆಸೆ ಅಪೇಕ್ಷೆ ನ್ಯಾಯ ಮಲ್ಪುನಕ್ಲು ಎನ್ನ ಮೋನೆ ದೈವದ ಮೋನೆ ಇಂಚಿನ ಪೊರ್ಲು ಉಪ್ಪೊಡು ಪನ್ಪುನ ಅಪೇಕ್ಷೆ ಉಪ್ಪುಂಡು ಐಕ್ ಯಾನ್ ಅತ್ತ್ ಐಕ್ ಯಾನ್ ಎದುರು ಪೋಪುಜಿ ಎನ್ನ ದುಂಬುದ ಏತುಂಡು ಆತ್ ಎಟ್ಟೆ ಪಾಡ್ದುಲ್ಲೆ ಇನಿ ಮುಟ್ಟ ಆತೆ ಯಾವೊಂದು ಜನಕುಲ ಪಾಡೊಂದೆರ್ ಅಪ್ಪೆ ಕೊರ್ಪು ಬೊಕ್ಕ ನನಕ ಇತ್ತೆ ಕಾಲೊಡು ಪೂರಲ ದುಂಬುದನೆ ಬೋಡ ಆಪುಜಿ ಬಲ್ಯ ಅವುಲ ಆಪುಜಿ ಪಂಡ ಜನಕ್ಕೂ ತಕ್ಕ ದೈವ ದೈವ ದಕ್ಕ ಜನಕ್ಕೂ ತಕ್ಕ ಕಟ್ಟುನೆ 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 ದೈವ ನರಮಾನಿ ಪೋಡಾಪುಂಡು ದೈವ ಪನ್ಪುಜಿ ನರಮಾನಿ ಅಪ್ಪ ಸಮ ಸಮನ ಅತ್ತ ಸಮ ಅಂದ್ ಸಮ ಅತ್ತ್ ಕೇಂಡ ಅತ್ತ್ ಇತ್ತೆ ಎಂಕ್ಲ ಕಾವೂರು ದೇವಸ್ಥಾನ ಒಂಜಿ ಮರ್ರೋಜು ಮಾದಿ ನೇಮ ಆಪುಂಡು. ಅವು ಖಾಲಿ ಎಂಕ್ಲ ಅಮ್ಮೆರ್ ಕೆಂಪು ಮೋನೆ ಕಪ್ಪುಲ ಖಾಲಿ ಕೆಂಪುಲ ಕಪ್ಪುಲ ಕೆಂಪು ಅವಂತೆ ಯಾರು ಒಂಚೂರು ಬುಲ್ದು ಸೇರ ಕೇನು ಜೇರಿ ಎಲ್ಲ ಲೆಕ್ಕಜ್ಜಿ ಯಾಕೆ ಮೋನೆ ಕೊಂಚ ಅಲಂಕಾರ ಬರಿಯ ಒಂಚೂರು ಬುಲ್ದು ಸೇರ ಬಟ್ ಎಂಕ್ ಇಂಚ ಪಾಡ್ನ ಎಂಕ್ ದೈವ ಪ್ರಯಾಣ ಕೊರ್ಪುನು ದೇವರ ದೇವರ ಪ್ರಯಾಣ ಅಮ್ಮೆರ್ ಈತೆ ಮಲ್ಪುನ ಒಂಚೂರು ಹೆಚ್ಚ ಮಾಪು ಮಲ್ಪುಲ ಏರ್ ಕೇರ್ನಕ್ಲು ಏರ್ಲಜ್ಜಿ ಕೇರ್ನಕ್ಲು ಏರ್ಲಜ್ಜಿ ಆ ಭಟ್ರು ಕಾವ ದೇವಸ್ಥಾನ ಭಟ್ರು ಮುಕ್ತೇಶ್ವರ ಎಡ್ಡೆ ಪಲ್ಲೆ ಕಾಪುಂಡು ಅಂಡ ಎಂತ ಕೇನು ಜೇರ ವಿಷಯ ಯಾನು ಘಟನೆ ಮನ್ಪುನಿ ಪಂಡ ಲೆಕ್ಕಜ್ಜಿ ಆಡಂಬರಜ್ಜಿ ನೋಡಪ್ಪು ಮಲ್ತೊಂದು ಪೋಪೆ. ಬೊಕ್ಕ ಕೆಲವರಿಗೆ ಮತ್ತೆ ಮೋನೆ ಲಕ್ಷಣ ಹೆಚ್ಚ ಕಲರ್ ಪಾಡುವೆರ್ ಅವ್ಲ ತಪ್ಪು ಪನ್ಪುನು ಅಕ್ಲ ಅಕ್ಲ ಐಟ್ ಪತೆ ಅಂಟು ಅಂತು ಅರ್ಧಲ ಬೋಡು ಮೈ ಬೋಡು ಬೊಕ್ಕ ಒಂಜಿ ಒಂಜಿ ಮಂಜೊಲು ಉಂಡು ಅವು ಬೋಡು ಎಗ್ಲೆಟ್ ಬೊಕ್ಕ ಈ ಪಲ ಅಕ್ಲ ಅಕಲ್ಲ ಬಣ್ಣ ಅವು ಅಕ್ಲೆ ಕೆಲವರು ರಾಜೇಂದ್ರ ಎಂಕ್ಲೆ ಇತ್ತೆ ಮಲವಲ ರಾಜೇಂದ್ರ ಉಲ್ಲೆರ್ ಉದ್ದಾರ ಕಟ್ನಾರು ಕಾಂದು ಕಟ್ನಾರು ಚಿಪ್ಪಾಡು ಕಟ್ನಾರು ಎಂಕ್ಲೆ ಎಂಕ್ಲು ಒಂಜಿ ಮೂರು ಕಟ್ನಾರು ಬನ್ನಾರು ಎಂಕ್ಲೆ ಈತೆ ಪಂಚವರ್ಣ. ಸಂಭಾವನೆ ಸಂಭಾವನೆ ಇತ್ತವೆಲ್ಲ ಹೌದಾ ಬೇಸಾರದ ಫಲ ಒಂದು ಎಂಕ್ಲ ದುಂಬುದ ಕಟ್ಟು ಅಪನ ಎಂಕ್ಲೆಗ್ ಆಪೇಕ್ಷೆ ಪಡಿಯೆರ್ಲ ಬಲ್ಲಿ ಐಟ್ ಆಪೇಕ್ಷೆ ಪಡಿಯೆರ್ನ ಎಂಕ್ಲ ಕಲೆ ಪೋಲೆ ದುಂಬುದ ಕಾಲ ದಾಯೆ ಪಂಡ ಸಮ್ಮಾನ ಅಂಚ ಕೊರ್ಪೆರ್ ರಡ್ಡ್ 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 ಮುಕ್ಕಾಲ್ ಮೂಜಿ ಕೊರಿಯೆರ್ ಐದು ಬೊಕ್ಕ ಎಂಕ್ಲೆ ಇಲ್ಲ್ ಇಲ್ಲ್ ಪೋದು ಒಂತೆ ಅಪಗ ಅರಿ ಅತ್ತ್ ನಿಂಗಾಲ್ ಐನ್ ತುಂಬೊಂದು ಬತ್ತುಂಡು ಅಪಗ ಎಂಕ್ಲೆಗ್ ಬಿರಿಟ್ ಬರಿಯೆರೆ ಎಂಕ್ಲ ಅಜ್ಜೆರೆಗ್ ದಾಲ ಬಿರಿಟ್ ಬತ್ತಿನ ಕೊರೊಂಡ ಸಂಬಳ ಕೊರಿಯಚ್ಚಿ ನಡ್ತೊಂದು ಪೋಪುನಿ ನಡ್ತೊಂದು ಬರ್ಪುನಿ ಬೊಕ್ಕ ಅರ್ನ ಜೋಕುಲೆಗ್ಲ ಅಂಚನೆ ಒಂಜಿ ರೂಪಾಯಿ ರಡ್ಡ್ ರೂಪಾಯಿ ಕೊರ್ನ ಆಂಡ್ ಜೋಕುಲು ಉಂದು ಆಂಡ್ ಅಪಗ ಸಂಪಾದನೆ ದೇವಸ್ಥಾನ ಸಂಪಾದನೆ ದಾಲ ಇಜ್ಜಾಂಡ್ ಅಪಗ 10 ಪೈಸೆನ 20 ಪೈಸೆನ ನಾಲನೆ ಪಾಡ್ನ ಕಾಲ ಮಗರ್ಂಡು ಕಾಲ ಮಗರ್ದ್ ಎಂಕ್ಲೆಗ್ ಎಕ್ಕಾರ್ ಪನ್ಪುನ ಜಾಗಡ್ ನೇಮ ಆದ್ ಎಂಕ್ಲೆಗ್ ಸಂಬಳ ಅಂದ್ ಇತ್ತ್ ಒಂಜಿ ಇತ್ ಕೊರ್ಪೆರ್ ಐಟ್ ಬೊಕ ಇಲ್ಲ್ ಇಲ್ಲ್ ಪೋದು ಅರಿ ನಟೊಂದು ಬತ್ತುಂಡು ಐದು ಬೊಕ್ಕ ಮುಕ್ತೇಶ್ ಎಡ್ಡೆ ಮುಕ್ತೇಶ್ ಬತ್ತೆರ್ ಆರ್ ಬತ್ತೆರ್ ಅಪಗ ಒಂತೆ ಸಲ ಎಡ್ಡೆ ಆದ್ ಬತ್ತುಂಡು ಪಟ್ಟ ಬಾರಕೆ ಬೋಡ ಬೋಡಾಪುನ ಪಟ್ಟ ಬಾರಕೆ ಬರೊಂದು ಬತ್ತುಂಡು ಅಪಗ ಪಂಡೆರ್ ಎಂಕ್ಲ ಅಮ್ಮೆರ್ ಪಂಡೆರ್ ದನಿಕುಲೆ ನೇಮ ಕಟ್ಟುದು ಯಾನ್ ನಟ್ಯರೆ ಪೋಪುನ ಎನ್ನ ಮೀಬೇನೆ ತೂವೊನ್ಯ ಬಯ್ಯದ ನೇಮ ಕಟ್ಟುನ ಯಾನ್ ಎಂಕ್ ಒಂಜಿಲ ಗೊತ್ತಾವಂದ್ ಎಂಕ್ ದಾದಾನಂಜಿ ಪುಣ್ಯಾತ್ಮ ಪಂಡೆರ್ ಜರಪ ಪಂಡ ಬೊರ್ಚಿ ಈ ನಟ್ಯರೆ ಪೋತಿನ ದೈವ ನಮ್ಮ ಬೆನ್ಪೆರ್ ನನ ಇನಿ ಬೊಕ್ಕ ನಿಕ್ ಸಂಬಳ ನಿಕಂಟ್ ಇಲ್ಲ್ ಅರಿಯ ಅರಿಯ ನಟ್ಯರೆ ಆ ಕಾಲೊಡು ಎಂಕ್ಲೆಗ್ ಸಂಬಳ ಈತ್ ಮಲ್ತೆರ್ ಅವು ಸದಾರ ಮಟ್ಟಿಗ್ ಬರೊಂದು ಬತ್ತುಂಡು ಆ ಕಾಲೊಡು ಐದು ಬೊಕ್ಕದ ಬೊಕ್ಕ ಸುಮಾರು ವರ್ಷ ಬೊಕ್ಕ ಯಾನ್ ಪಂಡೆ ಎಂಕ್ಲೆ ಯಾವುಜಿ ಸಂಬಳ ಅಂದ್ ಪೂರ ಇತ್ತ್ ಆತ್ ಮಲ್ತೆರ್ ಅಂಚ ಇತ್ತೆ ಪೊರ್ತುಡು ಪೊರ್ಲುಡು ಬತ್ತಿನ ಜನ ನಲಾಯಿ ಎಕ್ಕಾಡು ಒಂಜಿ 10 ಇಂತ 5 ಇಂತ ಮಣ್ಣ 10 20 ಜನ ಬೋಡಾಪುಂಡು ಎಂಕ್ ಅಂಚ ಎನ್ನ ಲೆಕ್ಕ ಪೂರ ಪತ್ರ ಹಾಕಿ ನಾನು ಕೊರ್ನು ಇತ್ತೆ ನಡಪೊಂದು ಬೈದೆರ್ ಅಪನ ಬತ್ತಿನಕ್ಲೆಗ್ ಕಮ್ಮಿ ಎಂಕಾಂಡ ಇಜ್ಜಿಂಡ ಮಲ್ಲೆ ಬತ್ತಿನ ಯಾನ್ ಬಂಟ ಕಟ್ಟುನಾಯಗ್ ಈತ್ ಉಂಡು ಬಿರಿಟ್ ಬತ್ತಿನಾಯಗ್ ತುಲಯಾಗ್ ರಾತ್ರೆದ ರಾತ್ರೆದ ಬೇಲೆ ಇಜ್ಜಿ ಪಗೆಲ್ ಎಂಚಲ ಇಜ್ಜಿ ರಾತ್ರೆ ಎಂಚಲ ನಿದ್ರೆ ಇಜ್ಜಿ ಆಯನ ಕಷ್ಟ ತೂವೊಡು ದೇಪು ಎವರೇಜ್ ಮಲ್ತುದು ಸಂಬಳ ಇತ್ತೆ ಮಟ್ಟುಗು ಆ ಜಾಗಲ ಉಮೇಶ್ ಸಂಬಳ ಕೇಂಡಿ ಐಕಮ್ ಕಮ್ಮಿ ಕೊರಿಯ ಬಲ್ಲಿ ಮನ್ಪುನ ಕಾರ್ಯ ಒಂಜಿ ಜನಕುಲು ಮಲ್ಪುನಕುಲು ಕೊರೊಂದುಲ್ಲೆರ್ ಐದು ಬೊಕ್ಕ ಕೆಲವು ಧರ್ಮ ನೇಮ ಪೂರ ಉಪ್ಪುಂಡು ಐಟ್ ಪೂರ ಎಂಕ್ಲೆ ಸವಲತ್ತು ಪೂರ ಉಂಡು ಅವು ಏಪಲ ಆಪುನತ್ತ್ ಐಟ್ಲ ಯಾನ್ ದಾದ ಪನ್ಪೆನ ಐಕ್ ಎಂಕ್ ಯಾನ್ ಕೇನ್ಲೆಕ್ಕ ಕೊರೊಂದು ಎಂಕ್ ಬಂಗಾರ ಕೇಂಡ್ ಬಂಗಾರಲ ಕೊರ್ಪೆರ್ ಆಕ್ ಸಂಬಳ ಕೊರೊಂದು ಬೊಕ ಆತುಂದತ್ತ್ ಎನ್ನ ಖರ್ಚಿಗ್ ತಕ್ಕ ಯಾನ್ ಕೇನೊಂದುಲ್ಲಜಿ ಎನ್ನ ಖರ್ಚಿಗ್ ತಕ್ಕ ಐಟ್ ದಾದ ಆವೊಡು ನಂಕ್ ದೈವ ಕಟ್ಟುದು ನಮ ಸಂಬಳ ದಾದ ಆವೊಡು ಆಂಡ ಏನ್ ಬತ್ತಿನ ಕೊರೊಡೆ ಎನ್ನ ಪೋಯಿನ ಚಾರ್ಜ್ ಬೋಡೆ ಎನ್ನ ಸಾಮಾನು ಆವಡೆ ಬೊಕ ಎಂಕ್ ದಾದ ಆಂಡಲ ಬಾಕಿದ ಉಷ್ಟೋಲು ಇತ್ತಿನ ಯಾನ್ ಕೇನುಜಿ. ದಾಲಜ್ಜಿನ ಕೈತೆ ಆವಡು ಅಂಚ ಇತ್ತೆ ಇತ್ತಂಟ ಮಟ್ಟಿಗೆ ಯಾನ್ ಪನ್ಲೆಕನ ಊರುದಕುಲು ಸಂಬಾದ ಮಟ್ಟು ಪೊರ್ಲು ನಡತೊಂದುಂಡು ಮರ್ಯಾದೆ ಪುರ್ತುಗು ಇಂಚ ಆಪುಂಡು ಎಂಕ್ ಅಲ್ಪ ಅಲ್ಪ ಒಂತೆ ಹರಿಬ ತಿಕ್ಕುನುಂಡು ಅಂಚ ಬಂಜಿದ ಬಡಿಕ್ ಪೊರ್ಲು ಪೋವೊಂದುಂಡು ಬೊಕ್ಕ ಕಜಿಪು ಇತ್ತನ ಕಜ್ಜಿ ಮಲ್ಪುನು ಇಜ್ಜಿಂಡ ದಾದನ ರಜೆ ಯತ್ನ ಕುಕ್ಕುದ ಯತ್ನ ಐಟ್ ಅಂತೂ ಯಾನ್ ಪನ್ಪುನಿ ದೈವ ಸಾನ್ನಿಧ್ಯ ಪೊರ್ಲು ಕಟ್ಟ್ ನಡತೊಡು ಏರ್ಲ ಬೇಜಾರ್ ಉಪ್ಪೆರೆ ಬಲ್ಲಿ ಕಟ್ ಮಲ್ಪುನಕುಲ್ಲ ಕಟ್ಟುನಕುಲ್ಲ ಭಕ್ತಿಯರ್ಲ ಏರ್ಲ ಬೇಜಾರ್ ಉಪ್ಪೆರೆ ಬಲ್ಲಿ ಪೊರ್ಲುಡೆ ಸಾನ್ನಿಧ್ಯೋಡು ನಮ ಒಂಜಪ್ಪೆ ಜೋಕುಲೆಕ ಮಾತೆರ್ಲ ಉಪ್ಪೊಡು ಅಂಚೆತ್ತಂಡ ಅಂಕ್ ದೈವ ದೇವನ ಪರಿಪೂರ್ಣ ಒಂಜಿ ದಯ ಉಂಡು ಪನ್ಪುನ ಎನ್ನಂಜಿ ಅಪೇಕ್ಷೆ ಅಂಚೆ ನಡತುಂಡ ಪೋವೊಡು ಯಾನ್ ಕೇನ್ಯ ಐಟ್ ಯಾನ್ ಮಲ್ಲೆ ಈ ಇಲ್ಯ ಈ ಇಲ್ಯ ಈ ಮಲ್ಲೆ ಯಾನ್ ಪನ್ಲೆಕಲ ಆವೊಡು ಇಂದ್ ಪಂದ್ ಏರ್ಲ ಬೇರೆ ಬಲ್ಲಿ ದೈವ ನಮ್ಮ ಅಪ್ಪೆ ನಂಕ್ ದೇವೆರ್ ಅವು ಅವೆನ್ ಐಕ್ ತಕ್ಕ ನಮ ಪೋವೊಡು ಅಂಚ ದೈವ ದೇವರ ಕಲೆ ದೈವದ ಕಟ್ಟ್ ತಪ್ಪಂದೆ ಇಕ್ಕಟ್ಟು ಬರಂದೆ ಕಾಸ್ದಂಚಿ ತೂವಂದೆ ಪೊರ್ಲುಡೆ ಆ ಪುಚ್ಚಿತ್ನ ಕೆಲವು ನಡತ್ನ ನಂಕ್ ಎಡ್ಡೆ ಊರುಗ್ ಎಡ್ಡೆ ದೇಶಗ್ ಎಡ್ಡೆ ರಾಜ್ಯಗ್ ಎಡ್ಡೆ ಕುಟುಂಬಗ್ ಎಡ್ಡೆ ಭಕ್ತೆರೆಗ್ ಎಡ್ಡೆ ಇಂದ್ ಎನ್ನ ನಂಬಿಕೆ. ಅನಾದಿ ಕಾಲದ ಮಣ್ಣು ಅನಾದಿ ಕಾಲದ ದೈವ ಪನ್ಪಿನ ಕಟ್ಟುಂಡು ಅನಾದಿ ಕಾಲದ ಮಣ್ಣುಡು ಅನಾದಿ ಕಾಲದ ಸತ್ಯ ಬಾರೆ ಮಾಗರ್ನ ಕುರ್ಲೆರೆ ಕೊಡಿ ಕಟ್ಟಾವೊಂದು ಒರಿಗಪ್ಪುನ ಒರಿಯಾರ್ದ್ ಗುತ್ತಿನಾಯ ಅಂಚೆ ದುಂಬುದ ಗುತ್ತಿನ ಐದು ಬೊಕ್ಕ ಅಕ್ಲ ಐದು ಬೊಕ್ಕ ಅಕ್ಲ ಜನ್ಮ ಬತ್ತಿನ ಅಂಚನೆ ನೇಮ ಕಟ್ಟುನಾಯನ ಅಂಚೆ ಐದು ಬೊಕ್ಕ ಒರಿಯಾದಪ್ಪನ ಒರಿಯ ಒರಿಯಾದ ಒರಿಯಾದಪ್ಪನ ಒರಿಯಾದ ತರಿಪುಚ್ಚಿತ್ತ ಪೂಜಾರ್ಲ ಅಂಚನೆ ಮಾತ ಚಾಕಿರಿ ಪದ್ನಾಜಿ ವರ್ಣಾನುಂಡು ಚಾಕಿರಿ ಅಕುಲ್ಲ ಮಾತೆರ್ಲ ಒತ್ತಟ್ಟು ಇತ್ತುದು ದುಂಬುದ ಕಾಲದ ಕಟ್ಟು ಎಂಚ ಉಂಡ ಆ ಕಟ್ಟುಗ್ ತಪ್ಪಂದ್ ಮನ ಮನಭೇದ ಮಲ್ಪಂದೆ ದೈವ ಸಾನ್ನಿಧ್ಯಗ್ ಬೋಡಾಪಿಲೆಕ ಕಟ್ಲೆನ್ ಮಲ್ಪಾಂದ್ ಬರೊಡು ಐದು ಬೊಕ್ಕ ಪೊಸತ್ ತೋಡಿಯೆರೆ ಬಲ್ಲಿ ಪರತ್ ನಿಗಿಪೆರೆ ಬಲ್ಲಿ ಪನ್ಪುನ ಪಾತೆರ ಉಂಡು ದುಂಬುದ ಕಟ್ಟ್ ದುಂಬದ ದೈವ ಅನಾದಿ ನಂಕ್ ಒಂಜಿ ಪಾತೆರ ದಾದ ಪಂಡ ಗ್ರಾಮ ದೇವೆರ್ ಗ್ರಾಮ ದೈವ ಕುಟುಂಬದ ಸತ್ಯಲು ಕುಟುಂಬದ ಆಗಿ ಪನ್ಪುನ ಒಂಜಿ ಕಟ್ಟ್ ಆ ಕಟ್ಟ್ ಪ್ರಕಾರ ನಮ ದೈವ ದೇವೆರ್ ನಮ್ಮೊಂದು ಪೋವು ಬೊಕ್ಕ ಪೊಸತ್ತಾದಿತ್ತೆ ಪೂರ ನಮ್ಮೊಂದು ಉಲ್ಲೆರ್ ಐಟ್ನ ಎನ್ನ ಐಟ್ ರಡ್ಡ್ ಪಾತೆರ ಇಜ್ಜಿ ಅವು ಅಕ್ಲೆಕ್ಲೆ ಬುಡ್ಪುನ ವಿಷಯ ಆಂಡ ನಮ್ಮ ನಮ್ಮ ಒಂದು ಬತ್ತಿಚ್ಚಿತ್ತಿನ ದೈವ ದೇವೆರೆನ್ ಪಿರ ದೀದ್ ಬೊಕ್ಕೊಂಜಿ ಪೊಸತ್ತಾದ್ ನಮ್ಮ ಒಂದು ಎಂಚಿನಾಂದ್ ಪೋಂಡ ಐಕ್ ಆತ್ ಫಲಿತಾಂಶ ಬರ್ಪುಂಡು ಪನೆ ನಮ್ಮ ದೈವ ದೇವೆರ್ ಕುಟುಂಬ ದೈವ ದೇವೆರ್ ಮಲ್ಲೆ ಅವೇ ನಮ್ಮ ಒಂದು ಪೋಂಡ ನಂಕ್ ಖಂಡಿತವಾದ ದೈವ ದೇವೆರ್ ಯಾಪ ನಂಕ್ ಸಹಾಯ ಉಪ್ಪೆರ್ ನಂಕ್ ಪನ್ಪುನ ಎನ್ನ ಒಂಜಿ ಉದ್ದೇಶ. ಬೊಕ್ಕ ಪೊಸತ್ತಾದ್ ಅಕ್ಲಕ್ಲೆ ಬುಡ್ಪಿನ ವಿಷಯ ಐಕ್ ಯಾನ್ ದಾಲ ಪನಿಯರೆ ಅಂತು ಯಾನ್ ನಂಬುಂದಾನೆ ಪಂಡ ಎನ್ನ ಗ್ರಾಮ ದೇವೆರ್ ಎನ್ನ ಗ್ರಾಮ ದೈವ ಎನ್ನ ಕುಟುಂಬದ ದೈವ ದೇವೆರ್ ಬೊಕ್ಕ ಯಾನ್ ಒಲ್ಪ ಪೋಪೆನ ಆ ಮಣ್ಣುದ ದೈವ ದೇವೆರೆನ್ ನಮ್ಮೊಂದು ನಮ್ಮೊಂದು ಇನಿ ಮುಟ್ಟ ಉಲ್ಲೆ ಎಂಕ್ ಆತ್ ಕೊರ್ಜೆರ್ಲ ಇನಿಕ್ ಉಂಡು ಎಲ್ಲೆಗ್ ಇಜ್ಜಿ ಪನ್ಪಾದೆ ನನೊಲ ಅಂಚನೆ ಎಂಕ್ ಆತೆ ಬೊಕ್ಕ ಎನ್ನ ಬೊಡ ಜೋಕುಲೆಗ್ ಗಂಟು ಮಲ್ತ್ ದೀದ್ ಎಂಕ್ ದಾಲ ಆಪುಜಿ ಎಲ್ಲ ಎನ್ನ ಕೋಡೆಗ್ ಎನ್ನ ಅಮ್ಮೆರ್ ಎಂಚ ಕಷ್ಟ ಬತ್ತ್ ಎಂಕ್ ವಿದ್ಯೆ ಕೊರ್ದು ಈ ವಿದ್ಯೆ ಕೊರ್ತೆರ್ ಆರ್ಲ ಮಲ್ತಿನ ಪಂತಿನ ದಾಯೆ ಪಂಡ ನಮಗ ತೀರ್ಂಡ ಎನ್ನ ದೈವದ ಕೆಲಸನ್ ಪೊರು ಮಲ್ಪಾದ್ ಕೊರ್ಲೆ ಇಜ್ಜಿಂಡ ಕಾಂಡೆದ ಬಯ್ಯ ಮುಟ್ಟ ನಾಯಿದ ಲೆಕ ಬೇನು ಎಲ್ಲ ಬರ ಸೋಕುಡು ಮೀಲು ರಡ್ಡ್ ಗಂಜಿ ತೆಲಿ ಪರ್ಯಾದಿ ದಿನ ಇಪ್ಪು ಪನ್ಪಿನ ಪಾತೆರ ಕೊರ್ತೆರ್ ಅವೆ ಪ್ರಕಾರ ಎಂಕ್ ಅಂಚಿನ ಪರಿಸ್ಥಿತಿ ಕೊರ್ತುಜೆರ್ ದೈವ ದೇವರ ಚಾಕ್ರಿ ಮಲ್ಪ ಮರ್ಯಾದಿ ಮಲ್ಪುನ ಪಂತೆರ್ ಅಂಚನೆ ಎನ್ನ ದೈವ ದೇವೆರ್ ನಮ್ಮ ಒಂದು ಎನ್ನ ಏತುಂಡು ಆ ಪಡಿಗ್ ತಕ್ಕಂತನೆ ಇನಿಕ್ ಉಂಡುಗೆ ಎಲ್ಲೆಗ್ ಇಜ್ಜಿ ಮನ್ಪಾದೆರ್ ಬೊಕ ಎಲ್ಲೆಗ್ ಎನ್ನ ಬೊಳ್ಳಿ ಜೋಕುಲೆಗ್ ದೇವೆರೆ ಗತಿ ಸಾದಿ ದೇವೆರ್ ಕೊರುವೆರ್ ಅಂದ್ ಎನ್ನ ಕಾಲ ಮುಟ್ಟ ಪೊರ್ಲುಡು ನಡಪೊಡು ಪನ್ಪುನ ಅಪೇಕ್ಷೆ ಯಾನ್ ಇನಿ ಮುಟ್ಟ ನಡಪೊಂದು ಬೈದೆ ನನಗುಲ ಅಂಚನೆ ದೈವ ಸಾನ್ನಿಧ್ಯ ಏರ್ಲ ಮಲ್ಪುನಕುಲ್ಲ ಮಲ್ಪಾನಕುಲ್ಲ ಪೊರ್ಲುಡೆ ಆಡಂಬರ ಇಜ್ಜಂದೆ ದೈವ ದೇವೆರ್ನ ಆ ಪುಚ್ಚಿತ್ನ ಕಟ್ಲೆನ್ ದೈವ ದೇವರಿಗೆ ಸರಿಸಮವಾದ ಮಣ್ಣು ಸರಿಸಮವಾದ ಕೂಡಿಚಿತ್ನ ಭಕ್ತರಿಗೆ ಸರಿಸಮವಾದ ಅಂಚಿನ ಪದ್ನಾಜಿ ಚಾಕಿರಿ ತಕ್ಲೆ ಸರಿ ಸಮಾನವಾದ ಈ ಆಪುನ ಕಟ್ಲೇನು ಪೊರ್ಲು ಮಲ್ಪ ಅದು ಪೊರ್ಲ ನಂಕ ಮಾತೆರೆ ಎಡ್ಡೆ ಮಲ್ಪ ಪಾತೆರೆ ಆಪು ದೈವ ಸಾರ ಇದ್ದು ದೈವ ಕಟ್ಟುಂಡು ರಾಮೇಶ್ವರ ಗಡಿ ಇದ್ದು ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿ ಇದ್ದು ಬಾರ್ಕೂರ ಗಡಿ ಮುಟ್ಟ ಪನ್ಪುನ ಪಾತೆರ ಉಂಡು ಕೆಲವು ಮಕ್ಕಳ ಉಂಡು ಅಪಂಡ ಈ ತುಳುವ ನಾಡು ರಾಮೇಶ್ವರದ ನೀಲೇಶ್ವರ ಅಂಕೋಲದ್ದು ಬಾರ್ಕೂರ ಗಡಿ ಮುಟ್ಟ ನಂಕ್ ಪ್ರತಿಯೊಂಜಿ ಜಾಗಡ್ಲ ದೇವರ ದೇವಸ್ಥಾನ ದೈವಗು ದೇವಸ್ಥಾನ ದೇವರ ಕೊಡಿಯದ ಆಪುನ ಉತ್ಸವ ರಥೋತ್ಸವ ಕಟ್ಟೆ ಪೂಜೆ ರಂಗಾ ಪೂಜೆ ದೈವಗು ಏರಿಚಿತ್ನ ಕೊಡಿಟ್ಟು ಬಂಡಿದ ಬಲಿ ನೇಮ ಕಾಲಾದ ವಲಸಾರಿ ಕಾಲಾದ ನೇಮ ಪನ್ಪುನ ಕಟ್ಟು ಅಂಚಿನ ಮನೆ ದೈವರಿಗೆ ಶ್ರೀಸಿಂಗಾದ ಕೋಲಬಲಿ ನೇಮ ಬಲಿ ಕಟ್ಟು ಅಂಚಿತ್ನಪ್ಪ ನಂಕ್ ಪೆದ್ದನ್ನ ಪುಟ್ಟಾಯಿನ ಪೆದ್ದನ ಅಪ್ಪೆ ಪುಟ್ಟಾಯಿನ ಅಮ್ಮೆ ನಂಕ್ ದೇವೆರ್ ದೈವ ದೇವೆರ್ ಅಂಚೆ ನಂಕ್ ಅಕ್ಲೆಗ್ ದುಂಬುದ ಶಕ್ತಿ ಪಂಡ ನಮ್ಮ ಗ್ರಾಮ ದೇವೆರ್ ಗ್ರಾಮ ದೈವ ನಮ್ಮ ಕುಟುಂಬದ ದೈವದೇ ನಾಗದೇವರು ಅಂತ ಮಲ್ಲೆ ಆ ನಂಬೊಲಿಕೆ ಇನಿ ಮುಟ್ಟ ನಮ್ಮ ತುಳುನಾಡು ಒರಿದುಂಡು ಅಂಚೆನೆ ನಂಕ್ ತುಳುನಾಡುಗ್ ದಾಲ ಏತ್ ಮಲ್ಲ ಗಂಡಾಂತರ ಬತ್ತಿನ ತುಳುನಾಡುಗ್ ಒಂಜಿ ಮಲ್ಲ ಗಂಡಾಂತರ ಬೈಜಿ ಆತ್ಮಲ್ಲ ಅವರ ರಡ್ಡು ವರ್ಷ ಸೀಕ್ ಬತ್ತು ನಂಕೊಂಜಿ ಆತ್ಮಲ್ಲ ಅಪಾಯ ಬೈಜಿ ನಲ್ಲ ಬರಂದು ಪನ್ಪುನ ಧೈರ್ಯ ಇಂಕ್ ಉಂಡು ಬೊಕ್ಕ ಪ್ರತಿಯೊಂಜಿ ತುಳುನಾಡು ನಂಕ್ ಹಿಂದೂ ಸಂಸ್ಕೃತಿಗ್ ನಮ್ಮ ದೈವ ದೇವರೇ ನಂಬೊಂದು ಮೇಲೆ ಪೋಯಿನ ಆಯೆ ಜನನಾಯಿ ಬೊಕ್ಕ ಆಯೆ ಮಲ್ಲಾಯಿ ಬೊಕ್ಕ ಆಯೆ ನಂಬಿನಾಯೆ ಖಂಡಿತ ಮಲಲ್ಲ ಮಲ್ಲ ಇಂಜಿನಿಯರ ಮಲ್ಲ ಡಾಕ್ಟ್ರ ಮಲ್ಲ ಕಾಂಟ್ರಾಕ್ಟರ ಮಲ್ಲ ಮಲ್ಲ ಉದ್ಯೋಗಡು ಊರುದು ಬತ್ತುನ ದಂಡ ಊರುದು ಬತ್ತುನ ಪಕ್ಕ ಬರ ರಾಜ್ಯ ತಗೋದು ದೈವ ದೇವ ನಂಬುದು ಆಯನ ಮಲವಲ್ಲ ಕೆಲಸನು ಎಡ್ಡೆ ಮಲ್ತುದು ಬತ್ತುದು ಆಯನ ದೈವದೇ ನಂಬೊಂದು ಬತ್ತನೆ ಅಂಚಿತ್ನಲ್ಪ ಮಾತೆರ್ಲ ತುಳುನಾಡ್ ಏರ್ ದೈವದೇ ನಂಬೊಂದು ಬತ್ತೆರ ಅಕುಲು ಮಾತೆರ್ಲ ಏಪ ಏಪಾರ ಮುಟ್ಟಲ ಅಕ್ಲ ಅಕುಲ್ಲ ಅಕ್ಲ ಜೋಕುಲು ಬಾರೆಲ ಎಂಕ್ಲ ನಂಬುದಿನ ದುಂಬತ್ತ ಎಂಕ್ಲ ಅಪ್ಪೆ ಮಲ್ಲೆ ಎಂಕ್ಲ ಗುರು ಹಿರಿಯೆರ್ ಮಲ್ಲೆ ಎಂಕ್ಲು ನಂಬುದ ದೈವ ದೇವೆರ್ ಮಲ್ಲೆ ಅಂದ್ ಪನ್ಪುನ ಪಾತೆರ ಪನೊಂದು ಪೋದು ಇನಿತ್ತ ಜೋಕ್ಲೆ ಬತ್ತುಂಡು ನನದ ನನದ ಪೀಳಿಗೆಲ ಪೀಳಿಗೆಲ ಆ ಪಾತೆರ ಕಲ್ಪಾವೊಂದು ಎಂಕ್ಲೆನ್ ಏರ್ ಕೈ ಬುಡ್ಂಡಲ ಎಂಕ್ಲು ನಂಬುದಿನ ಕೈ ದೈವ ದೇವೆರ್ ನ ದಯ ಉಂಡು ಎಂಕ್ಲೆಗ್ ಪನ್ಪುಂಚಿನ ಪ್ರೀತಿ ಅಕ್ಲೆನ ಪಾಲಗ್ ತೋಜಾದ್ ಬೋಡು ಏರ್ ಅಪ್ಪೆ ಅಮ್ಮನಕುಲು ಇತ್ತೆ ಯಾನ್ ಎನ್ನ ಬಾಲೆಗ್ ಕಲ್ಪಾದ್ ಕೊರೊಡು ಅಂಚನೆ ಬಾಕಿದ ಊರುದಕುಲು ಅಂಚನೆ ಪಂಡ ನಮ ಐಟ್ ಎಡ್ಡೆ ಆತ ಅಂಚ ನಮಲ ಎಡ್ಡೆ ಮಲ್ಪೊಡು ಪನ್ಪುಂಚಿತ್ತ ನಂಬಿಕೆ ಬೋಡು ಬೊಕ್ಕ ಕೆಲವು ಪೂರ ಇತ್ತೆ ಅಪವಾದ ಬರೊಂದುಂಡು ಒಬ್ಬರೇ ಬಲ್ಲಿ ನಮ್ಮ ದೈವದಿತ್ತೆ ನಮ್ಮ ದೈವದ ಎನ್ನ ದೈವನು ಯಾನ್ ಅಪವಾದ ಮಲ್ತುಂಡ ಎನ್ನ ಅಪ್ಪೆ ಅಮ್ಮಗ್ ಅಪವಾದ ಮಲ್ತಿಲೆಕ ಅತ್ತೆ ಬಲ್ಲಿ ಅಪಂಡ ಎನ್ನ ಅಪ್ಪೆ ಮೆಂಚಿನ ಅಂಚನೆ ಎನ್ನ ದೈವ ದೇವೆರ್ ಪನ್ಪುಂಚಿತ್ತ ನಂಬಿಕೆನ್ ಪತೊಂದು ಮಾತೆ ನಮ್ಮೊಂದು ಬೊಕ್ಕ ಏತ್ ಮಲ್ಲಾಯ ಆದುಪ್ಪುಂಡುಲ ಏತ್ ಪರವೂರುಡು ಉಪ್ಪುನ ಏತ್ ಮಲ್ಲ ಡಾಕ್ಟರ್ ಆವಡ್ ಏತ್ ಮಲ್ಲ ವಿಜ್ಞಾನಿ ಆವಡ್ ಇತ್ತುಂಡಲ ಆಯೆ ಒಂಜಿ ಕಾಲೊಗು ಬತ್ತುದು ಆಯನ ದೈವದ ಮೂಲ ಮೂಲದ ನಾಗಿ ಕುಟುಂಬದ ದೈವ ಗ್ರಾಮ ದೇವರ ಗ್ರಾಮ ದೈವಲ ಪೊರ್ಲು ತೂದು ಒಂಜಿರ ಗಂಧ ಪತ್ತೊಂದು ಪೋಡೆ ಈತ್ ಎನ್ನ ಒಂಜಿ ಅಭಿಪ್ರಾಯ ಅವೆನ್ ಪತ್ತೊಂದು ಪೋನ ಆಲ ಆಪುಜೆರ್ ಎಡ್ಡೆ ಆಪೆರ್ ಅಂಚ ಉಪ್ಪುನಗ ದೈವ ದೇವೆರೆನ್ ನಮ ನಂಬೊಂದು ಪೋಯಿ ದೈವ ದೇವೆರ್ ಎಡ್ಡೆ ಮಲ್ಪುವೆರ್ ಮಲ್ಲ ಮಲ್ಲ ಕಷ್ಟ ಪರಿಹಾರ ಮಲ್ಪುವೆರ್ ಸುಖ ಕೊರ್ಪೆರ್ ನಮ್ಮ ಎನ್ನಿನ ಕೆಲಸವನ್ನು ನಡಪಾದ್ ಕೊರ್ಪೆರ್ ಮುಖ್ಯವಾದ ನಾವು ಆ ದೈವ ದೇವರನ್ನ ಮಿತ್ತ್ದ ಪ್ರೀತಿ ವಿಶ್ವಾಸ ಭಕ್ತಿ ನಡತುದು ಪೋಯಿ ನಮನ ಮಾತೆರೆನ್ಲ ಒಂಜಿ ಅಪ್ಪೆ ಜೋಕ್ಲೆಕ ಕಾತೊಂದು ಬರಡ್. ಯಶ್ವಿನ್ ಪನ್ಪುನ ಎನ್ನ ಬಾರಿ ಮೋಕೆದ ಒಡನಾಟ್ಯಾರ್ ಅರೆನ್ ಯಾನ್ ಎಲ್ಯ ಪ್ರಾಯಡ್ ಎಲ್ಲಿ ತೂವೊಂದುಲ್ಲೆ ಯಾನ್ ನೇಮ ಆತ್ನಗ ಎಲ್ಲಿ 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 ಬಾಲೆ ಆರ್ ಎಲ್ಲಿ ಪ್ರಾಯಡ್ ಎನ್ನ ಕೈತಲೆ ಕುಲೊಂದು ಎನ್ನ ನೇಮದ ಪೊರ್ಲುಂದು ಪೋವೊಂದಿತ್ತಿನ ಯಶ್ವಿನ್ ಅರೆಗ್ ದೈವ ದೇವೆರ್ ಬಾರಿ ಪ್ರೀತಿ ಬಾರಿ ದೈವ ಭಕ್ತಿ ದೈವ ದೇವೆರ್ ಪನ್ಪುನ ಬಾರಿ ಭಕ್ತಿ ನರಮಾನಿ ಆರ್ ಯಾನ್ ಎಲ್ಲಿಯ ತೂವೊಂದುಲ್ಲೆರ್. ಎನ್ನ ನೇಮ ಅಟ್ನ ಪೊರ್ತುಗು ಎನ್ನ ಕೈತಲೆ ಕುಲೊಂದು ಎನ್ನ ಪೂರ ನೇಮದ ಪೊರ್ಲು ತೂವೊಂದು ಅಂಚ ಆರ್ ದಾದನ ಒಂಜಿ ಚಾನೆಲ್ಗ್ ಮಾತ ಹಿರಿಯ ಕಲಾವಿದೆರ್ ಪೂರ ಕೂಡಾಟ ಮನ್ಪೊಂದು ಪೂರ ಸಂಶೋಧನೆ ಮಲ್ತೊಂದು ಉಲ್ಲೆರ್ ಅವು ಎಡ್ಡೆನೆ ಐಟ್ ಆರ್ ಎಡ್ಡೆದ ವಿಷಯನ್ ಪತುದು ಆಲಂತಿನ ವಿಷಯ ದೆತ್ತುದು ದುಂಬುದ ಪೀಳಿಗೆಗ್ ನನ ದೈವ ದೇವೆರ್ ನ ಕೆಲ ಕಟ್ಲೆ ಎಂಚ ಹಿರಿಯ ಕಲಾವಿದೆರ್ ಎಂಚ ಮಲ್ತೊಂದು ಬೈದೆರ್ ನನ ಕಿರಿಯಾಕುಲು ಎಂಚ ಬೋಡು ದೈವ ನಂಬುಂಡ ಎಂಚ ಕಟ್ಲೆನ್ ತತ್ತುಗೊಂಡ ಎಂಚ ಪನ್ಪುಂಚಿತ್ತಿನ ಒಂಜಿ ನೆಕ್ಕ್ ಜೈದೆರ್ ಅವು ಎಡ್ಡೆನು ಎನ್ನೊಂಜಿ ಪಾತೆರ ದಾನೆ ಪಂಡ ಅರೆಗ್ ಸಂಪೂರ್ಣ ಯಾನ್ ದೈವ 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 ವಿಷಯ ಯಾನ್ ಪನೊಂದು ಬೈದೆ ಚಾನೆಲ್ಡ್ ಒಂಜಿ ಮಾತ ಹಿರಿಯ ಕಲಾವಿದೆರ್ ಕೂಡಾದ್ ಐಕ್ ಏರ್ ಏರ್ ಎಂಚ ಅಭಿಪ್ರಾಯ ಐಟ್ ಎಂಚಿನ ವಿಷಯ ಉಂಡು ಅವೆನ್ ಎಡ್ಡೆನು ಪತ್ತುದು ಆರ್ ದೆತ್ತುದು ಆರ್ ದುಂಬು ಪೋಯಿನಲ್ಪ ಈ ಅರ್ನ ಕೆಲಸ ಆ ಮಾಲಿಂಗೇಶ್ವರ ದೇವೆರ್ಲ ಉಳ್ಳಾದಿಲ ಮಂಜುನಾಥ ದೇವೆರ್ಲ ಆರ್ ನಂಬುನ ದೈವ ದೇವೆರ್ ಯಾನ್ ನಂಬುನ ದೈವ ದೇವೆರ್ ಸಂಪೂರ್ಣ ಸಹಕಾರ ಕೊರೊಂದು ಅರೆಗ್ಲ ಈ ಕೆಲಸ ಎಡ್ಡೆ ಆನಗ ನೆಟ್ಟ್ ನನಲ ತೂವೊಡು ವಿಷಯ ಉಂಡು ಎಡ್ಡೆ ಎಡ್ಡೆ ವಿಷಯ ಪನ್ಪುನ ಒಂಜಿ ಕೀರ್ತಿನ್ ಒದಗಾದ್ ಕೊರೊಡು ಪಂದ್ ಯಾನ್ ನಂಬುನ ದೈವ ದೇವೆರ್ ನಟೊಂದು ಉಲ್ಲೆ.